ದೈವ ಸಹಾಯವಿಲ್ಲದೆ ಜಯವಿಲ್ಲ, ಸ್ವಪ್ರಯತ್ನವಿಲ್ಲದೆ ದೈವ ಸಹಾಯವೂ ಇಲ್ಲ ಎಂದು ಡಿವಿಜಿ ಅವರು ಹೇಳಿದ್ದಾರೆ. ದೈವ ಭಕ್ತಿ, ಕಠಿಣ ಪರಿಶ್ರಮ ಮತ್ತು ಮಾನವೀಯತೆಯನ್ನು ಬದುಕಿನ ಮೌಲ್ಯಗಳನ್ನಾಗಿ ಮಾಡಿಕೊಂಡಿರುವ ನಮ್ಮ ಕೊಕ್ಕಡ ಗ್ರಾಮದ ಒಬ್ಬ ಹೆಮ್ಮೆಯ ವ್ಯಕ್ತಿ ವಿನಯ್ ಕುಮಾರ್ ಕೊಕ್ಕಡ. ಊರಿಗೆ ಅಣ್ಣನಾಗಿ, ಕುಟುಂಬಕ್ಕೆ ತಂದೆಯಾಗಿ, ಸಮಾಜಕ್ಕೆ ಸ್ಫೂರ್ತಿಯಾಗಿ ಬದುಕುತ್ತಿರುವ ಅವರ ಜೀವನ ಪಯಣ, ಅನುಭವಗಳು ಮತ್ತು ಯಶಸ್ಸಿನ ಕಥೆಯನ್ನು ಕೇಳೋಣ ನಮ್ಮ ಇಂದಿನ ಜಯನಿಧಿ ಜನನಾಯಕ ಪಾಡ್ಕಾಸ್ಟ್ನ ಹೊಸ ಸಂಚಿಕೆಯಲ್ಲಿ. ಈ ಹೊಸ ಸಂಚಿಕೆಗೆ ನಿಮಗೆಲ್ಲರಿಗೂ ಸ್ವಾಗತ. ನಾನು ಮಿಥುನ್ ಜಯನಿಧಿ. ನಮ್ಮ ಇನ್ನಿತ ಜಯನಿಧಿ ಜನನಾಯಕ ಪಾಡ್ಕಾಸ್ಟ್ ಶೋದ ಮುಖ್ಯ ಅತಿಥಿಯಾದ ನಮ್ಮೊಟ್ಟಿಗೆ ಇಪ್ಪನಂತ ವಿನಯನ್ನೇ ಬೇರೆಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಣ್ಣ. ನಮಸ್ತೆ ಅಣ್ಣ. ಈರೆಗೆ ಕೃಷಿತ ಜೊತೆ ಜಿಮ್ ಫಿಟ್ನೆಸ್ ದ ಮಿತ್ತು ದಾಯ ಒಲವು ಜಿಮ್ಮದ ಮಿತ್ತು ದಯವಲ ಬಂಡ ಎನ್ನ ಪೊಪ್ಪ ಎನ್ನ ಅಮ್ಮೇರು ಏರ್ ಫೋರ್ಸ್ ಇತ್ತರು. ಅಪ್ಪಾಗ ಬಾಡಿ ಬಿಲ್ಡಿಂಗ್ ಮಲ್ತ ಇತ್ತಾರೆ, ಬಾಡಿ ಬಿಲ್ಡಿಂಗ್ ಶೋ ಕೊರೊಂದಿತ್ತಾರೆ. ಪೋರ್ಟ್ದ ಲೆಕ್ಕಡು ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ಅಷ್ಟು ಮಲ್ತ ಇತ್ತು. ಏರ್ ಫೋರ್ಸ್ ರಿಟೈರ್ಡ್ ಆಯ್ಬೇಕ ನ್ಯೂ ಮ್ಯಾಂಗ್ಳೂರ್ NMPT ಐಟ್ ಜಾಬ್ ಹಿಡಿತಾರೆ. ಅಲ್ಪ ಕಬಡ್ಡಿ ಕೋಚ್ ಪ್ಲಸ್ ಬಾಡಿ ಬಿಲ್ಡಿಂಗ್ ಶೋ ಕೊರೊಂದಿತ್ತಾರೆ. ಆರೇನು ತೂದು ಅವೊಂಜಿ ಇಂಟ್ರೆಸ್ಟ್ ತುರಾಂಡ್ ಐನು ಕಂಟಿನ್ಯೂ ಬಾಡಿ ಬಿಲ್ಡಿಂಗ್ ಎಂಕ್ಲ ಮಲ್ತಂದಿಜ್ಜಿ ಜಿಮ್ ಫಿಟ್ನೆಸ್ ಮಲ್ತೊಂದುಲ್ಲ ಐತೆ. ಆರೋಗ್ಯವಾದ ಹೆಲ್ದಿಗೆ ಬೋಡಾದು ಬೇಲೆ ಕೃಷಿ ಮಲ್ತೊಂದುಲ್ಲ, ಬುಲ್ಪುರದ ಬಯ್ಯ ಮುಟ್ಟ ಕೃಷಿತ ಬೇಲೆ ಮಲ್ತೊಂದುಲ್ಲ, ಬಯ್ಯದ ಫಿಟ್ನೆಸ್ ಬೋಡಾದು ಜಿಮ್ ಮಲ್ತೊಂದುಲ್ಲ. ಅಣ್ಣ ಇರಿದ ಜಿಮ್ ವರ್ಕೌಟ್ ಮಂದ ಮನ್ಪೇರು ಅಂಚೆಪ್ಪನಾಗ ಇರೋ ಒಳ್ಳೆ ಕಾರ್ಯಕ್ರಮ ಆತನ ಸ್ಪರ್ಧೆ ಒಳ್ಳೆ ಭಾಗವಹಿಸಿದಾರ. ಖಂಡಿತ ಕೃಷಿ ಮಲ್ತೊಂದಿಪ್ಪುನ ಟೈಮುಡು ಪುತ್ತೂರು ಜೈ ಹನುಮಾನ್ ಟೀಮುಡು ಹೆವಿ ವೆಯ್ಟ್ಗೆ ಜನ ಇಜ್ಜಿ ಬಂಡದು ಎನ್ನ ಬಾರಿ ಕ್ಲೋಸ್ ಫ್ರೆಂಡ್ ಪ್ರಮೋದ್ ಕುಮಾರ್ ಬಂಡದು. ಆ ರೀತಿ ಆಳ್ವಾಸ್ಡ್ ಕೋಚಿಂಗ್ ಬರೋದಿಲ್ಲ. ಆರು ಬತ್ತದು ಎರಡು ಪಂಡ್ಯರು ಒಂಜಿ ಕಾಂಪಿಟ್ ಮಲ್ಪೋಲಿಯ ಒಂಜಿ ಅವಕಾಶ ಉಂಡು. ಎಂಗ್ಲಿ ಜನಲ ಕಮ್ಮಿ ಉಂಡು ಮಲ್ಪೋಲಿ ಪನ್ಯಕ್ಕೆ ಫಸ್ಟ್ ವೇಟ್ ಲಿಫ್ಟಿಂಗ್ ಖಾಲಿ 5 ದಿನದ ಪ್ರಾಕ್ಟೀಸ್ ಬೋದು. ಪುತ್ತೂರು ಟೌನ್ ಹಾಲ್ಡ್ ಫಸ್ಟ್ ಸಿಲ್ವರ್ ಮೆಡಲ್ ಪತ್ಯ. ಅವು ಆದ ಒಂಜಿ ತಿಂಗಳಿಗೂ ಹುಬ್ಬಳ್ಳಿಡು ಸ್ಟೇಟ್ ಲೆವೆಲ್ ಜೂನಿಯರ್ ಸ್ಟೇಟ್ ಲೆವೆಲ್ ಚಾಂಪಿಯನ್ಶಿಪ್ ಗೋಲ್ಡ್ ಮೆಡಲ್ ಪತ್ಯ. ಅವನ್ನೊಂಜಿ ಮರಪ್ಪಂದೊಂಜಿ ಅನಿವಾರ್ಯ ದಿನ ದಬಂಡ ನೇತಲ್ ನಿಜ ಒಂಜಿ ವೇಟ್ ಲಿಫ್ಟಿಂಗ್ ದಬಂಡ ಇಂಗ್ಲಿ ಕೃಷಿ ಮಲ್ತೊಂದು ಇಪ್ಪನಾಗ್ಲಿಗೆ ವೆಯ್ಟ್ ಲಿಫ್ಟಿಂಗ್ ಚಂದ ಕಾಂಪಿಟ್ ಮಲ್ಪಂಚಿನ ಅವಕಾಶ ಇಜ್ಜಾಂಡಪ್ಪ. ಆ ಪ್ರಮೋದ್ ವರ್ಮರ್ನ ಒಂಜಿ ಸಪೋರ್ಟಡ್ ರೆಡ್ ಚಾಂಪಿಯನ್ಶಿಪ್ ಪತ್ಯ ರೆಡ್ ಮೆಡಲ್ ಹಾಕ್ಯಾನ ಒಂಜೇ ವರ್ಷಡು. ಅವು ಒಂಜನ್ನ ಕಾಂಪಿಟ್ ಮಲ್ತೊಂಜಿನ ಐದಕ್ಕೆ ಮಲ್ಪರ ಪೋತಿಜಿ ಪಂಡ ಇಲ್ಲ ಎಂಗ್ಲ ಸಮಸ್ಯೆ ನಡೆದವರ ಇಲ್ಲ ಏರ್ಲ ಇಜ್ಜಾನ ಟೈಮ್ ಇಜ್ಜಾನ ನಡೆದವರ ಐಟ್ ಕಂಟಿನ್ಯೂ ಮಲ್ಪರ ಎಂಗ್ಲ ಆತಿಜಿ. ಅವೇ ಲಾಸ್ಟ್ ಕಾಂಪಿಟೇಷನ್ ಖಂಡಿತ ಅವೇ ಲಾಸ್ಟ್ ಕಾಂಪಿಟೇಷನ್ ಐಡಕ್ಕೆ ಪಾರ ಆದಿ ಅಂಡ ಬನ್ನ ಪೊಪ್ಪ ತೀರ್ದೇರು 99 ತೀರ ಕಾಂಪಿಟೇಷನ್ ಆಯ್ನ ಟೈಮ್ ಡೇ ಎನ್ನ ಪೊಪ್ಪಲ ತೀರ್ನ ಅಂಚದ ಅವು ಲಾಸ್ಟ್ ಆದ ಬೋರ್ಡ್ ನಡೆಗೆ ಇಲ್ಲದ ಕೃಷಿ ಮಲ್ಪರ ಐಡಕ ಕೃಷಿಕ್ ಜಾಸ್ತಿ ಕಾನ್ಸಂಟ್ರೇಟ್ ಮಾಡ್ಬಿಟ್ಟು ಟೈಮ್ ಸ್ಪೆಂಡ್ ಮಾಡ್ಬಿಡ ಬಂಡ ಒರಿ ಅಣ್ಣೆ ಪಿದೆ ಐತೆ ಹಿಂಗೆ ಲಡೇ ಜನ ಅಣ್ಣ ಜೋಕ್ಲಿತ್ನ ಐ ಪಿದೆ ಐತೆ ಯಾರನ್ನ ಅಮ್ಮಲ ಮಾತ್ರ ಇದ್ನ ಐಕ್ ಬಟ್ ಅವು ಲಾಸ್ಟ್ ಆದ ನಾನು. ಈಗ ಬಾಲ್ಯ ಜೀವನ ತೆಂಚಿರ್ತೀನಿ ಅಪ್ಪ ತುಂಟಾಟ ಅಪ್ಪ ಮಳೆ ಬೆಳೆ ಮಾತ ಇತ್ತೇರ್ದು ಮಾಸ್ತ ಭಯಂಕರ ಇದೆ ಇರ್ತೇನೆ ಇಂತ ನಾವು ತೂತಿಲ್ಲ. ಈಗಿನ ಬಾಲ್ಯ ಜೀವನ ತೆಂಚಿರ್ತೀನಿ. ಬಾಲ್ಯ ಜೀವನದ ಬಗ್ಗೆ ಬಂತು ನಾನು ಇತ್ತೆಲ್ಲ ನೂದು ಬಾಲ್ ಬೆಟರ್ ಖುಷಿ ಮಾತ ಕೃಷಿತ ವಿಷಯಗಳು ಪ್ರತಿಯೊಂದು ಗುಬ್ಬನ ವಿಷಯಗಳು ತಿಂಪುನ ವಿಷಯಗಳು ಎಂಜಾಯ್ ಇತ್ತೆ ಮೊಬೈಲ್ ಜಾಲಿ ಮಾಡ್ತಾ ಇಲ್ಲ ಎಂಗ್ಲ ರಿಯಲ್ ಜಾಲಿ ಮಾಡ್ತಾ ಇತ್ತು. ಕಂಡು ತಿಂಪುನ ಹಾಡು ಕೈಗಾರ ಬೈತೊನ್ನ ಹಾಡು ಗುಬ್ಬುದು ಎನ್ನ ರಿಯಲ್ ಸ್ಟೋರಿ ಗುಬ್ಬುದು ಇಲ್ಲ ಆಯ್ತಲ್ಲ ಖಂಡಿತ ಇಲ್ಲ ಅಲ್ಪ ಎಂಗ್ಲ ಜಾಗದಲ್ಪ ಮರಾಠ ಹೋಗುದು ಕೈ ಬೊಲಿದು ನನ್ನ ಅಣ್ಣನಾಗ್ಲಿ ತುಂಬ ಬರ್ತೇವೆ ಮರ ಕೋತಿ ಮುಕ್ಕು ಅಲ್ಲ. ಆ ಟೈಮ್ದು ಆ ಬೇನಲ್ಲಿ ಎಂಗ್ಲಿ ಗೊತ್ತೇ ಆ ಬೈದಿ ಇತ್ತದ ಜೀವನ ಕಂಪೇರ್ ಮಾಡುದು ಅಣ್ಣ. ಇತ್ತದ ಜೀವಕ್ಲೆ ಕೊಂಚ ಸೂಜಿ ತುಚ್ಚು ತಾಕತ್ತಿಲ್ಲ ನಮ್ಮ ಐನು ಪೂರ ಏಪಲ ಆತ ಬಂದ ಇತ್ತಲ್ಲ ಪ್ರತಿಯೊಂದು ವಿಚಾರಡು ಗೊಬ್ಬನ ವಿಚಾರಡು ತಿನ್ಪುನ ಇಟ್ಲಂಚಾನೆ ಓ ತಿನ್ಲ ಖರಾಬ್ ಇತ್ತಂದು ಒಂಜಿ ಪೊರ್ತು ರಂಡಿಗಳ ಮೂಜಿಗಳು ತಿನ್ನೋದಿದ್ದಾನೆ ಒಂಜಿ ಪೊರ್ತು ಬೇರೆ ಒಂಜಿ ಪೊರ್ತು ಮಾಸ ಆಡು ಓಲಾಡು ಹುಲ್ಲುದ ಮೂಜಿ ರೆಡ್ಡರೆ ಮೂಜರೆಗಳಿಗೆ ಬರೀ ಹುಲ್ಲುದ ನಾನು ನೆಮ್ಮದಿ ಇತ್ತಂದು ಕಾಲು ಒಂದರಿದ್ದಾನೆ ಇತ್ತ 3 ಗ್ರಾಮ್ ತಿಂಡಿ ಬೆಟ್ಟಿಗೆ ಹೆಲ್ತ್ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಗೋದು ಇಂಕ್ಲೇ ಜೋಕ್ಲೆ ಸಮೇತ ಚರ್ಮ ರೋಗ ಆವಡು ಫುಲ್ ಏರ್ ಪ್ರಾಬ್ಲಮ್ ಕಫ್ ಆವಡು
ಎಂಚದಿಂದಲ ಸಿಕ್ಕು ಸುರ ಎಂಕ್ಲೆಗ ಒಂಜ ದೇವರ ದಯಕ್ಕೆ ದಾಲ ಸಮಸ್ಯೆ ಇದ್ದಾಂಡು ಎಂಜಾಯ್ ಮಾಡ್ತದ ಇಂಥ ನೆನಪುನಾಗ ಇತ್ತದ ಈ ಸಿಚುವೇಶನ್ ಇದ್ದದ ಜನರೇಷನ್ ನೆನಪುನಾಗ ಮಸ್ತ್ ಬೇಜಾರಾಗು ಎಂಕ್ಲೆ ಸಿಕ್ಕನ 100% 5% ಇತ್ತ ಜೋಕ್ಲೆ ಇತ್ತು ಓವುಲ ನಮ್ಮ ನ್ಯಾಚುರಲ್ ದಿಕ್ಕನ ಫುಡ್ ಆಡು ಗೇಮ್ ಆಡು ಗೊಬ್ಬುನ ಆಡು ಪ್ರತಿಯೊಂದು ಒಬ್ಬ ಮರ ಗೊತ್ತಿಯ ಲಗೋರಿಯ ಪ್ರತಿಯೊಂದು ವಿಚಾರಗಳಿಂದ ಐಟೇ ಜೀವನ ಕೃಷಿ ಲಂಚನೆ ಇತ್ತ ಕೃಷಿತ ವಿಚಾರಗಳಂಚನೆ ದುಂಬು ಮಾತ್ರ ಕೃಷಿக்கு ಸೀಕಿದ್ದಾನೆ ಮಾತು ಇಲ್ಲಿ ಎಲ್ಲಿ ಕಾಲೇಜ್ ಲೈಫ್ ಕೊಟ್ಟು ಬಂದಿದ್ದ ಟೋಟಲ್ ಮರ್ದು ಬಿಡ್ತಿಪ್ಪ ಅಂದ್ರೆ ಗೋವುಲ ಈಗ ಗೌರ್ಮೆಂಟ್ ಗೊಬ್ಬರ ಹೊಡೆದಿಪ್ಪ ಅಂದ್ರೆ ಗೋವುಲ ಹಟ್ಟಿ ಗೊಬ್ಬರ ಸೂಂಟನ್ ಬೊನ್ಯ ಬೇನೆ ಪಾಡ್ದಿಗ್ಲಿ ನೋಡ್ಬೇಕ ಎಟ್ಟೈತಿ ಇತ್ತ ಹೂ ಪಾಡ್ಲ ತಕ್ಕ ಉತ್ಪತ್ತಿ ಲಜ್ಜಿ ತಕ್ಕ ಬೆಲೆ ಲಜ್ಜಿ ಬುಕ್ಕ ಜನಕ್ಕೆಲ್ಲ ದಿಕ್ಕು ಜರ ಬೆಲೆ ಎಂಗ್ಲಿ ಎಂಕ್ಲ ಎಲ್ಲೆಡೆ ನಮನೆ ಬಂದ್ಬ ಇಲ್ಲದಕ್ಲೆ ಎಂಗ್ಲ ಜಾಯಿಂಟ್ ಫ್ಯಾಮಿಲಿ ಇಲ್ಲಿ 9 ಜನ ಅಲ್ಲ 3 ಜನ ಇಟ್ಟು ಪಿದೆ ಇಲ್ಲರು ಅಣ್ಣೆ ಅಣ್ಣನ ಮಗ ಪಿದೆ ಇಲ್ಲರು ಬುಕ್ಕ ಪೂರ ಇಲ್ಲಲ್ಲ ಎಂಟೊಟ್ಟಿಗೆ ಎಂಚಿನ ಬೇಲೆ ಇನಿಕ್ಕಲ್ಲ ಗೊಬ್ಬರ ಹಾಡಿನಟ್ಟು ಮತ್ತು ಮುದೇರು ಉಳ್ಕೊನ ಪಜೀರು ತಪ್ಪು ಎಂಚಿನ ಎಂಕ್ಲನೆ ಸ್ವಂತ ಬಂದು ಇದೇ ಜನ ಮಗ ಅವು ಒಂಜೆ ಪ್ರಾಫಿಟ್ ಎಂಕಲ ಮನ್ನ ಬೇಲೆ ಇಜ್ಜನ ಜನ ಇತ್ತನಾಗ ಈಜಿನ ಕಾಸಿತ್ತನಾಗ ಬೆನ್ಪದ ಲಾಸ್ ಇರ್ತದೆ ಬೇರೆ ದಯಕೊಂಡು ನಮ್ಮ ಮುಲ್ಕೂಡುದು ಒಂಜಿ 8 ಗಂಟೆ ಆಗ್ತದೆ 12 ಗಂಟೆ 1 ಗಂಟೆ ಒಂದು ಬೇಲೆ ಅಕ್ಲಿ 2 ದಿನ ಮುಲ್ಪೇರು ದಯಕೊಂಡು ನಮ್ಮ ಅನುಭವ ಇಂಕ್ಲ ತೋಟ ಮಣ್ಣು ಪಾಡಿದ್ರೆ ಮಾತ್ರ ಈ ಧಾರವಾಡ ದಾಖಲೆ ಅದಕ್ಕೆ ನಾನು ಮಾತ್ರ ಪಾಡಿನ ಮಣ್ಣ ಒಬ್ಬ ಈತು ವರ್ಷ ಅದನ್ನ 17ನೇ ವರ್ಷ ಲೈಫ್ ಒಂದು ಕೃಷಿ ಶುರು ಮಾಡ್ತೇನೆ ಪಂಡ ಕಾಲೇಜ್ ಬಿಡ್ದು ಕಾಲೇಜ್ ಲೈಫ್ ಬಿಡ್ದು ಕೃಷಿಗೆ ಶುರು ಮಾಡ್ತದೆ ಇನಿ ಮುಟ್ಟಲ್ಲ 35 ವರ್ಷ ಜನ ಮಲ್ತಿಪ್ಪ ಮಣ್ಣು ಪಾಡಿನ ಒಂದು ವಿಷಯ ಗುಂಡ ಇವೇ ವಿಷಯ ಜನ ಮಲ್ತು ಬೇಲೆ ಮಲ್ತಿಪ್ಪ ಅವು ನಿಗ್ಲಿ ಪ್ಲಸ್ ಪ್ರತಿಯವರು ಎನ್ನ ಬಿಡದಿ ಆಡು ಜೋಕ್ಲ ಆಡು ಅತ್ತಿ ಆಡು ಅಣ್ಣನ ಜೋಕ್ಲ ಆಡು ಅಕಲೇ ಬೆನ್ಗುಣ ಇಂಕ್ಲನೇ ಬೆನ್ಗುಣ ಪ್ರತಿ ಒಂಜಿಲ್ಲ ಒಂಜಿ ಬಿಲ್ಡಿಂಗ್ ಕನ್ಸ್ಟ್ರಕ್ಷನ್ ಆಂಡ ಸಾರನೆ ಮಲ್ಪುರ ಮೇಸ್ತ್ರಿ ಬುಂಡ ಕಲ್ಲು ತುಂಬುನ ಪೊಯ್ಯ ಗಾಳಿ ಬುಣ ಪ್ರತಿ ಒಂಜಿ ವೇಳೆ ಎಂಕ್ಲನೇ ಮಲ್ಪದ ಇಲ್ಲದಕ್ಲೆ ಬಿಡು ಮಲ್ಪ ಏರಲ್ಲಿ ಪಿದಾಯತದೆ ಬೇರೆ ಮಲ್ಕೊಂಡಿದ್ದೇವೆ ದೇವಣ್ಣ ಎಂಕ್ಲೇ ಸಾಧ್ಯ ಜಾಗಲಿ ಸಾಂಗಾರ ಮುಲ್ಪುಡು ಬೈಯ 700 ರೂಪಾಯಿ ಸಂಬಳ ಕೊಡ್ಬೇಕು ಒಂದು 500 ರೂಪಾಯಿ ಬೇರೆ ಹಣ ಮಲ್ಪಡೋದು 100 ರೂಪಾಯಿ ಬೇಲೆ ಮಲ್ಪುಂಡ ನಾವು ಬಂಜಿ ದಿನ ಪುಣ್ಣ ಅಕ್ಲೇ ಕೊಡ್ಕೊಂಡು ನಾವು ಮಧ್ಯಮ ವರ್ಗದಲ್ಲಿ ನಂಗೆ 10 ಕಾಸು ಮಲ್ಪ ಕೆಪಾಸಿಟಿ ಐತಿ ತೆಜಿಪೋಲಿ ಜನಕ್ಲೆ ತೆಜಿಪೋಲಿ ಕೃಷಿಕೆ ತೆಜಿಪೋಲಿ ಉಂಟ ನಮ್ಮಳಗೂ ಸಾಧ್ಯ ಐತಿ ಇತ್ತದ ರೇಟ್ ಇತ್ತದ ಈ ಕೃತಿಕ್ ನಾಗ ಇನ್ಕಮ್ ಮಾಡು ಎಂಕಲ್ ಲಂಚಿನಲ್ಲಿ ಬದುಕರಾಗ್ತಿ ಪಂಡ ನೆಮ್ಮದಿ ಅದು ತೋರ್ಪಡಿಗೆ ಬೆನೋಲಿ ಉಂಡು ಪನೋಲಿ ಉಂಡು ಇತ್ತೆ ಕೃಷಿ ಮಲ್ಪನ ವ್ಯಾಪಿನ ಮಟ್ಟ ಎನ್ನ ಗೊತ್ತಿಪ್ಪದ ಮಟ್ಟಿಗೆ 10 ಜನ 9 ಜನ ಸಾಲಗಾರನೆ ಕೃಷಿ ತವಗಿಡವನ್ನ ದೇವಂಡಕ್ಕೆ ಕೃಷಿ ಲೈಫ್ ಎಂಜಾಯ್ ಅಪಗ ಸಾಲ ಲೆಜ್ಜಾಂಡು ಆ ಟೆನ್ಷನ್ ಲೆಜ್ಜ ನೆಮ್ಮದಿ ಇತ್ತೆ ದುಡ್ಡು ಹಾಕೊಂಡು ಆರೋಗ್ಯ ಹಾಕೊಂಡು ಟೆನ್ಷನ್ ಲೆಗೊಂಡು ಐಕ್ ಅಪಗಲಿ ಇತ್ತೆ ಕಂಪೇರ್ ಮಾಡ್ಕೊಂಡ 100 10 ಅಲ್ಪ 100% ನೆಮ್ಮದಿ ಅಪಗ ಇತ್ತ 10% ನೆಮ್ಮದಿ ಅದೇ ಬುಕ್ಕ ನಮ್ಮ ಲೈಫ್ ಮಲ್ತೋಗ್ಬಿಟ್ಟು ಡಿಪೆಂಡ್ ಆಗಿ ಕೆಲಸೋಡು ಬೇಳೆಡು ಬುಕ್ಕ ಖರ್ಚಿಡು ಡಿಪೆಂಡ್ ಆಗಿ ನಮ್ಮ ಲೈಫ್ ಎಂದು ಯಾಂತ್ರಿಕ ಮಾಡ್ತೀವಿ ಬಿಂದಾಸ್ ಲೈಫ್ ಸಾಧ್ಯ ಖಂಡಿತ ಸಾಧ್ಯ ಓಕೆ ವರ್ಕ್ ಬೇಲೆ ಇತ್ತದ ಕೃಷಿ ಕಂಪೇರ್ ಮಾಡ್ತಂಡ ಕೃಷಿನಲ್ಲಿ ರಸಗೊಬ್ಬರ ಆತೆ ಖರ್ಚಿನಲ್ಲಿ ರೋಗ ಅವು ಮತ್ತೆ ಬರ್ತದೆ ಕೋದಿರ್ತದೆ 100 ರೂಪಾಯಿ ಖರ್ಚು ಮಾಡ್ತು ನಾನು 200 ರೂಪಾಯಿ ಮದ್ದು ಕೂಡ ನರಮಣಿ ಆಗಿಲ್ಲ ತೋಟ ಹೊಸ ಹೊಸ ರೋಗಗಳು ಬರೋದಿಲ್ಲ ಒಂಜಿ ಇನ್ಕಮ್ ಕಾನಾಗ ಸಹಿತ ಓದಿ ಕೃಷಿ ಜೀವನ ಭಂಗ ಅಂಡ ಕೃಷಿ ಜೀವನ ನೆಮ್ಮದಿ ದಯವಂಡ ಇದೆನ್ನ ಯಾನ ತೆರಿನ ಮಟ್ಟಿಗೆ ತೂಪುನಗಲ ಮಟ್ಟಿಗೆ ತೂಪುನಾಯ ಆಫೀಸ್ ವರ್ಕ್ ಮಾಡ್ತಿದ್ದಾಗ ಆಗ ನೆಮ್ಮದಿ ಇತ್ತು ఆయన ಬಾಸ್ 100 ಬಲ್ಕೋದಿ ಎಂಕ್ಲೊಂಜಿ ಆ ಮಟ್ಟದ ಎಂಕ್ಲೊಂಜಿ ನೆಮ್ಮದಿ ಜೀವನ ಏನು ಹಂಗಿಲ್ಲ ಬಲ್ಕೋದಿ ನಮನೆ ಬಾಸ್ ಕೃಷಿಕರು ಏಪಲ್ ನಮನೆ ಬಾಸ್ ಒಂಜಿಗೆ ಇತ್ತನ ತಿಂದ ನಂಚ ಗಂಜಿ ಚಟ್ನಿ ಹಾಕೊಂಡು ಗಂಜಿ ಉಪ್ಪುದ ಕಲ್ಲು ಮಾಡಿದ ಸಾಕದನ್ನ ಸಿಟ್ಟಿತ್ತಾಗ ಬಲ್ಲಿ ನಮ್ಮ ಜೀವನ ಸಿಕ್ಕಿದ ಗ್ಯಾರಂಟಿ ಸಿಕ್ಕನ್ನು ನಾವು ಇತ್ತಿನಟ್ಟು ಖುಷಿ ಹೊಡೆಪನಲ್ಲಿ ನೆಮ್ಮದಿ ಹೊಡೆಪನಲ್ಲಿ ಒಂಜಿ ಕೊಡ್ತು ಒಣ ಸಿಜ್ಜಿಲ್ಲ ನಮ್ಮ ಓಕೆ ಎಂಜ ನಡ್ತಾ ಹೋಗ ಜೀವನ ಹೋಗು ನಮ್ಮ ಅಕ್ಕ ಕೊರೋನಾ ಟೈಮ್ ನಮ್ಮ ನೆಮ್ಮದಿ ಕಿರಿಕಿರಿ ಜಿನ್ನ ಈ ಡಾಕ್ಟರ್ ಕಿರಿಕಿರಿ ಜಾತ ಬಂದ ತಿನ್ಪುನಾಗ ಗಂಜಿ ಚಟ್ನಿ ಜೀವನ ಅಂತ
ಇತ್ತಲ್ಲ ಇಜ್ಜಿಲ್ಲ ಒಂಜಿ ಎಂಚಿನ ಒಂಜಿ ವ್ಯವಸ್ಥೆಗೆ ನಂಗೆ ದೇವರ ಪ್ರಾಬ್ಲಮ್ ಇದ್ದಾಂಡು ಎಂಕ್ಲಿನ ಹಳ್ಳಿ ದಾಖಲೆ ನಂಗೆ ದೈವದ ಆಗ್ಬಾರ್ದು ಕಾತು ಬರ್ತಾರೆ ಎಂಕ್ಲಿನ ದಯವಂಡ ಹೋಗ್ಲು ತಂದಿದ್ದಾಂಡು ಸೀಕ್ ಪ್ರಚಾರ ತಂದೆ ನಂಕು ಬರ್ತನ ಹೋಗುದಲ್ಲ ಜ್ವರ ಬರ್ತಲ್ಲ ಆ ಟೈಮಲ್ಲಿ ಕೊಡ್ತು ದಯವಂಡ ಕೊರೋನಾದ ಬಗ್ಗೆ ಬಂದತ್ತೆ ಆ ಟೈಮ್ ಹಳ್ಳಿದ ಜೀವನ ನಂಗೆ ಕೊಂಚ ನೆಮ್ಮದಿ ಇರ್ತದೆ ಆ ಟೈಮ್ ಉಳ್ಳ ಪೇಟೆದಾಗ್ಲಿಗೆ ಎಲ್ಲ ನುಪ್ಪುಂಡು ಅದಕ್ಕೆ ಅವ ತಿಕ್ಕೊಂದಲ್ಲಿ ಜನ ಬಂದಿರ್ತೇವೆ ನಮ್ಮ ಸ್ಟೋರ್ ಬಂದಿದ್ದು ನಮಕ್ ಕೃಷಿ ನಮ್ಮ ಇಲ್ಲಡೆ ಬೆಳೆ ನಂಚಿನ ಕೃಷಿ ಮಾಡಿರ್ತೇವೆ ಅಂದ ಒಂಜಿ ನಮ್ಮ ಖರ್ಚಿಗೆ ಕೂಡ ಏನಾಯ್ತು ನಮ್ಮ ಇಲ್ಲ ದಾಳಿನ ತಿಮಾರೆ ಒಂಜಿ ಭೂಮೆ ಆಯ್ತು ಚಟ್ನಿ ಮಲ್ ತಿನ್ಕೊಂಡಿ ದೇವರ ಅಂಚಿನ ಚಾನ್ಸ್ ಸಂದರ್ಭಗಳಿಗೆ ಕೊಡ್ತಿದ್ದೆ ಎಂಚಿನ ಕೃಷಿಗೆರೆ ಮಾತ್ರ ಆಲೆ ಕೊಡು ಕೃಷಿ ಬೆಟರ್ ಅಂತ ಇತ್ತದ ಇತ್ತ ಜನರೇಷನ್ ಮಲ್ಪೂಜೆ ಕೃಷಿಯರ ಮಲ್ಪೂಜೆ ಕೃಷಿ ಅದ ನೆಮ್ಮದಿ ಜೀವನ ಖಂಡಿತ ಒಲಿಂಚು ಇದಾವೆ ಬಾಲ್ಯ ಜೀವನ ಈರುಂಟು ಮಾಮನ ಜೋಕ್ಲು ಅಣ್ಣ ತಮ್ಮ ಏರು ಮಾತಾಡ್ತಾರೆ ಎಂಕ್ಲೆಗೆ ಫ್ಯಾಮಿಲಿದ ಉಂಡ ನೆರಕರೆ ನೆರಕರೆದಾಗ್ಲಿರ್ತಾರೆ ಈ ನಮ್ಮ ಈ ಬೇಲೆ ವರ್ಣಕ್ಲ ಬೇಲೆದ ಜೋಗುಲು ಅಂಚಿನಕ್ಲ ಜಾಸ್ತಿ ಎಂಕ್ಲೆ ಒಡನಾಟ ಆಯ್ತಂದ್ರೆ ಗುಡ್ಡೆ ಬಂದು ಗೊಬ್ಬುನ ದಯವಂಡ ಫ್ಯಾಮಿಲಿ ಒಂದು ಸಿಟಿ ತಕ್ಲೆ ಬುನ ಎಂಕ್ಲ ಹೈಡ್ ಇದ್ದಲ್ಲ ಎಂಕ್ಲ ಫ್ಯಾಮಿಲಿ ಒಂದು ಸಿಟಿ ತಕ್ಲೆ ಬರೀತಾನ ಎಂಕ್ಲೆ ಸೂಟ್ ಆಬೇಜಿ ಅಕ್ಕಲ್ ಸ್ಟ್ಯಾಂಡರ್ಡ್ ಲೈಫ್ ಎನ್ನ ಪಪ್ಪ ಏರ್ಪೋರ್ಟ್ ಇತ್ತಲ್ಲ ಆರ್ಲ ಅಕ್ಲ ಫ್ಯಾಮಿಲಿ ಒಂದು ಫ್ರೆಂಡ್ ಇತ್ತನಾಗ್ಲಿ ಅಕ್ಲ ಜೋಕ್ಲೆ ಬರೀತಾನ ಎಂಕ್ಲೆ ಅಕ್ಲೆ ಕಂಪ್ಯಾರಿಸನ್ ಇತ್ತು ಅಕ್ಲ ಹೈಫೈ ಲೈಫ್ ಅಕ್ಲ ಸ್ಟ್ಯಾಂಡರ್ಡ್ ಲೈಫ್ ಎಂಕ್ಲ ಗಂಜಿ ಸಿಕ್ನ ಲೈಫ್ ಅಕ್ಲ ಬಿರಿಯಾನಿ ಲೈಫ್ ಎಂಕ್ಲ ಆ ಲೆವೆಲ್ ಗುಲೇನಾಗ್ಲಿ ಒಡನಾಡಿ ಜನ ಬೇಳೆ ಬರ್ನಾಗ್ಲ ಜೋಕ್ಲು ನಟಿ ಹೋದ್ ಇಡೀ ಗುಡ್ಡೆ ನಂಕ್ಲೆ ಪಾರ್ಕ್ ಗುಂಡೂರ ಗುಡ್ಡೆನೆ ಓಲೇಜ್ ಅಂಬೆ ಗುಡ್ಡೆ ತೋಟ ಗುಡ್ಡೆ ಕಂಡ ಕಂಡೊಳಗೊಬ್ಬುನ ಗುಡ್ಡೆಡ್ಗೊಬ್ಬುನ ಮರಗೋತಿಗೊಬ್ಬುನ ಇಂಚಿನ ನಮ್ಮೈತೆ ಹಳ್ಳಿದ ಗೊತ್ತಿಬ್ಬುನ ಹಳ್ಳಿ ಇಂಚಿನ ಗೊಬ್ಬಲಿ ಅವು ಪೂರ ಅನುಭವಿಸದ ನಾವು ಎಂಚಿನ ತಿಂಪುನ ಅಂಚಿನ ಮಾತನ ಈರ್ನ ಅಪ್ಪಿ ವರ್ಂದು ಕುಂಟೋಲ್ಲ ವರ್ಂದು ಈ ಮಣ್ಣ ಮಡಕೆ ಎಂಕ್ಲ ತಿಂದ ವಿಷಯ ಓ ಕೆರೆಂಗು ಜೀವನ ಜೀಪೆ ಕೆರೆಂಗು ಮರ ಕೆರೆಂಗು ಹಳ್ಳಿ ಎಂಚಿನ ಓ ಚೇವದ ಬಿತ್ತು ಸೂಟ್ ಮಾಡೋದು ನಿಂದೋಯ್ತಂಗಿಲ್ಲ ಏಮಂಡ ಒಂಜಿ ಕೊಡ್ತದು ರಂಡಿಗಳ ಮುಂದೆ ಆ ಟೈಮ್ ಯೋಗ ಒಂಜಿ ಬೀಸಿ ನಡೀತದ ಅವೇ ಆ ಟೈಪ್ ಅವಾಗ ಫುಡ್ ಲಂಚ ಇರ್ತದೆ ಪ್ರಕೃತಿ ಲಂಚ ಇರ್ತದೆ ನಮ್ಮ ಇಲ್ಲೆಲ್ಲ ಮಂದಿ ಡಾಯಿನವೇ ಅಂತ ದಾಲ ಒಂಜಿ ಸೀಕದಿತ್ತು ಅಂತ ಇತ್ತ ಸೀಕ ತಪ್ಪಿ ಅವ ಸೀಕ ಬತ್ತನ ಒಂದು ವಿಶೇಷ ಕೈ ಮೇಲೆ ಫ್ರಾಕ್ಚರ್ ಗೋಪಿನಲ್ಲ ಕೊಪ್ಪ ಏರ್ಪೋರ್ಟ್ ಇರ್ತಾರೆ ಅಪ್ಪ ಸ್ಟ್ರಿಕ್ಟ್ ಅದು ನೆರವೇರ್ತಿನ ಅಂತ ಸ್ಟ್ರಿಕ್ಟ್ ಇರ್ತದೆ ದೆಕ್ಕು ಈ ಗೊಬ್ಬರ ಹಳ್ಳಿದ ದೆಕ್ಕುವ ದಾರ ಹೊಂಟದ ದೇವಂಡ ತಾವು ಹಳ್ಳಿದಲ್ಲಿ ದೇವಂಡ ಎಂಗ್ಲು ಯಾನು ಊರ್ದಂದ್ರೆ ಎಂಗ್ಲು ಹೊಕ್ಕಡ ಇತ್ತೆ ಕೃಷ್ಣ ದೇವಾಡಿಗೆ ಹಂಗಿಲ್ಲ ಆಗ ಇಲ್ಲದ ಎದುರುಡೇ ಬರುದಿಲ್ಲ ಏನೋ ನನ್ನ ಅಣ್ಣೆಲ್ಲ ಒಟ್ಟಿನ ಫ್ರೆಂಡ್ಸ್ ಆಗ್ಲಿ ಅಲ್ಪ ಮರದ ಮೊದಲು ತುಂಬೊಂದು ಓತನ ಆಗ್ಲಿದೆ ಅಲ್ಪ ಕೈ ಪೂರ ಸುಂದದು ಕಟ್ಟದು ಎತ್ತವತ್ತೀವನೇ ಗೊತ್ತಿಲ್ಲ ಇಲ್ಲ ಕೈ ಬಿಡ್ತಾನೆ ಮ್ಯಾನ ಪಂಡ ಅಂಚಿನ ಕೂಡ ಅದಲ್ಲ ನಿರ್ಬಂಧ ಇದೆ ಪಂಡ ನಮ್ಮ ಹಳ್ಳಿ ಇದ ಕಾಮನ್ ಅಲವಲ್ಲ ಮರಕ್ಕೆ ಬಡ್ತಾನ ಎಂಕ್ಲ ತರೆಗೆ ಬಡ್ತಾನ ಮರ ಹಂಗು ಬಡ್ತಾನ ಪೂರಲ್ಲಿ ಇರ್ತದೆ ಪೂರ ಓ ನಮ್ಮ ಎಲ್ಲಿ ಜೀವನ ಬಾಲ್ಯ ಜೀವನ ಹೋಗ್ಬರ ನಮ್ಮ ಎಂಜಾಯ್ ಮಾಡ್ಬೋದು ಅವು ಪೂರ ಇರ್ತದೆ ಅದಕ್ಕೆ ಏರ್ನ ನಿರ್ಬಂಧ ಏರ್ನ ಲೆಚ್ಚಾಂಡು ಏರಕ್ಕೆ ನೀವು ಲಾಯಕನ ಕೆರೆಕ್ಕೆ ಲಾಯಕನ ಸುದೆಕ್ಕ ಹೋಗ್ತಾನ ಪೂರ ಇತ್ತು ದೂರ ಇತ್ತಲ್ಲ ಹೋಗಿತ್ತ ಎಂಜಾಯ್ ಮಾಡ್ಕೊಂಡಿರ್ತಾರೆ ನಡ್ಕೊಂಡು ಹೋಗ್ದು ಈ ನೀರ್ನ ಸೈಕಲ್ ದಿಕ್ಕಂದಾಂಡ ಸೈಕಲ್ ಹೊಂಡ ಬಂಗ್ಲಿ ಜೀವ ಬಂಗಾರ ಇತ್ತದಕ್ಕೆ ಕಾರದಲ್ಲಿ ಇತ್ತದ ಲಕ್ಸುರಿ ಕಾರ್ ಐತ ಅನುಭವ ಖುಷಿ ಐತಿಂಗ್ಲ ಸೈಕಲ್ ಹೊಡೆದು ಇತ್ತ ಲೇಟೆಸ್ಟ್ ಸೈಕಲ್ ಪರತ್ತ ಸೈಕಲ್ ಗುಜರಿ ಸೈಕಲ್ ಗೆಡ್ತದೆ ಇನ್ನ ಬಾಡಿಗೆ ಸೈಕಲ್ ಗಂಟೆಗೆ ₹1 ಕೊಟ್ಟು 50 ಬಂದು ಐತ್ತು ಗೆಡ್ತದೆ ಎಂಜಾಯ್ ಲೈಫ್ ಈ ಬಾಲ್ಯ ಜೀವನ ಪಡೆಯೋದು ಜಾಲಿ ಮಾಡ್ತದ ಐತೆ ಇತ್ತ ಪುನಃ ಬೇಜಾರಾಗ್ತದೆ ಪಂಡ ದಾಲೆ ಜಿತ್ತಾಗ್ಲಿ ದಾಲೆ ಮೊಬೈಲ್ ಟಿವಿಲ ದೂಕಿದ್ರು ಮೊಬೈಲ್ ಬಂದ ಬೇಕೆ ಹೋಲೈತಿ ಪಂಡ ನಂಗೆ ಉಲ್ಟಾ ಬರ್ತಿರ್ಬೇಕು ನೀವ್ ಮಾಡಿದಿರಲ್ಲ ಸಾಕು ನಿಕ್ಲು ಮಾತಾಡ್ತಾನೆ ನಿಕ್ಲ ಕಾಣ್ತಾವು ಅತ್ತ ಮಾರ ಹಿಂಗ್ ನಿಕ್ಲ ಪ್ರಾಯಡು ಹಿಂಗ್ ಲೀಟ್ ಬಂಗ ಹೋಗ್ತಾ ಉಂಡವು ನಿಕ್ಲ ಹಣೆ ಬರ ಅನ್ಪೇರು ನಿಕ್ಲ ಹಣೆ ಬರ ಇಕ್ಲೆಗದಲ್ಲ ಐತೆ ಪಕ್ಕ ಪಂಪನ ವಿಚಾರ ಒಂದೊಂದು ವಿಚಾರನೆ ಡ್ರೆಸ್ ಮಾಡಿದ ನಿಕ್ಲ ಹಣೆ ಬರ ಇತ್ತ ಎಂಕ್ಲೇದ ದೂರ ಬರ್ತಾವ ನಿಕ್ಲ ಪ್ರಾಬ್ಲಮ್ ಎಂಕ್ಲ ಪ್ರಾಬ್ಲಮ್ ಅತ್ತ ಅಂದ್ಬೇಕು ಪಂಡ ನಾವು ಅಂಚನೆ ಜೋಪ್ಲ ಗೊತ್ತಾವು ಆ ಲೆವೆಲ್ ಹೋಗ್ತೀನಿ ನಿರ್ಪಣ ಬಂದದ್ದು ಇಂಚ ಮಾತಾಡಿದಾಗೆಲ್ಲ ಪಾಮಲ್ಲ ಅನ್ಬೇರು ನಿಮ್ಮ ಹಣೆ ಬರೋದು
ನಮ್ಮ ಧರ್ಮ ಅಪ್ಪ ಜನರೇಷನ್ ಜನರೇಷನ್ ಅಂಚೆ ಬಂದಿದ್ದೇವೆ ಹೊಟ್ಟೆ ಚಡ್ಡಿ ಬೀಜ ಮಾಡುದು ಹೊಟ್ಟೆ 4 ಬೀಜ ಮಾಡುದು 25 30 ಮಾಡುದು 800 ರೂಪಾಯಿ 10 ರೂಪಾಯಿ ಹಾಕಿ ಜಾಡಿ ಕೊಲ್ಬ ಅಂತಿದ್ದೇನೆ ಇಲ್ಲ ಎತ್ತು ಕೊಡ್ತು ಕಂಡು ಸ್ವಲ್ಪ ಹಾಕಿ ಕರಿ ನಿಪ್ಪೇದು ಗೊತ್ತದ ಯಾವನ ಚಡ್ಡಿ ಇರೋ ಸೈಡ್ ಯಾವನ ನಿಪ್ಪೇದು ಇಂಕ್ಲ ಲೈಫ್ ಐತೆ ಅವನ್ನ ಎಂಕ್ಲ ಪಡೆದು ಬರ್ತನಾತೆ ನೋಡತ್ತೆ ಒಂಡ ಇತ್ತದಾಗ್ಲೇ ನಮ್ಮ ಇನ್ನು ದೂದು ಸುಖ ಐತಿ ಎಂಕ್ಲಿಗೆ ಆರೋಗ್ಯ ಕೊಟ್ಟೆ ಬರ ಕೊಟ್ಟೆ ದುಡ್ಡು ಕೊಟ್ಟು ದುಡ್ಡು ಕೊಡ್ತಾ ರಾವಿತ್ತು ಹೊಲೈತೆ ಇದು ಈತು ಮಾತಾಡ ಜನ ಹೊಲ ಮಲ್ಲ ಜನಕ್ಕೆ ಅದು ಅಂತಂದು ಆ ಒಂದು ಸ್ಟ್ಯಾಂಡರ್ಡ್ ಬೇಕಿತ್ತು ಅದಕ್ಕೆ ದೇವರು ಕೊಡ್ತೀವಿ ಈ ಬೋಡತ್ತ ಅವ್ರಿಗೆ ಬೋಡತ್ತ ಮುಂದು ವಿಷಯ ಸಂಕುದಂಡ ಅವ ಅಕ್ಲ ಒಂಜಿ ಫಸ್ಟ್ ನಂಗೆ ಹುಟ್ಟಾನೆ ಹಿಂದಿದ್ದಿ ಸೀಲ್ ಮಾಡಿದ್ವಿ ಈ ಇಂಚನೇ ಆವಡು ಜನ್ಮ ಪಡೆಯ ಜನ ಈ ಇಂಚನೇ ಆವಡು ದೈವಲಿತ್ಯಂದ ಈ ಎನ್ನ ಸೇವೆ ಪರ ಇಲ್ಲ ಉಂಟೋಡು ನಾನು ಅನುಭವಿಸ್ತಾ ಇತ್ತು ದೈವ ದೇವರನ್ನ ಕೃಷಿ ತಲಾತೆ ಆ ಟೈಮ್ ಸೆಕೆಂಡ್ ಇಯರ್ ಹೋಗ್ಬೇಡ ಕೃಷಿ ಇತ್ತು ಒಂದು ಹನ್ನೆಲ್ಲ ಬಿದ ಐತೆ ಏರ್ಲ ಜನ ಅಮ್ಮ ಮಾತ್ರ ಇತ್ತು ಪಪ್ಪ ತೀರ್ಕೊಂಡು ಅಮ್ಮ ಮಾತ್ರ ಇತ್ತು ಕೃಷಿ ತಗೊಂಡಿರ್ತಾನೆ ದಾರ ದಿಕ್ಕದು ಒಂದು ದಾರ ಕೃಷಿ ಸ್ವಲ್ಪ ಅರಮನೆ ಜಾಣ ಪಂಡ ಏತ್ ಬುಕ್ಕರೆ ಉಡ್ದುಕೊಂಡು ನಂಗೆ ಏತ್ ಕೃಷಿ ಉಂಡು ಇಜ್ಜಿ ಒಂದಿಕ್ಲೆ ಗೊತ್ತಿತ್ತು ಏತನ ಬುಕ್ಕರೆ ನಾವು ಹಂಚಿಗೆ ಹೋಗ್ಬೇಕರಾತೆ ಬಟ್ ತೂವರ ಪುನಾತ್ಮಲ್ಲ ಕೆಪಾಸಿಟಿ ನೋಡೈತೆ ಆತ್ಮಲ್ಲ ಸ್ಟ್ಯಾಂಡರ್ಡ್ ಲೈಫ್ ನಮಗೆ ಆಗುತ್ತೆ ಸಿಂಪಲ್ ಬಂದಿದೆ ಹಳ್ಳಿದ ಇಂಚೆ ಕೊಡು ಅವೇ ಜೀವನ ಎತ್ನಲ್ಲಿಲ್ಲ ಮುಳಿತ ಇಲ್ಲದು ಸೋರೊಂದು ನೀರವನ್ನಾಗ ತುಂಟೊಳಿತೊಂದು ಅಂಬಿದೆ ಇದು ಮಾಡ್ಕೊಂಡು ಪೂಜೆ ಒಂದು ಆ ಲೈಫ್ ದಂಗ್ಲಿತ್ನಾಗ್ಲ ಖಾಲಿ ಮುಳಿತ ಮಾಡಿ ಮುಳಿತ ಹಳ್ಳಿಗೆ ಇಂಚೆ ಕೂಡ ಅಂಚ ಆ ಟೈಪ್ ಐತು ಕಳತರಿ ಸುಟ್ಪಾಡು ಆ ಟೈಪ್ ಸಾಂತನೇ ಆ ಲೈಫ್ ಹಿಡಿತ್ನಾಗ್ಲಿಲ್ಲ ನಿಗ್ಲಿಕ್ಕೆ ಏನಾಗುತ್ತೆ ಡೈವರ್ಣ ಹೊಂಡ ತೂನ ಬುಕ್ಕಲ್ಲಿ ಆಟ ಉಡುಪೆ ಆಗತ್ತೆ ನಿಕ್ಲಿ ಅನುಭವಿಸ ಪಾಪ ಹೊಂಡಿದ್ದು ಪಾಪ ಲೈಫ್ ಹೊಂಡ ಎಂಚೈತನ ಆ ಜೀವನ ಎಲ್ಲ ಅನುಭವಿಸ ಅವಕ್ಕ ಆಯ್ತು ದಾಲ ಡೌಟ್ ಇತ್ತು ಕ್ಲೀನ್ ಅವೇರ್ನೆಸ್ ಕಾಲೇಜಿಗೆ ಹೋದಾಗ ನಿಲ್ಲೇಡಿಯ ಕಾಲೇಜಿಗೆ ಹೋದಾಗ ನುಪ್ಪು ಬತಬಹುದು 25 ವಯಸ್ಸು 5 ವಯಸ್ಸದ ಸಾಂಬಾರ್ ಅಲ್ಲಿ ಗೂಡಂಗಡಿ ತಿನ್ನೋಯ್ತು ನಾನು ಐಟ್ ಬಾಲಕೃಷ್ಣ ಅದೈತೆ ನಮ್ಮ ಚರಣದ ಭಾಗದಲ್ಲಿ ಆಗ್ಲಿ ತಗೊಳ್ತೀನಿ ಗೊಂಜಿ ರೂಪಾಯಿಗೆ ಸಾಂಬಾರ್ ನೀನ್ ತಗ ತಿನ್ನು ಬಾಲಕೃಷ್ಣ ಅರೆ ಮರಪಿಗೆ ಬಲ ನಿತ್ಯ ದಿಕ್ಕು ನಾರಾಯಣ ನಾಲ್ಕು ಮಾತಾಡ್ತಾರೆ ಆ ಟೈಮ್ ನಾನು ಸಾಂಕದೆ ಸಾರು ಹೊಡೆದು ನಾ ಕೊಡ್ತೇನೆ ಬಾ ಅಂದು ಖಂಡಿತ ಮಸ್ತ್ ಹೆಲ್ಪ್ ಅಂತ ಕೊಂಡ ದುಡ್ಡು ವಿಚಾರ ತಿನ್ರ ನಂಗೆ ಬೋಡಂಗ್ ತಿನ್ರ 5 ವಯಸ್ಸಿಗೆ ಸಾರು ಕೊಂಡ ನೀರ್ಲಿ ಸಾರು ಬರೋಯ್ತು ಆಗ ಮಟನ್ ಸಾರು 1 ರೂಪಾಯಿ ಬರೋದಿತ್ತು ಅವ್ರು ದುಡ್ಡು ಇತ್ತಿಲ್ಲ ಇಜ್ಜಿಲ್ಲ ತಗೊಂಡು ಹೋಗ್ರಿ ಇನ್ನೊಂದು ಬೇ ಬಾಲಕೃಷ್ಣ ಅವಾಗ ಚರಣ್ ಬಾರಡ್ ನೋಡಿರ್ತಾರೆ ಎಂಗ್ಲೆ ಬಾರ್ ಹೋಗ್ಬೇಜ ಅವ್ರ ಕಾಲ ನಂಗೆ ಆ ಪರಿಸ್ಥಿತಿ ಇದ್ದಾಳೆ ಅಂಡ್ ಆರೆ ಗೊತ್ತಿ ಸಾರು ಒಣಸುವೆ ಮಾಡಿ ಸನಿ ಒಂಜಿ ವಾರ್ಡ್ ಒಂಜಿನ 5 ವಯಸ್ಸಿಗೆ ಕಂಡ ಆಡೆ ಬಂದು ಹೋಗೋದು ಹೆಂಗ್ಲ ಆ ಕೊಡ್ಬೇಡಿ ನೀ ಇಲ್ಲಿಗೆ ಬಾ ನಾನು ಕೊಡ್ತೇನೆ ಎಡ್ಡನ ಮಾಡಿ ರೋಲ್ ದಿಕ್ಕ ಲಾಸ್ಟ್ ಟೈಮ್ 2 ವರ್ಷ ದಿಕ್ಕಿರು ಐಲ್ಲ ಬಂಡೆ ಸಾಂಬಾರ್ ಬರ್ಬೇಕು ಪಂಡ ಸಾಂಬಾರ್ ನೆನಕೊಂಡೇ ಪಟ್ಟುದ ಜಗನ್ನ ಒಂದು ನೆನಕೊಂಡೆ ಇಂಚ ಮನುತ್ಯಾರ ನೆನಪುದಿ ಒಂದತ್ತೆ ಯಾವ ನಿಂಗೆ ಲೈನ್ ಮಾಡೋದಲ್ಲ ಬರ್ತೀವಿ ಅಂಡ್ ಆಮೇಲೆ ಸ್ಟ್ಯಾಂಡ್ ಇರುತ್ತೆ ಆರಲ್ಲಿ ಬೆಲೆ ಇತ್ತು ಮ್ಯಾನೇಜ್ಮೆಂಟ್ ಬಂದಿತ್ತು ಏರ್ ಬರ್ಬೇಕು ಧರ್ಮವು ಇತ್ತದ ಕಾಲಡು ಅಂಚಿನ ದಾಲ ದಿಕ್ಕನ್ನು 2 ದಿಕ್ಕನ್ನು ಖಂಡೇ ದಿಕ್ಕನ್ನು ಅಪಘಾತ ಮನಸ್ಥಿತಿ ಇಲ್ಲ ಒಂಜಿ ಜನಪ್ರಿಯ ಮಾತ ಸಂಬಂಧ ಗಟ್ಟಿ ಇತ್ತು ಇತ್ತು ಊರ್ನ ತಿಳ್ಕೊಂಡೇ ಏರ್ಲ ಕೈ ಬರ್ತನೆ ಅಂಚಿನ ನೂದೆಟ್ ಒಂಜಿ ನಾ ಒಂಜಿ 2 ಜನ ಇಪ್ಪೇರು ಅಂಚಿನಲ್ಲಿ ಅಪ್ಪ ಅಂಚತ್ತು ಪ್ರತಿ ಒಂಜಿ ಒರೇ ಹೆಲ್ಪ್ ಇತ್ತು ಹೆಲ್ಪ್ ಇತ್ತು ತಿಳ್ಕೊಳಕ್ಲಿ ಅಂಚಿನ ಸಿಚುವೇಶನ್ ಇತ್ತು ಇದು ಕೃಷ್ಣತೆಗೆ ಜಿಮ್ ಮಂತೊಂದುಲ್ಲ ಅವ ಎಂಚ ಟೈಮ್ ಅದು ಎಂಚ ಟೈಮ್ ಮೇಂಟೈನ್ ಮಂಟ ಬುಲ್ಪುಡ್ದು ಮೈಯ ಮುಟ್ಟ ಬೇಲೆ ಮಂತ ಫೋಟೋಡೆ ಎಂಚ ತೋಟ ಬೇಲೆ ಬಂದ ಜನ ಐತಿ ನಮನೆ ಬೆನ್ಪುನ ಇಲ್ಲದಾಗ್ಲಿ ಬರಸಿ ಅದು ಬೆನ್ಪುನ ಏನ ಬೈಯಾನಾಗ ಇಂಚಿನ ಬೇಲೆ ಇತ್ತಲ್ಲ 5 ಗಂಟೆ ಅನ್ತವೆ 5 ಕುಂತದು 6 ಗಂಟೆ ಅನ್ನ ಜಿಮ್ ಹೋಗ ಜಿಮ್ 6 ಗಂಟೆ 8 ಗಂಟೆ ಉಂಟ ಲೇಟ್ ಅಲ್ಲ ಬೇಗಲ್ಲ 2 ಗಂಟೆ ಬರ್ತಾನ ಕಂಪಲ್ಸರಿ ಜವಣೆ ಲಿಪ್ಪರು ಜೋಗ್ಲಿ ಇರ್ತಾರಲ್ವಾ ನಿಮಗೂ ಜವಣೆ ಬಾರಿ ಮಲ್ಲ ಜಿಮ್ ಮಾತ್ರ ಸಿಂಪಲ್ ನಮ್ಮ ಹಳ್ಳಿಗೆ ಕೂಡ ನೆಂಚಿನ ಒಂಜಿ ವೇತ ಮಾತಾಡೋದು ಮ್ಯಾನ್ಯಲ್ ಒಂಜಿ ಎಲ್ಲಿ ಮಾಡಿ ಮೆಷಿನರಿ ಎಲ್ಲಿ ಮಾಡ್ತದೆ ಜಿಮ್ ಒಂಜಿ 25-30 ಜನ ಒಂಜಿ ಮಲ್ಪೊಲಿ ಅಂಚಿನ ಸಿಂಪಲ್ ಎಲ್ಲಿ ಮಾಡ್ತದ ಯಾನಿಗೆ ಬಂಡದು ಓ ಜಿಮ್ ಅಣ್ಣ ಅಂಚದಾಲೆ ಕೆಲವು 14 ಉಂಟು ಈತೇನಾ ಮೂಲಿ ಪುಣ್ಯ ಐತೇನಾ ಎಂಕ್ಲೆಗೆ ಯಾವ
ನಂಗೆ ಮಲ್ಪನಾಗ ಆತಲ ಬೋಡು ನಿಜ್ಜಿ ಮ್ಯಾನ್ಯಲ್ ಕಟ್ಟಿತ್ತಾನೆ ಅವೇ ಬೋಡು ಕೆಲವು ಸ್ಟ್ಯಾಂಡರ್ಡ್ ಮಲ್ಪ ಮೇಂಟೈನ್ ಪರ ಬರ್ತದೆ, ಸ್ಟೈಲ್ ಮೇಂಟೈನ್ ಪರ ಬರ್ತದೆ. ಪಂಡ ಯಾರು ಇಂಚಿನ ಜಿಮ್ ಬೋಡು ನಂಗೆ ಕಂಚಿನದಾಲ ಗೋವುಲ ನಂಗೆ ಗೋವುಲ ಸಿಂಪಲ್ ತಿಂಗಳ ಇಲ್ಲದ ಮುಂಜೆ ಯಾರು ಹೋಗ್ಬೇ ನಮ್ಮ ಮಗನ ತಗೋಬೇ ನನ್ನ ಅಣ್ಣ ನಮಗೆ ಇದ್ದು ಆನ್ಲೆ ತಗೋಬೇ ಇಲ್ಲಿ ಮುಂಜಾನೆ ಹೋಗ್ಬ ಇಲ್ಲದ ಎಂಕ್ಲಾಗಿ ಯಾವ ಮ್ಯಾನ್ಯಲ್ ಕಟ್ಟಿ ನಾನು ಇಲ್ಲ ಮಲ್ ಪರ ಜಿಮ್ ಹೋಗೋಣ ಇಲ್ಲ ಮಲ್ಪಲ್ಲಿ ಎತ್ತ ಪರ ನಂಗೆ ಕೊಂಚ 2-3 ಜನ ತಿಂದಾಂಡ ಮಾತ್ರ ನಂಜಿ ಇಂಟ್ರೆಸ್ಟ್ ಲೇಪುನ ನಮ್ಮಂಜಿ ಎಕ್ಸರ್ಸೈಸ್ ಕೂಡು ಧ್ಯಾನಂಜಿ ವೆಯ್ಟ್ ಮಾಡೋದಂಡ ನೀರು ಪೂರ್ಣಮ ಬ್ಯಾಂಕ್ಲ ಮಲ್ಲ ಸೇವರ್ನ ಅಂಚಿ ಪಾಡುಗ ನೈಟ್ ಒಂದು ಲೆತ್ತ ನಾನು ಒರೇ ಒಂದು ನಾನು ಪಾಡು ನಾರ್ಮಲ್ 40 ಕಿಲೋ ಮಲ್ತ ನಿಂತಂಡ 20-70-80 ಕೆಜಿ ಪಾಡ್ಬೇನು ಪಂಡ ಇದು ಸೂಪರ್ ನಾನು ತಗೊಂಡಿ ಬರಲ್ಲ ಇಷ್ಟು ತಿರ್ಪೇತಮ್ಮ ಆ ಮೈಂಡ್ ನಾನು ಪಂಡವೇ ನಮ್ಮ ಜಿಮ್ ಒಂದು ಒಂಜಿ ಹೆಲ್ದಿ ಒಂಜಿ ಶೋ ತೂಡೆ ನಮ್ಮ ತೂಡು ಇದ್ದಿನ ಸ್ಯಾಟಿಸ್ಫೈಡ್ ಆಯ್ತು ಏರ್ ಕೊಂಡು ದಿಗ್ಲಿ ಬತ್ತು ಅಬ್ಸರ್ವ್ ಒಂದು ಬೆಲ್ಗೊಂಡು ಮಾಮೂಲಿ ಮಾಡಿ ದಿರ್ಪರ ದಿರ್ಪರಿಂದ ಬತ್ತು ಕೂಡಲೇ 25 ಮಲ್ಪೇನಿ ಕೋಣಿ ಕುಲೋದಿ ಪೇಗೊಂಡು ನಾ ಪೀರ್ಜಿ ಮಲ್ಪರ ಅವು ಒಂದೊಂಜಿ ಅವು ಮೋಟಿವೇಶನ್ ತೂಪುನ ಮೋಟಿವೇಶನ್ ತೂಪುನ ತೂಯಿಬೆಟ್ಟಿಗೆ ಆಟೋಮೆಟಿಕ್ ಒಂಜಿ ಇಂಟ್ರೆಸ್ಟ್ ಬರ್ತಾವ ಎಂಕ್ಲಿಂಚೆ ಕಾನ್ಫಿಡೆನ್ಸ್ ಇತ್ತೆ ಇಂತ ಹಳ್ಳಿದಾಗ್ಲಿ ಸಿಟಿ ಮಲ್ಪನಾಗ್ಲಿ ಡಬಲ್ ಇಂಗ್ಲಿ ವೇಟ್ ಮಾಡ್ಬೇಕು ಅಂಡ್ ಎಂಗ್ಲೇನ್ ಕೇನ ಇರ್ಲಿಕ್ಕೆ ಗೊತ್ತಾನೆ ಇಂಗ್ಲೇನ್ ಕೇನ ಇರ್ಲಿಕ್ಕೆ ಎಂಗ್ಲೇ ಮಲ್ಪ ಯಾವ ಬೆಂಚ್ ಪ್ರೈಸ್ 125-130 ಕೆಜಿ ಹೊಡೆಯುತ್ತೆ ಎಂಗ್ಲ ನಾರ್ಮಲ್ ಒಂದು ಇತ್ತು 150 ಅಲ್ಲ ಮಾಡಿ ನಾನು ಎಂಜ ಮಲ್ಪೇರಲ್ಲಿ ಪ್ಲೇಸ್ ಸಿಕ್ಕೊಂಡು ಬಲ ಎಂಗ್ಲಾಡ್ ಮಾಡೋಣ ಬೇರು ಎಂಕ್ಲಿ ಒಂಡ ಎಂಗ್ಲಿ ಅಭ್ಯಾಸ ಆಗೋದು ನಂಗೆ ಕೃಷ್ಣ ಉಂಟಾಗ್ಲಿ ಕಲ್ಲದು ನಾವು ಒಂದು ಪೂರಲೆ ಕೊಂಡು ಅಂಚೆಂದೆಲ್ಲ ಹೊಂಡ ತಿಳಿಪು ಎಂಗ್ಲಿಗೆ ಬೇಪಾಯ ಮಾಡ್ರ ಎಂಗ್ಲಿ ಮಲ್ಕೋದಿತ್ತು ನಂಗೆ ಅಂಡ್ ಇತ್ತೆ ಬಾರ ಏಜ್ ಬಾರ ಅಂಡಕ್ಕೆ ಎಕ್ಸರ್ಸೈಸ್ ಮಾಡ್ಬಾರ ಅಂಡ್ ಇತ್ತೆ ಸಿಂಪಲ್ ನಂಗೆ ಫಿಟ್ನೆಸ್ ಇರ್ಬೋದು ಆತು 1 ಗಂಟೆ 2 ಗಂಟೆ ಬಂದು ಇದಕ್ಕೆ ಮಿನಿಮಮ್ ಇಟ್ಟು ಬೋಡು ಆತು ಮಾಡು ಇಂಗ್ಲಿ ಮಂತೊಂದಿತ್ತು ಅಂಡ್ ಹಂಗೆ ಬಿಡಲ್ಲ ಎಂಗ್ಲಿ ಅಡಿಕ್ಟ್ ಗಂಗಾಸರದಲ್ಲಿ ಅಡಿಕ್ಟ್ ಆದ ಹೋತಾಯ್ತು ಅಡಿಕ್ಟ್ ಆದ ಹೋಗ್ತಾ ಇದು ಗಂಗಾಸರ ವಾಡ್ನಾಗ ರಾತ್ರಿ ಗಂಗಾಸರ ವಾಡ್ ಇದ್ರೆ ಬರ್ಬೋದು ಎಂಗ್ಲೇ ಹೋಯ್ಜಿನ ಕೋಡ ಬಂಡ ಮಲ್ಲ ಸಿಗತ್ತ ಕೋಟೆ ಅಡಿಗೆ ಹವ್ಯಾಸ ಅಂಗ ಒಂಜಿ ಜೀವನ ಅಂಗ ಅವಂಗಿಲ್ಲ ಬಂಡ ಬೋದು ಅರ್ಧ ಗಂಟೆ 1-2 ಗಂಟೆ 3 ಗಂಟೆ 1 ಗಂಟೆ ಕುಲ್ಲಾಡು ಅವ್ ಅಲ್ಲಿ ಸಮಾಧಾನ ಒಂಜಿ ಮಾನಸಿಕ ನೆಮ್ಮದಿ ಉಂಟಲ್ಪ ಎಕ್ಸರ್ಸೈಸ್ ಮಲ್ಪನಾಗ ಜಿಮ್ ಹೊತ್ತಾಗ ಮುಂಜಿ ವೇಳೆ ಪೋಂದು ನಡ್ಚಾ ಧರ್ಮ ಒಂದು ಜಿಮ್ ಕೊಂಡತ್ತ ಎನ್ನ ಪ್ರೈಮರಿ ಶಾಲೆ ಉಂದೆ ಕೊಕ್ಕರಡೆ ಗೌರ್ಮೆಂಟ್ ಶಾಲೆ 1ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮುಟ್ಲ ಗೌರ್ಮೆಂಟ್ ಶಾಲೆ ಆಂಡ ಇಡಿಟ್ಟವರ ಚರ್ಚ್ ಶಾಲೆ ಮುಲ್ಪ ಕೊಕ್ಕರಡೆ ಗ್ರಾಮಡು ಕೊಕ್ಕರಡಿ ಶಾಲೆ ದಯವಂಡ ಅಪ್ಪಗ ಮುಲ್ಪಡ್ದು ಅಣ್ಣೆಗೆ ಆಡೆಗೆ ಬಂದಿತ್ತೆ ಒಡೆಗೆ ಚರ್ಚ್ ಶಾಲೆಗೆ ಇಡೆ ಒರಿಯಾಗೆ ಅಂಕ ವಾರ ಎಲ್ಲಿ ಬಂಗ ಆಪನ ಹಿಡಿದು ಮೂಜಿನ ಹಿಡಿದು 5ನೇ ಕ್ಲಾಸ್ ಮುಟ್ಟ ಚರ್ಚ್ ಶಾಲೆ ಮಾಡಿರೋದು ಅಣ್ಣನೊಟ್ಟಿಗೆ ವಾರ ಓಡೋದು ಐಕ್ ಮಾಡಿದ್ರೆ ಒಟ್ಟಿಗೆ ವಾರ ಅಪ್ಪ ವೆಹಿಕಲ್ ಕಮ್ಮಿ ದಾಲೆ ಜನ ವೆಹಿಕಲ್ ನಡ್ತಂದು ಪೋನಲ್ಲ ಪೊಡಿಗೆ ಬಂದಿತ್ತು ಮೇನ್ ರೋಡ್ ಅಂಚಿದೆ ಪುನಃ 6ನೇ ಕ್ಲಾಸ್ ಹಿಡಿದು ವಾಪಸ್ ಕೊಕ್ಕಡ ಪ್ರೈಮರಿ ಪಾಡ್ನ ಹಿಡ್ದುಕ 6ನೇ ಕ್ಲಾಸ್ 10th ಮುಟ್ಲ ಒಂದು ಕೊಕ್ಕಡ ಗೌರ್ಮೆಂಟ್ ಸ್ಕೂಲ್ಲೆ ಕಲ್ತಾನೆ ಅಲ್ಲಿ ಪಡೆದ ಬುಕ್ಕ ನೆಲ್ಲೆಡಿ ಸೈಂಟ್ ಜಾರ್ಜ್ ಅಲ್ಲೇ ಫಸ್ಟ್ ಇಯರ್ ಸೆಕೆಂಡ್ ಅಲ್ಲೇ ಕಲ್ತಾನೆ ಎಲ್ಲ ಆತ ಎಜುಕೇಶನ್ ಸೆಕೆಂಡ್ ಇಯರ್ 92 ಎಜುಕೇಶನ್ ಆಯ್ತು ಬುಕ್ಕ ಪಾರಾಜ್ಯ ಉಂಡ ಇಲ್ಲದ ಪ್ರಾಬ್ಲಮ್ ಟ್ರೈ ಮಲ್ತೆ ಮೆಲಂತ ಬೆಟ್ಟು SDM ಕೂಡ ಟ್ರೈ ಮಲ್ತೆ ಗೌರ್ಮೆಂಟ್ ಟ್ರೈ ಮಲ್ತೆ ಬಸ್ದ ಪ್ರಾಬ್ಲಮ್ ಟೈಮಿಗೆ ತರಾಪಿ ಅಂಚದು ಲಾಸ್ಟ್ ಕೃಷಿಕ್ಕೆ ಐಕ್ಯ ಡಿಪೆಂಡ್ ಸಂಜೆ ಪೋದು ಬಂದಾಗ ಗಾಡಿ ನಡ್ತೊಂದು 1 ವರ್ಷ ನಡ್ತೊಂದು ಪೋತೆ ಬುಲ್ಪು ಹೋದು ಬುಲ್ಪು ನಡ್ತೊಂದು ಹೋದ್ ಕಾಲೇಜಿಗೆ ಹೋನಾಗ್ಲ ಎಂಗ್ಲ ಕ್ರಮ ಇತ್ತು ಬುಲ್ಪು ಫಜೀರಾದು ತಪ್ಪಾದು ಹೋದು ಕಾಲೇಜ್ ಬೋಡು ಕಾಲೇಜ್ ಬತ್ತು ಫಜೀರ ತಪ್ಪು ಮಲ್ತದು ತೋಟ ನೀರು ಬಾಡು ಪಂಪ್ ಇಜ್ಜಾಂಡು ತುಂಬುದು ಬಾಡೊಂದಿತ್ತ ಕೊಡಪಣ ಬಾಡೋಯ್ತ ಕೃಷಿಕ್ ಪಂಡ ಪರಿಸ್ಥಿತಿ ಅಂಚೆ ಇತ್ತಂದ್ರೆ ಮಲ್ತೊಂದಿತ್ತ ಆಣ್ಲ ನೆಮ್ಮದಿತ್ತು ನೈಟ್ ಪಂಡ ಬಿಂದಾಸ ಆ ಗ್ಯಾಪ್ ಉಡ್ಲ ಗೊಬ್ಬುನ ಕ್ರಿಕೆಟ್ ಇತ್ತ ವಾಲಿಬಾಲ್ ಇತ್ತಂದು ಕಬಡ್ಡಿ ಇತ್ತಂದು ಮಾತಾಡ ಪ್ರತಿ ಒಂಜಿ ಇಡ್ಲಿ ಇತ್ತಂಗ್ಲ ಆತ ಬೇಲೆ ಇತ್ತಲ್ಲ ಪ್ರತಿಯೊಂಜಿ ಏನು A to Z ಸ್ಪೋರ್ಟ್ಸ್ ಆಕ್ಟಿವಿಟಿ ಇತ್ತಂದ್ರೆ ನಾನು ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಕಾಲೇಜ್ ಚಾಂಪಿಯನ್ ಏನು ಇತ್ತೆಲ್ಲ ಉಂಡಿತ್ತ ರೆಕಾರ್ಡ್ ಇತ್ತೆಲ್ಲ ಉಂಡು ಅಪಗದ 35 ವರ್ಷ ಉಂಡು ಈ ಜೋಕ್ಲೆ ಎತ್ತಿತ್ತಿತ್ತಲ್ಲ ಸರ್ಟಿಫಿಕೇಟ್ಲೇನೆ ಏನ ಶಾರ್ಟ್ ಬೋಟ್ ಡಿಸ್ಕಸ್ 100 ಮೀಟರ್ ಎನ್ನ ಈವೆಂಟ್ ಅಪಗದ ಇತ್ತ ಬಂಡ ತೆಲಿಪೇರು ಇಂಬೆ ಒಲಿಪೇದನ ಚೆಸ್ ಕ್ಯಾರಮ್ ಒಂದು ಪೂರ ಎಂಗ್ಲ ಈವೆಂಟ್ ಎನ್ನಲ್ಲ ಅಣ್ಣನಲ್ಲ ಪೂರ ಅಲಾಗತ್ತು ಗೊತ್ತಿಜ್ಜಿಂದು ಬೌಲೇಜ್ ಪೂರ ಇತ್ತ ಪೋಲ ಕಂಪ್ಲೀಟ್ ಇಜ್ಜಿ ಪಂಡ ಬನ್ನದ ಎಂಗ್ಲೆ ನಸೀಬು ಎಡ್ಡೆ ಜನ ದೇವರದ 5 ಜನ ಗೊತ್ತಿಜ್ಜಿ ಪ್ರತಿ ಒಂಜೆಡ್ಲ ಇತ್ತ ಕೈ ಬತ್ತನ ಒಲೇಜ್ ಎಂಗ್ಲ ಚಾಂಪಿಯನ್ ಇತ್ತೆ ಜೋಕ್ಲ
ಹೆಚ್ಚಿನ ಸರ್ಟಿಫಿಕೇಟ್ ಇತ್ತನೇ ದಾರ ಜೋಕುಲು ನಂಬೇರು ಹಾ ಅಂದಂದು ಇತ್ತಾರೆ ಬಂಡ ಎರಡದು ಮಲ್ಲ ಸ್ಪೋರ್ಟ್ಸ್ ಮನ್ ಅಣ್ಣೆ ಓಕೆ ಆ ಅಪ್ಪಗನೇ ಪೋರ್ಟ್ ಲೆವೆಲ್ NIPT ಪೋರ್ಟ್ ಲೆವೆಲ್ ದಟ್ಟು ನ್ಯಾಷನಲ್ ರೆಡ್ ಗೋಲ್ಡ್ ಹಾಕಿದ್ದೆ ಡಿಸ್ಕಸ್ ಇಲ್ಲ ಶಾರ್ಟ್ ಬೋರ್ಡ್ ಇಲ್ಲ ರೆಡ್ ಗೋಲ್ಡ್ ಅಪ್ಪಗ ಹಾಕಿದ್ದೆ SDM ಓದಿತ್ತೆ ಅವಾಗ ಆಂಡ್ಲಾಗಿ ಕೈ ಬತ್ತಜಿ ಸೈಂಟ್ ಜಾರ್ಜ್ ಬೋಂದಿ ಪುನಗ NSS ಕ್ಯಾಂಪ್ ಸ್ಟೇಟ್ ಲೆವೆಲ್ ಸೆಲೆಕ್ಷನ್ ಆಯ್ತಾನೆ YTSS ಕಾಲೇಜ್ ಯಲ್ಲಾಪುರಡು 10 ದಿನ ಅಂತ ಕ್ಯಾಂಪ್ ಪಾರ್ಟಿಸಿಪೇಟ್ ಮಾಡ್ತಿದ್ದೆ ಅವಲ್ಲ ಇಜ್ಜಿ ಲಾಸ್ಟ್ ಹೆಂಗ್ ನಡಿಪ ಸರ್ಟಿಫಿಕೇಟ್ ಮಾತ್ರ కదా ಆಲಜ್ಜಿ ಅಂಚ ಕೃಷಿಂದೂರ್ನತ್ತೇನು ಎಂಕ್ಲೆಗ್ ಯೋಗನೆ ಯೋಗ್ಯತೆನೆ ಆದಿಪ್ಪುಂದಂಡ 18 ಬರಿ ನಾತಿತ್ನಾಡ ದಾಲಾಲ್ ಪರಾಬಜಿ ಎಂಕ್ಲ ಅಂದು ಆತ ಎಂಗ್ಲ ಹಣೆ ಬರನೆ ಆತವು ನೆನಪುನಗ ಬೇಜಾರಾಗ್ಬಿಟ್ಟಿತ್ತೆ ಅದೊಂಡ ಆತ ಮಲ್ ಪ್ರತಿಯೊಂಜಿ ಫೀಲ್ಡ್ ಇರ್ಲಿತ್ತೆ ಎಂಗ್ಲ ಪ್ರತಿಯೊಂಜಿ ನಾಟಕಡು ಯಕ್ಷಗಾನಡು ಪ್ರತಿಯೊಂಜಿ ಇಡ್ಲ ರಜತ್ ಬಂದಿಟ್ಟು ಸೆಕೆಂಡ್ ಇಯರ್ ಆದ್ ರಜೆಟ್ ಆರ್ಕೆಸ್ಟ್ರಾ ಬಂದಿತ್ತೆ ಮಧ್ಯಾಹ್ನ ಪಂಡ ಎಂಚಿನಾಳ್ ಒಂಜಿ ಮಲ್ಪುಗ ಎಂಚಿನ ಒಂಜಿ ತಿಕ್ಕು ಒಂಜಿ ಸಾದಿ ಆಪಣ ಕೈವತ್ನಾಲ್ ಕೃಷಿ ಬುಂಡ ಓವುಲಜ್ಜಿ ಓವುಲ ಬತ್ತಜಿ ಆಕ್ಟಿಂಗ್ ಬರಲ್ಲ ಮರ್ಲೇನು ನಾಟಕಡು ಯಕ್ಷಗಾನಡು ಆಜಿನ ಕ್ಲಾಸ್ ಕೊಕ್ಕಡದ ಮಾಸ್ಟರ್ ನಿಕ್ಲೆ ಬ್ಯಾಂಗ್ಳೂರ್ಲೆ ತಗೋತಾರೆ ಅಪ್ಪಗ ಆ ಸರ್ಟಿಫಿಕೇಟ್ ನಿಕ್ಲ ಉಂಡನಡ ಅಲ್ಲಿ ಪಾರ್ಟಿಸಿಪೇಟ್ ಮಲ್ಪಾರ ಅಪ್ಪಗ ಈ ಚೌತಿದ ಒಬ್ಬರು ಆಕ್ಲು ಫಂಕ್ಷನ್ ಇತ್ತಿದಾಗಲಿ ಆರ್ಕೆಸ್ಟ್ರಾ ದೀಪಿರತ್ತ ಅಪ್ಪ ಜೋಕ್ಲ ಪ್ರೋಗ್ರಾಮ್ ಏನಿದ್ದಾರೆ ಎಂಕ್ಲು ಮುಲ್ತುಡ್ ಹೋದು ಬ್ಯಾಂಗ್ಳೂರ್ ಯಕ್ಷಗಾನ ಮಲ್ತೈತ ಹೋಪನ ಬರ್ಪನ ಖರ್ಚು ಬರಾಕ್ಲಿ ಅಪ್ಪ ಮೆಟಡೋಡು ಮೆಟಡೋರು ಅಪಘಾತ ಓಮ್ನೆ ಕೊಂಚ ಗೂಡ್ದಲೆ ಐಟ್ಲೆ ತಗೋದು ಮಲ್ತೋಯ್ತ ಆಜಿನ ಕ್ಲಾಸ್ ಬಣ್ಣ ಮಾಡ್ದೇನೆ ಆಜಿನ ಕ್ಲಾಸ್ ಅವಳ ಪಬ್ಲಿಕ್ ಒಕ್ಕಡ ಪಬ್ಲಿಕ್ ಮಲ್ಲಕ್ಲನೊಟ್ಟಿಗೆ ಆಡ್ಬಾರ್ದು ಫಸ್ಟ್ ನಟ್ನಕ್ಲನ ಸೀನ್ ಮಲ್ತದು ಯಾನ ಪುರುಷೋತ್ತಮ ಏನು ಮಲ್ಪ ಕುಚ್ಚು ಅನ್ಪೇರು ಎಂಗ್ಲಾಡ್ ಜನ ಅಣ್ಣೆ ಮಿಗ್ದಿ ಮಲ್ತದ ಐಟ್ ನಟ್ಟುನ ಸೀನ್ ಅಪಘಾತ 25 ರೂಪಾಯಿ ಮಲ್ತ ಕಾಸ ಸ್ಟೇಜ್ ಇಡ್ ಐದು ಬಗ್ಗೆ 7ನೇ ಕ್ಲಾಸ್ ಅಪ್ಪೆನ ಗೋರಿ ನಾಟಕ ಮೈನ್ ಹೀರೋಯಿನ್ ಮಲ್ತೇನೆ ಕಂಟಿ ನಾಟಕಗಳು ಲೆಕ್ಕ ಜನ ಮಲ್ತದೆ ಫಸ್ಟ್ ಹೀರೋಯಿನ್ ಮಲ್ತ ಇತ್ತೆ ಐದಕ್ಕೆ ವಿಲನ್ ಮಲ್ತ ಇತ್ತೆ ಇತ್ತ ನಾಟಕದ ಒಂದು ಬಿಡ್ದು ಒಂಜಿ 10-15 ವರ್ಷ ಕರೆಂಡ್ ಪಂಡ ಇತ್ತ ಆಪುಜಿ ಇತ್ತ ನಾಟಕ ನಿಂಚಿ ಕಮ್ಮಿ ನಾಟಕನೇ ಮಲ್ಪುಜರು ಮಲ್ತನ ತೂಪನಲ್ಲಿ ಮೈನ್ ನಂಕ್ಲ ಮರ್ಲಿರ ಆಯ್ತಾ ಯಕ್ಷಗಾನ ನಾಟಕದ ಫಿಲ್ಮದ ಒಂಜಿ ಅವಕಾಶ ಇತ್ತದೆ ತೂನಾಗ KGF ಗರುಡ ಅವಿಲ್ಲ ಗಡ್ಡ ಮತ್ತೆ ಬಿಡು ಅಂಚಿನ ವಾಲ್ಲ ಟ್ರೈ ಮಂತಾರ ನಂದಂದೆ ನಾನು ಫಸ್ಟ್ಗೆ ಸಾಧಾರಣ ಒಂಜಿ 2000 ಇಂದ್ರಧನುಷ್ ಫಿಲ್ಮ್ ವಿಲನ್ ಅಂತ ಸೆಲೆಕ್ಷನ್ ಮಲ್ತಿದ್ದಾರೆ ಶಿವರಾಜ್ ಕುಮಾರ್ ಫಿಲ್ಮ್ ಇಂದ್ರಧನುಷ್ ಫಿಲ್ಮ್ ಸೆಲೆಕ್ಷನ್ ಮಲ್ತಿದ್ದಾರೆ 3 ದಿನ ಸಮ್ಮರ್ ಸ್ಯಾಂಡ್ ಉಳ್ಳಲ್ಲ ಬೀಚ್ ಉಂಡಪ್ಪ 3 ದಿನಕ್ಲೊಟ್ಟಿಗೆ ಇತ್ತೇನೆ ಆರ್ಟ್ ಪೂರ ಮಲ್ತದ್ದು ಪೂರ ಮಲ್ತದ್ದು ಇಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಪೂರ ಮಲ್ತಿದ್ದಾರೆ ಅಲ್ಲೆಲ್ಲ ಅಂಚನೆ ಈ ಶೂಟಿಂಗ್ ಆನಾಗ ಅವು ಎಂಚಿನ ಕಾರಣದ ಅನುಭವ ಅಲ್ಲೆಲ್ಲ ಕೈಗೊಂಡು ನಂಗೆ ಸೂಟ್ ಆಯ್ಜವು ಅಕ್ಕಲ್ನ ಈ ಡಿಸಿಪ್ಲಿನ್ ಈ ಜಲ್ಲೆ ಜೋಕ್ಲೆಗ್ ಮಲ್ಪದ ಆತರ ಅಕ್ಲ ಪಣ್ಲೇಕೆ ನೋಡು ಆ ಟೈಮ್ ಮಲ್ತಾರೆ ಆ ಡ್ರೆಸ್ ಬಡ್ರವಲ್ಲಿ ಈ ಡ್ರೆಸ್ ಬಡ್ರವಲ್ಲಿ ಬಂದಿರು ಅವು ನಂಗೆ ಐನು ಬುಡ್ದು ಬತ್ತೇನೆ 5 ಬುಕ್ಕ KGF ಸೆಲೆಕ್ಷನ್ ಎತ್ತಿತ್ತಾರೆ ಆಡಿಷನ್ ಆಂಡು ಒಲ್ಲು ಕುಡ್ಲಡು ಅಲ್ಲಿ ಪೂರ ತೂದು ಪೂರ ಓಕೆ ಅಂಡ್ ನಂಬರ್ದೆ ತೊಂಡೇರು ಪೂರ ಮಲ್ತೇರು ಇಂಚಿನ ಪ್ಲೇಸ್ ಲೆಪ್ಪೋನಿಕ್ಲೇನು ಇಂಚಿನಲ್ಲಿ ಆಡಿಷನ್ ಉಂಡು ಇಂಚಿನಲ್ಲಿ ಒಂದುಂಡು ಬರಡು ಬಂಡೆ ಆ ಬಣ್ಣದ ಬತ್ತೆ ಅವಲ ಇಂಚನೆ ಕೈಗೊಂಡು ಇಂಚಿನ ಪಬ್ಲಿಷ್ ಆಂಡವು ಪೂರ ಇಂಚ ಸೆಲೆಕ್ಷನ್ ಆತ ನಾಚಿಕೆ ಎಟ್ಲ ಆಂಡೆ ಕಂಡೆ ಕೆಚ್ಚು ಎಟ್ಲ ಕಂಡೆ ಲೆತ್ತದ ಒಂಜಿ ಲೆತ್ತನ ದಾವಂಡ ಇಂಗ್ಲಿಷ್ ಸುಳ್ಳು ಆತೇನ ಅದು ಫೋನ್ ಪೋದು ಇಂಚೆ ಓ ಪೂರ ಪಂಡಿತರ ಓಕೆ ಬನ್ನೇನು ಆಯ್ಜಿ ನಮ್ಮ ಇಂಜಿನಲ್ನ ನಾಟಕ ಮುಲ್ತರು ಬಂಟ್ವಾಳ ಬಂದಿತ್ತೇನೆ ಒಂಜಿ ಗ್ರೂಪ್ ಟ್ರೂಪುಡು ನಾಟಕ ಸೆಟ್ಟಿಂಗ್ ನಾಟಕ ಮಲ್ತೈತೇನೆ ಎಡ್ಡೆ ಶೈನ ಬಂದಿತ್ತು ನಾವಲ್ಲ ಎಡ್ಡೆ ಶೈನ ಬಂದಿತ್ತು ಐಟ್ಲ ಎಂಗ್ಲಿ ಹೋಪನ ವರ್ಪನ ದುಡ್ಡುದ ಅವೇ ಸಮಸ್ಯೆ ಅವಲ್ಲ ಬಾಕಿ ಐಲ್ನ ಬಡ್ದು ಬಿಡಿ ಅವನ್ನ ಪೂರ ಫೀಲ್ಡ್ಲ ಮಲ್ತೆ ಕೈ ಹೋಗ್ಲ ಬತ್ತಜಿ ಲಾಸ್ಟ್ಗೆ ದೈವದೇ ಎಂಗ್ಲೆ ಬಗ್ಗೆ ನಾವು ಕೃಷಿ ಮಲ್ಪುಲ ಅನ್ನ ಅಂಚ ಇತ್ತಿನಡೆ ಸ್ಯಾಟಿಸ್ಫೈಡ್ ಯಾವ ಏಜ್ ಆಂಡ್ ಯಾವ ನನ್ನ ಐದು ಜಾಸ್ತಿ ಮಲ್ಪ ಅಂದಿಜ್ಜಿ ಇಂಟ್ರೆಸ್ಟ್ ಉಂಡು ಐಡ್ಲಕ್ಕಿತ್ತೆ ಮತ್ತು 2-3 ಸರ್ತಿ ಆಫರ್ ಬರ್ತದೆ ಫಿಲ್ಮದ ಒಡ್ಚೆ ಪೂಪನಲ್ಲಿ ಹಾಕ್ಲೊಟ್ಟಿಗೆ ನಾಚಿಗೆಟ್ನಲ್ಲ ಯಾವ ಲೆತ್ತಜಿಲ್ಲ ಬೇಜಾರಿ ಲೆತ್ತದ ಕೊರಪೆ ಬಂದು ಮಲ್ಕೊಳತ್ತ ಕಾಪಿ ಕಾರ್ಡ್ನ ನಾಟಕ ಅದಕ್ಕೆ ಇಂಟರ್ವ್ಯೂ ಆಯ್ನ ಬೇತಲ್ ಫಂಡಿದ ಹೋಯ್ನ ಹೋದ ಪೂರ ಪಾತಿರ್ದು ಓಕೆ ಇಂಚ ಪ್ರಾಕ್ಟೀಸ್ ಮಲ್ಪುಡು ಈಡೆ ಪ್ರಾಕ್ಟೀಸ್ ಪೂರ ಫಂಡಿರು ಡಾನ್ ಬಾಸ್ ಕಾಲು ಬರೋಡು ರಾರೆ ಫಂಡಿರ ಎಡ್ಡೆ ಅಕ್ಲು ಪೂರ ರೆಸ್ಪೆಕ್ಟೆಡ್ ಟಾಪ್ ಎತ್ತಾಗಲಿ ಎಕ್ಲು ಬರ್ಲಿಲ್ಲ ದಾಲತ್ ಅಕ್ಲು ಲೆಪ್ಪನ ಒಂಜಿ ಖುಷಿ ಅಂಡೆಂಗ್ಲೆ ಫಂಡಿರತ್ತ ಅವಲ್ಲ ಇಂಚನೆ ಅಂಡಿ ಸುದ್ದಿ ಲೆತ್ತನ್ನೇ ಚಿದಾಲಜ್ಜಿ 5 ಬುಕ್ಕ 5 ಆದು 2-3 ವರ್ಷ ಓವುಲ ಒಡ್ಚಿಂದ ಎನ್ನ ನಮ್ಮದೆಟ್ಟೆ ಮಲ್ತ ಕುಡಂಜಿ 2-3 ಆಪರ್ಚುನಿಟಿ ಬರ್ತನ ಫಿಲ್ಮ್ ಅದೆಟ್ಟು ಬರ್ಪು ಎನ್ನ ಬಂಡೆ ಒಡ್ಚಿ ಎಂಕ್ಲೈಕ್ಲ ಆದ ಬರ್ಪುಜಿ ಅನುಭವ ಶಾರ್ಟ್ ಮೂವಿ ಮಲ್ತ ಆಮುಂಜ ಐಟ್ಲ ಮುಕ್ಕಾಲು ವರ್ಷ ಆದಾಯಕ್ಕೆ ಐಟ್ಲ ಚೂರು ನಾಂಡು ಪಂಡ ಎಂಚಿನ ಗೊತ್ತಿ ಒವ್ವಾಂಡ್ಲೊಂಜಿ ಆ ಫೀಲ್ಡ್ ಹೋಯ್ವೆಟ್ಟಿಗೆ
ಅಡೆಗೆ ಒಯ್ಪು ಒಯ್ಪು ಅಲ್ಲಿ ಅಲ್ಪಡ ಇಂಚೆ ನೂಕುನತ್ತಂದೆ ಅಂದು ಐಕಿ ಎನ್ನಂದೆ ಎನ್ನಡದಾರ ಉಕ್ಕ ಬುಕ್ಕ ಇಂಕಿ ಬೊಡಿದುಕೊಂಡು ಪಂಡ ಒಚ್ಚಿ ಈ ನಾಚಿಕೆಟ್ನ ಇಲ್ಲಿಲ್ಲೇ ವಿಚಾರ ನಾಚಿಕೆಟ್ನ ವಿಚಾರ ನಂಗೆ ಒಂದು ಅಂದು ಹೋದು ಬರ್ಪುನ ಪೋಪುನ ಲೆಪ್ಪುನ ಆಕ್ಲೆನೊಟ್ಟಿಗೆ ಮಲ್ಪುನ ಐನು ಮಲ್ಪು ಒಂದೇನು ಮಲ್ಪಲೆ ಐಟದಲ್ಲ ನಾವಂಡ ಎಂಗ್ಲು ರೆಸ್ಪೆಕ್ಟ್ ಬರ್ಬೋದು ಯಾವಂಡ ಎಂಗ್ಲು ಮಲ್ತುನ ಒಂದು ಆರ್ಟ್ ಕಲೆವನ್ನು ಕಲೆ ಅಂದು ನಂಗೆ ಅವು ದೇವದೇವರು ಕೊರ್ನ ಒಂಜಿ ಆ ಕಲೆವಂಡ ಐನು ಮಲ್ತೊಂದು ಅದು ನಿಯತ್ರ ಮಲ್ತೋಯ್ತ ಅಂದು ಆಣ್ಲ ಕೈ ಬತ್ತಿಜಿ ಐಡುಕ್ಕ ಊಲೆತ್ತನ್ಲ ಹೋಗ್ಬಿಜಿ ಉರ್ಚಿ ಇಪ್ಪಡು ಅಂಚನೆ ಇಪ್ಪಡು ಉರ್ಚಿ ಇತ್ತನೇಡು ಹಾಸಗಿದ್ದಷ್ಟು ಕಾಲು ಕಾಲ ಚಾತು ನಮ ಬದುಕು ನಂಚನೆ ಅಂದು ಅಡೊಂದು ಒಂಜಿ ಎಕ್ಸ್ಟ್ರಾ ನಮ್ಮ- ಒಂಜಿ ಆಸೆ ಅವು. ಆಸೆ ಅಂದ್ರೆ ಈ ಸ್ಟೇಜಿ ಬರ್ತುನ ಅಂದು. ಬಾರಿ ಒಂಜಿ ಮರ್ಲೆಂಗಿ ಮರ್ಲೆ. ಅಪಗಡ್ದು ಐಡ್ಕು ದಾರ ಇದನ್ನೆಕ್ ಅಕ್ಲತ್ ಹಾ. ಬೇತೆ ಇಕ್ಕಡೆ ಒಂದು ಹೊಂಡೇರಿ ಆ ಹಾ. ಮಲ್ತು ಬರ್ಬೆ ಬಲೆ ಬರ್ಪುಜಿ ಹೊಂಡೆ ಹ್ಮ್. ಮುಡ್ಚಿ ಈ ಲೈಫ್ ಯಾವನ ನಾವು ಯಾವ ಒಂದು ಮಾತಾ ಫೀಲ್ಡ್ ಮಲ್ತಾನೆ ಪೂರ ಹೆಂಗ ಬೇಡ ಸ್ಪೋರ್ಟ್ಸ್ ಬರ್ತುನ ನಾಟಕ ಆಟ ಪ್ರತಿ ಒಂಜಿಲ ಮಲ್ತ ಹೆಂಗಿಲ್ಲ ಪ್ರತಿ ಒಂಜಿ ವಿಳ್ಳ ಮಲ್ತ ಅಂದು ಅವು ಕೃಷಿಲ ಒಂಜಿ ಜೀವನ ಒಂಜಿ ಕೈಕಾರ ಸುಖ ಜಿಮ್ಮುಲ ಅವು ಉಣ್ಣ ಬೊಕ್ಕ ಓಲಜ್ಜಿತ್ತೆ ನೆಮ್ಮದಿ ಜೋಕ್ಲು ನೆಮ್ಮದಿ ಜೀವನ ತೊಂದರೆ ಅಕ್ಲು ಕೈಕಾರ ಸುಖ ಅವ್ರನ್ನ ದಿನ ನೆಮ್ಮದಿ ನೆಮ್ಮದಿ ಅಂದು ಅದೇ ಬೊಕ್ಕ ಏರೆ ಗೊತ್ತ ಎಂಚಿನ ಅವು ಅಂದು ಅಣ್ಣ ಏರಿಗೆ ಒಂದೊಂಜಿ ಕ್ಷೇತ್ರಡ್ ಒಂದೊಂಜಿ ಕಾರ್ಯಕ್ರಮ ಅಥವಾ ಒಂದೊಂಜಿ ಕಲೆಟ್ಟಿ ತೊಡಗಿಸ್ಕೊಳ್ಳೋ ಆಸೆ ಇರ್ತೇನೆ ಅಂಡ ಐಕ್ ಪೋನಾಗ ಅರ್ಧೋಡು ತೊಡಕ ಬರೋದಿರ್ತೇನೆ ದಾದ ಕಾರಣ ಅದಿಪ್ಪು ಇಂಚಂದೆ ಪರ್ಫೆಕ್ಟ್ ಅಂತ ಪಂಡ್ರ ಅಪ್ಪಾಜಿ ಯಾನ್ ಒಬ್ಬೇ ಒಂಜಿ ಬೇಲೆಗ್ ಪೋರಂದಿತ್ತು ಅಂಡ ಸುರು ಮಲ್ತದಾಯಕ ಅರ್ಧೋಡು ಕೈ ಕೊಡ್ತಂದಾಗ ಒಂಜಿ ಡೌಟ್ ಇತ್ತು ನಂಗೆ ಎಂಕ್ಲ ದುಂಬ ಎಂಕ್ಲ ದೈವ ದೇವರ ನಮ್ಮೊಂದಿಜ್ಜಾಂಡ್ ಈ ಜಾಗಡ್ ಪಂಡ ಪೊಪ್ಪ ಮಿಲಿಟರಿ ಏರ್ ಫೋರ್ಸ್ ಅಕ್ಲೆಗ್ ಈ ದೈವಲ್ಲ ಅವರ ನಂಬಿಕೆ ಚೂರ್ಲಜ್ಜಾಂಡ್ ಎಂಕ್ ಬುದ್ಧಿ ತೆರೆನದುಕ ಎಂಕ್ಲ ದೈವಲೇನು ಯಾನ್ ಅಣ್ಣೆ ಸೇರ್ದು ಎಂಕ್ಲ ದೈವಲೇನು ನಂಬರ್ ಸುರು ಮಲ್ತನ ಐದು ಒಬ್ಬೇ ಒಂಜಿ ಬೇಲೆ ಮಲ್ಪಡ್ದಂಡ ಒಬ್ಬೇ ಒಂಜಿ ಬೇಲೆ ಪೋಡ್ದಂಡ ಇದನ್ನ ಇಲ್ಲದ ಬೇಲೆ ಮಲ್ಪದಂಡ ಬುಲ್ಪು ಲೆಕ್ಕದ ಫಸ್ಟ್ ಎನ್ನ ಬೇಲವೇ ದೈವಲೆ ಒಂಜಿ ದೈವ ದೇವರಿಗೆ ದೀಪ ದೀಪನ ದೈವಲ ದಾ ದುಂಬು ಒಂಜೇ ಒಂಜಿ ದೈವ ಇಜ್ಜಾಂಡ ಎಂಕ್ಲ ಇಲ್ಲಡೆ ಇತ್ತ ಆಜಿ ಜನ ದೈವಲು ಆಜಿ ಜನ ದೈವಲು ನಾವು ಎಂಚ ಎಂಗ್ಲು ಮಲ್ ಸೃಷ್ಟಿ ಮಲ್ತನತ್ತು ಒಂಜಿ ಇನ್ಸಿಡೆಂಟೆಡ್ ಕೆಲವು ಇನ್ಸಿಡೆಂಟೆಡ್ ಅವು ಉಂಡಾಯ್ನ ಎಂಗ್ಲೆ ಒಂಜಿ ಶಬ್ದಕ್ಕೆ ನಾಡು ಇಜಿಂದ ಒಬ್ಬಣ ಒಂಜಿ ಕಾರಣೋಡು ಎಂಗ್ಲೆಗ್ ಬತ್ತನಂಚಿನ ದೈವಲು ಬೇಲೆ ಮಲ್ಪನ ತಿಕ್ಕನಾಡು ತಿಕ್ಕದಾನ ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ನಿಕ್ಲ ನಂಬೋಡು ಪಂಡ ಒಟ್ರಾಸಿ ಕೇಂದ್ರ ಮಲ್ತನತ್ತು ಎಂಕ್ಲೆ ನಂಬುನೇಕ್ ಎಂಕ್ಲೆ ದಾಲ ಕೈ ಬಿಡ್ದು ಬಾಡ್ದು ಆಜಿ ದೈವಲೆ ನಂಬೋದಲ್ಲ ಒವ್ವೇ ಬೇಲೆ ಬಿದಾಡ್ ನನಗ ಬುಲ್ಪುಗು ಲಕ್ಕ ಬೆಟ್ಟಿಗೆ ದೈವಲ್ನ ಚಾಕ್ರಿ ಫಸ್ಟ್ಗೆ ಒಂಜಿ 6 ಗಂಟೆಗೆ 7 ಗಂಟೆ ಶುರು ಮಲ್ತನ 2 ಗಂಟೆ ಮೀಸಲೆನ್ನ ದೈವಲೆಗೆ ಡೈಲಿ ಬುಲ್ಪುಗು 8 ಗಂಟೆ ಶುರು ಮಲ್ತ 10 ಗಂಟೆ ಆಪುಂಡು ದೈವ ದೇವರನ ಚಾಕ್ರಿ ದಿನೋಲ ಎಂಗ್ಲ ತಿಂಗಳು ವರ್ಷ ಬರತ್ತು ಡೈಲಿ ದೀಪ ದೈವಲೆಗೆ ಡೈಲಿ ಬಂದು ಒಂಜಿ ದಿನ ತಪ್ಪ ಅಂದು ಬೊಲ್ಪುಗು ಕಲ್ ದೇವರೆಗೆ ದೇವರಂಡ ಮುಗ್ಲೇ ನಮ್ಮನ ವೈದ್ಯನಾಥ ವಿಷ್ಣುಮೂರ್ತಿ ದೇವರನ್ನ ಸೌತಡ್ಕದಾರು ಅಕ್ಲೆ ನಂಬುದು ದೀಪ ನೆಟ್ಲ ಕಲ್ಲುಟ್ಟಿಗೆ ಬೊಲ್ಪುಗು ಕಲ್ಲುಟ್ಟಿ ಹಬ್ಬಗೆ ದೀಪ ಬೈಯಾಗ ಚಾಮುಂಡಿ ಗುಳಿಗಾಗ ಪಂಜುರ್ಲಿ ಗುಳಿಗಾಗ ಮುಕ್ಕ ಕೊರಗಜ್ಜಾಗ ಈ ದೈವಲೆಂಗ್ಲ ನಮ್ಮಂದುಲ್ಲ ಅಕ್ಲನ ಬೇಲೆ ಅಂದ್ರೆ ಬುಲ್ಪು ಪೂದೀಪ ಮಲ್ಪ ಅಯ್ಯ ದೀಪ ಅಂತ ದೀಪ ಅಂತ ತಪ್ಪುಜಿ ದೈವ ಕಲ್ಲುಟ್ಟಿ ಅಪ್ಪೆಗಲ ದೇವರೆಗಲ ಬುಲ್ಪುಲ ಬಯ್ಯಗಲ ದೀಪ ತಪ್ಪುಜಿ ಏಪಲ ತುಳಸೆಪ್ಪೆಗೆ ಎಂಗ್ ನಮ್ಮನ ದೇವಂಡ ನಿಗ್ಲ ಪಂಡ ನಮ್ಮ ಒಟ್ರಾಸಿ ನಾನು ಮನಸ್ಯಾನೆ ಎಂಗ್ಲ ಫ್ಯಾಮಿಲಿ ಗಾಡ್ ಎಂಗ್ಲ ಊರ್ಲ ಗೊತ್ತುಂಡು ರಕ್ಕಸೆ ಮಾಸ ವಂಡ ಓಲಿಜಿನ ಅಕ್ಲ ಇಲ್ಲಡು ಉಂಡು ಪಂಡ ಆತು ಒಟ್ರಾಸಿ ವಿಪರೀತ ಇತ್ತು ಹೊರ ಕುಲ್ಲುನಾಗ ಮೂಜರೆಗಿಲ್ಲ ಹೊರ ತಿಂದು ಲಕ್ಕ ನಿಂದೊಯ್ತಾನೆ ಒಂಜಿ ಪೊರ್ತು ಇಡೀ ದಿನ ಕತ್ ಒಂಜಿ ಪೊರ್ತು ವಾ ಮಾಸ ಒಡ್ನ ಆಡವು ಆತ ರಕ್ಕಸೆ ಅಂಚಿನ ಅಲ್ಪ ಇನಿಕ್ ಪಿದಯ ಪಂಡ ನಾನ್ ವೆಜ್ ತಿಂದಿದ್ದಾನೆ ಓಲ್ಲಜ್ಜಿ ಇಲ್ಲಲ್ಲಿ ಬುಣ್ಣಂದಾಂಡ ಅಂತೂ ಶನಿವಾರ ಐತಾರ ತಿಂದುಂಡ ಶುಕ್ರವಾರ ಪತ್ಯ ಬಂಡ ಇಲ್ಲದಕ್ಕಲ್ಲ ಅಂಚಾನೆ ಸೋಮವಾರ ಗುರುವಾರ ಶುಕ್ರವಾರ 3 ದಿನಟ್ಟು ಇಲ್ಲಲ್ಲಿ ವೃತಮಲ್ ನಗಲೇಪುನ ಪಂಡ ಅಂಚಿನ ಪರಿಸ್ಥಿತಿ ಸೃಷ್ಟಿ ಆದ ಎಂಕ್ಲ ಈ ಜಾಗ ಪಂಡ ಆ ದೇವರ ನಂಬಿ ಬುಕ್ಕ ಎಂಕ್ಲ ಪರಿಸ್ಥಿತಿ ಅಂತಾರ ಬೇತೆ ಅದನ್ನು ಪಿದೇ ನಾನ್ ವೆಜ್ ತಿಂದ್ರಜ್ಜಿ ಫುಡ್ ತಿಂದ್ರಜ್ಜಿ ಓಲಜ್ಜಿ ತಿಂದ ಇಲ್ಲಡ್ ಮಾತ್ರ ಜಿಮ್ಮಗು ಎಂಗ್ಲೆ ಫುಡ್ ಇತ್ತಂದಾಂಡ್ಲ ದೇವಣದ ಇತ್ತಲ್ಲ ಯಾನ್ ತಿನ್ಬುಜಿ ಅವೇ ತರಕಾರಿ ಮೇಂಟೈನ್ ಬುಕ್ಕ ಓಲ ಇಂಜಿನ ಅವೇ ಮಾಸಂದು ಓಲಜ್ಜಿ ಇಲ್ಲ ಮೀನು ಕೋರಿ ತತ್ತನ ಅವಳು ಶನಿವಾರ ಐತಾರ ಬೇತೆ ನಡ್ ತಿನ್ಬುಜಿ ಇಜ್ಜಿ ಪಂಡ ಅನಿವಾರ್ಯ ತಿಂದು ಇಲ್ಲ ತಿಂದ್ರವಲ್ಲಿಂದ ಇದೇ ಬಾಯ ತಿಂದ್ರವಲ್ಲಿ ಅಂಡ ಅವೇ ಪ್ರಶ್ನ ಚಿಂತನೆ ದೈವಳ್ಳನೆ ಕೇಣ ತಿನ್ನೋಡ ಬೊಡ್ಚ ತಿನ್ನೋಲಿಯ ತಿಂದ್ರವಲ್ಲಿಯ ಬಲ್ಲಿ ಅಂಜಿನ ಓವುಲ ಇನ್ನ ಬ್ಯಾಡ್ ಹ್ಯಾಬಿಟ್ ಆಡು ಓವುಲ ಮಲ್ಪಲಗಿಜ್ಜಿ ಪ್ಯೂರ್ ಒಂಜಿ ಪಂಡ ಆತ್ ನೆಟ್ಟ ನಂಬ ಇಂಕ್ಲ ದೇವರ ದೈವಲದ ಪಂಡ
ಐಕೊಂದು ಸೀಮಿತ ತಂದಿದ್ದೀವಿ ಹಾ. ಇಲ್ಲದ ಒಂಜಿ ಇದೆ ಎನ್ನ ಅಪ್ಪ ಅಮ್ಮನ ಇಜೊಂಜಿ ಎನ್ನ ಅಣ್ಣನ ಅಂದೆ. ಇಜೊಂಜಿ ಇಲ್ಲದ ಎನ್ನ ಜೋಕ್ಲೇನು ಯಾನ್ ಏತ್ ನಂಬುವೆ ಯಾಕ್ಲೆ ವಿಶ್ವಾಸ ಉಂಟು ಅಂದೆ. ಐತ ಅದೇ. 10 ಪಾಲು ಪ್ರೀತಿ ಅನ್ನ ದೈವಲೆ ದೈವಲೆ, ನಂಬಂದುಲ್ಲೆ ಹಾ. ಪಂಡ ಇಜ್ಜನ್ನ ದೈವಲೆ ಎಂಕ್ಲೆ ಆಯ್ನ ಇಲ್ಲಾಡು ಅಂದೆ. ಪಂಡ ಎನ್ನ ಪಪ್ಪ ಆಂಡ ದೈವಲು ಪಂಡ ಅರ ಬುಧಾರ ಎಂಗ್ಲ ಇತ್ತನ ಮಿಲಿಟರಿ ಅರ ಇಲ್ಲ ಹಾ. ಆ ಇಲ್ಲಡ್ ದೈವಲು ಒಂದು ಇಜ್ಜಾಂಡು ಹಾ. ದೇವರ ಒಂಜಿ ದೀಪದಿ ಒಂದಿತ್ತ ಭಜನೆ ಬರ ಮಲ್ತೋಯ್ತು ಆ ಭಜನೆ, ಟೈಮ್ ಹಾ, ಎಂಗ್ಲ ಹಾ. ಯಾಲ ಅಣ್ಣೆ ಅಲ್ಲ ಬೇಕಾಗಿಲ್ಲ ಹಾ, ಇಜ್ಜಾಂಡು ಅಂದೆ. ಇತ್ತನೇ 4 ಜನ ಅಪ್ಪ ಅಮ್ಮ ಹ್ಮ್. ಯಾಲ ಅಣ್ಣೆ ಹಾ. ಭಜನೆ ಮಲ್ತೋಯ್ತ ಈ ದೈವ ದೇವರನ್ನ ಅಕ್ಲ ನಂಬೊಂದು ಇಜ್ಜಾಂಡು ಹ್ಮ್. ಏನ ಪಪ್ಪ ಏನ ಬಂಡಾರ ಮಕ್ಳ ಅವೇ ಅಂದೆ. ಮಿಲಿಟರಿ ಸ್ಟೈಲ್ ಅಂದೆ, ಅಂದೆ. ನಮ್ಮೊಂದು ಇಜ್ಜಾಂಡು ಹಾ. ಏಪ ಯಾ ನಿಂಚ ಶುರು ಮಲ್ತೆ ಹ್ಮ್. ಐದು ಇನಿ ಮುಟ್ಟ ಬೋಲ ಬಾಕಿ ಬೋಲ ಆದ್ವಿ ಬಾಕಿ ಆಯ್ತು. ನೇಮ ಬ್ರಾಂಡ್ ದೈವಲ ಹಾ. 4 ವರ್ಷದ ನೇಮ ಬ್ರಾಂಡ್ ಹಾ. ಪ್ರತಿ ಒಂಜಿ ಈ ಒವ್ವೇ ನೆತ್ ಮಲ್ನ ಎಂಗ್ಲೆಗ್ ಅಡಚಣೆ ಬತ್ತುಂದಾಂಡ ಎಂಗ್ಲೆ ಪಿದಾಡ್ನೆ ಗೊತ್ತಾಪುಂಡು ಬೇಲೆ ಮಲ್ತುಂದಾಂಡ ಹಾ, ಹಾ, ಹಾ. ಬುಡು ಪೂಜೆರ್ ಅಂದೆ. ಇದು ಒವ್ವೇ ಒಂಜಿ ಬೇಲೆ ಪಿದಾಡ್ನಲ ಹ್ಮ್. ಅವು ನಂಕ್ ಅನುಭವ ಆಪುಂಡು ಮುಲ್ಪ ಹಾ. ಐತ ಎಂಕಲ್ಲ ನಾನು ಎನ್ನ ಹಾ. ಎನ್ನ ಸ್ವಂತ ವಿಷಯ ನಾನು ಅಂದೆ. ಇತ್ತ ಯಾನೊಂಜಿ ಫಂಕ್ಷನ್ ಹೋಪುಂದಾಂಡ ಇಂಚಿನ ಇಂದೆಕ್ ಹೋಪುಂದಾಂಡ ಎಂಗ್ಲೆಗ್ ಅವು ತೆರಿಪಾದ್ ಕೊರದಾಪುಂಡು ಹಾ. ಇದರ ಪಾರ ಬಜ್ಜಿ ಬಜ್ಜಿ, ಹಾ. ಹಾ ಯಾನು ಬುಡ್ಚಂದ ಇಂಚಿನ ತಿಂದೆಂದಾಂಡ ಇಂಕ ಬಯ್ಯದು ಗೊತ್ತಾದಾಪುಂಡು ಅವು ಹ್ಮ್. ಆ ವಾ ವಿಷಯ ಎಂಚದ ಪನ್ ಪೂಜಾನ ಹಾ, ಅಂದೆ, ಅಂದೆ. ಇದಂತ ಒಂಜಿ ಅನ್ನ ತಿಂದ್ರ ಬಲ್ಲಿತ್ತು ಹ್ಮ್. ಇತ ಅಣ್ಣೆ ಕುಡ್ಲು ಅಡಿಪುನ ಹಾ. ಆಯ ಬನ್ನಗೋಲ್ಲ ಮಲ್ಪ ದಲ ಪತ ಬತ್ತಿಂದಾಂಡ ಹಾ. ಎಂಗ ತಿಂದ್ರ ಒತ್ತಿಜೆ ತಿಂದ್ರ ಒತ್ತಿ ನಿಕ್ಲ ತಿನ್ ಪೂಜಾನ ತಿನ್ಪುಜೆ. ಹಾ ತಿಂದಿ ಬಿಟ್ಟಿಂಗ್ ಬಲ್ಪ ಇಂಜ ಸುರಾದಾಪುಂಡು ಸುಡದಾಪುಂಡು. ಹಾ ಆ ಟೈಪ್ ತೆರಿ ಬದು ಬರ್ಪೇರು ಓಲಜ್ಜಿ ಪ್ಯೂರು ವೆಜ್ ಬಂಡ ವೆಜ್ಜೇ ತಿನ್ನೋಡು ಹಾ, ಹಾ. ಇಲ್ಲಲ್ ಮಲ್ತ ತಿನೆ ಎಂಚಿನಲ್ಲ ಬಂಡ ತಿನೆ ತಿನ್ನ. ಎಂಕ ಒಂಜಿ ಆರ್ಡರ್ ಉಂಡು ಇಲ್ಲಲ್ ತಿನೆ ಇಲ್ಲದ ಶುದ್ಧ ಹಾ ಶುದ್ಧ ಇಲ್ಲಡ ಮಲ್ತ ತರಕಾರಿಯ ಕೋರಿ ಎಂಚಿನ ಓಕೆ ಹಾ. ಕೋರಿ ಮೀನು ಐದು ಜಾತಿ ತಿನ್ ಪೂಜಾನೆ ಇದು ಇದು ನಮ್ಮ ಹಳ್ಳಿ ಪಂಜಿಪುರ ಬಾರಿ ಒಂದು ಅವು ಸಮೇತ ಇಜ್ಜ ಮೂಜಿ ವರ್ಷ ಅಂಡ್ ಚಾಮುಂಡಿ ಅಪ್ಪನ ನಮಗೆ ಇಲ್ಲ ನಂಬರ್ ಸುಮಾರು ಹೇಳುವ ಅವಲಜ್ಜಿ ಓಲಜ್ಜಿ ಆ ಪಂಜಿದ ಇಂದ ಓಲಜ್ಜಿ ಬಿದಾಯಲಜ್ಜಿ ಬೊಕ್ಕ ಒಂಜಿಂಗ್ಲ ಮಾಮಾಯಿ ಇಲ್ಲ ಊರದ ದೈವ ಒಂಜಿ ಮಾಮಾಯಿ ಮಾರಿ ಪೂಜೆ ಆಪುಂಡು ವರ್ಷಡವರ ಮಾರಿ ಪೂಜೆ ಆಪುಂಡು ಮಾರಿ ಕಟ್ಟೆ ಬರೋಂಡು ಅಲ್ಪ ಅವಲ ಯಾನ್ ಇಲ್ಲಲ ದೈವಲಂಚ ನಮ್ಮ ಐಲೊಂಜಿ ಅಂಚ ನಂಬಂದುಲ್ಲ ಅಂಚ ಸುತ್ತಮುತ್ತ ಎಂಗ್ಲ ಮಸ್ತ್ ದೈವಲ ಊರ್ದ ಎಂಗ್ಲಡೆ ಕೊರ್ಪುನೇನು ಆಡೆ ಎಂಚಿನ ಎಂಗ್ಲಡೆ ಆಪುಂಡು ಐಪುರ ಕೊರ್ಪ ಇಂಕ ಮಮ್ಮೈಂದು ಒಂದು ದೈವನು ಇಲ್ಲ ದೈವಲ ನಮ್ಮಂದುಲ್ಲ ಬಂಡ ಅಪ್ಪ ಇಪ್ಪನ ಕಾಲಡು ಅಪ್ಪಗಡ್ದ ಕಾಲ ಐದು ಆರೇ ಮೇಂಟೈನ್ ಮಾಡ್ತಾ ಹೊರೈತಿನ ಕಲೆಕ್ಷನ್ ಮಲ್ಪನಾಡು ಬೇಲೆ ಮಲ್ಪನಾಡು ಆಯ್ತಾ ಎಂಚಿನ ಆಯ್ತು ಆಪನ ಪೋಪನ ಪುರ ಉಂಡು ಐಪನಲ್ತ ಇತ್ತೇರು ಉಂತದಿತ್ತೇರಿ ಕೆಲವು ಈ ಹಳ್ಳಿ ಜಾಸ್ತಿ ಗೊತ್ತನೋತೀರಿ ಲೆಕ್ಕಾಚಾರ ಹಂಗೆ ಬುಡ್ದಿತ್ತ ಐಕ್ ತಕ್ಕ ದೃಷ್ಟಾಂತ ಇಲ್ಲಲ್ಲ ನಡತ ನೋಡಿ ಸೈಪಾದ ಕೊರಿಯರಿ ಎಂಗ್ಲೆಗವು ಅಂಚ ಇಂಚನಾದ ಅನ್ನದ ಬನ್ನಾಗ ಐಕ್ ಸಮಸ್ಯೆ ಕ್ಲೀನ್ ಆಂಡ್ ನಿಕ್ಲ ಇನ್ ಕಂಟಿನ್ಯೂ ಮಲ್ತೊಂದು ಬೋರ್ದು ಬರ್ತನು ಎಂಗ್ಲಿ ಶುರು ಮಲ್ತೊಂಜಿ 14 ವರ್ಷ ಆಂಡಿತ್ತೆ ನವನ ಇತ್ತು ವರ್ಷ ಪೊರ್ಲುಡು ಮಲ್ತೊಂದುಲ್ಲ ಮಾರಿ ಜಾತ್ರೆ ಮಾರಿ ಪೂಜೆ ಪೊರ್ಲುಡು ನಡ್ತೊಂದುಂಡು ಮಾರಿ ಗಿಡಪ್ಪು ನಾವು ಪೂರ ಯಾವಣ್ಣ ನಾವು ನಂಬ ಫೀಲ್ಡ್ ಜತ್ನಂಗ್ಲ ಅಕ್ಲೆ ನಂಬರ್ ಸುಮಾರು ಬೇತ ವಾನೆಕ್ಲ ಬೋತಿಜಂಗ್ಲ ವಾ ವಿಷಯ ಇಲ್ಲ ಹಾ ಅವೇ ದೈವಲು ಎಂಚಿನ ದೈವಲು ದೈವ ದೇವರ ಅಕ್ಲ ಮಂಡ್ಯರ್ನ ವರ್ಪ ಅಕ್ಲ ಮಂಡ ಉಂಡು ಮುಖ ಎಂಕ್ಲಂಜಿ ದೈವಲ ಜಾಕ್ರೆ ಅಂಚ ಮಲ್ ಅವು ದಾಲಜ್ಜಿ ಅಕ್ಲ ಅನುಮತಿಕ್ಕಣ ಅವು ದಯವಂಡ ಅವು ಅಕ್ಲ ತೊರಿ ಕೊರ್ಪೆರೆ ದಯವಂಡ 4 ತಿಂಗಳು ಪ್ರೀತಿ ನಮ್ಮನಾಗ ಓ ಆವಡು ಬುಡ್ಚಿ ಎಂಗ್ಲ ಒಂಜಿ ಬೇಲೆಂಜ ಅಣ್ಣ ಒಂಜಿ ಅಕ್ಲ ಮಂತ್ ಕೈ ಮುಗಿದು ಅಣ್ಣ ಯಾವಡು ದೈವನೇ ಅಪ್ಪ ಎಂಚ ಆವಡು ಅಣ್ಣ ಹತ್ತು ಅಪ್ಪ ಉಂಡ ಸ್ವಂತ ಪೆದ್ದ ಹತ್ತು ಪ್ರೀತಿ ನಂಬ ಎಂಗ್ಲ ಮಾತೆಲ್ಲ ಮಾತ ಒಂಜಿ ನೆಟ್ಟು ಪ್ರತಿ ಒಂಜಿ ನೆಟ್ಲ ಇಂಚಿನ ಕಾರಣ ಅವು ಅಕ್ಲ ಇಷ್ಟ ಇಜ್ಜಿ ಇತ್ತ ಪನ್ನಾಗ ಇರಗೆ ಕಿರಿಕಿರಾವು ಅಣ್ಣ ಅಕ್ಲನ ಒಂಜಿ ವಿಚಾರ ಇಜ್ಜ ಅಂದೆ ಅಕ್ಲ ಪುದರ್ ದೆಪ್ಪಂದೆ ವಾ ಬೇರೆ ಮಲ್ಪುಜಂಗ್ಲಿ ನಿಕ್ಲ ಕೆಲಸ ಅಕ್ಕಡ ಪೂರ ಇಲ್ಲ ನಮ್ಮ ದೈವಲ್ಲ ಅಕ್ಲ ಕೇಳ ಅಕ್ಲಡ ಕೇಳ ಒವ್ವೇ ಒಂಜಿ ಬೇಲೆ ಮಲ್ಪುಜ ಅವು ಪಕ್ಕ ಬೊಕ ಒಂದು ಕಲ್ಲುರುಟಿ ಅಪ್ಪೆನ ಒಂಜಿ ಪಂಡರ್ ಮಂಡ ದುಂಬು ಇಜ್ಜಂಡ್ ಒಂಜಿ ಆರೆನ್ನ ಒಂದು ಕಲ್ಲುರುಟಿ ಅಪ್ಪೆನ ಪಂಡ ಕಲ್ಲುಟ್ಟಿ ಅಪ್ಪನ ಬಂಡ ಎಂಗ್ಲೆ ಅವು ಗೊತ್ತೇ ಇಜ್ಜಿ ದೈವಲು ಬಂಡ ಎಂಚಿನ ದೇವ ಎಂದು ಬಂಡಿನ ಈ ಭೂತವನ್ ಅಪ್ಪ ಭೂತ ಬಲಸನ ಅವರ ಎಂಗ್ಲೆ ಗೊತ್ತಿಜ ಎನ್ನ ಫ್ರೆಂಡ್ ಒಂಜಿ ಜ್ಯುವೆಲರ್ಸ್ ಅಂಗಡಿ ಇತ್ತು ಎಂಗ್ಲ ಬಯ್ಯಾಗ ಗೊಬ್ಬುದು ಬತ್ತ ಜಿಮ್ಮುಡು ಬತ್ತ ಒಂಜಿ ಅಂಗಡಿ ಕುಲೋನ್ ಇತ್ತ ಅವು ಜ್ಯುವೆಲರ್ಸ್ ಅಂಗಡಿ ಅಲ್ಲಿ ಕಲ್ಲುಟ್ಟಿ ಅಪ್ಪನ ಒಂಜಿ ಪಾಪೆ ಇತ್ತು ಬಳ್ಳಿದ ಎಲ್ಯ ಅಪ್ಪ ಒಂಜಿ ಮ್ಯಾಕ್ಸಿಮಮ್ ಒಂಜಿ 80 ರೂಪಾಯಿ ಪೈಕ್ ಅಪಗದ ಕಾಲೋಡು ಅಪಗಾಲ ಒಂಜಿ 20 ವರ್ಷ ಅವು ಒಂಜಿ 80 ರೂಪಾಯಿ ಯಾನ್ ಆಡಕ್ಕೆ ಬಂಡ ಇನ್ ಕೊರ್ಪಾನ ಎಂಕ್ ಪಂಡ ನೆಕ್ಕಂದು ಎನ್ನತ್ ನೆಕ್ಕಂದು ಎನ್ನತ್ತ ಐನ್ ಹೆಂಗ್ ಕೊರ್ಪಾನ ಕೊಂಡಲ ಮರ ನಿಕ್ಕತ್ತ ಪಂಡೇರು ಆ ಕಲ್ಲುಟ್ಟಿ ಅಪ್ಪನ ಪಾಪೆಲ್ಲ ಮುಲ್ಪೊಂಜಿ ಎಂಗ್ಲ ಗವರ್ಮೆಂಟ್ ಹಾಸ್ಪಿಟಲ್ ಅಂಗಡಿ ಒಂಜಿ ಎಲ್ಯ ಅಲ್ಪಾಡ ಒಂಜಿ 50 ರೂಪಾಯಿದ ಒಂಜಿ ಸ್ಟ್ಯಾಂಡ್ಲ ಐನ್ ಕಾಣತ್ತೆ ಏನಪ್ಪ ಎಂಗ್ಲ ದುಮ್ಮದ ಎಲ್ಲಿ ಪುನಗ ಅಲ್ಲಿ ನಂಬರ್ ಶುರು ಮಲ್ತಾನೆ ಏರ್ಲ ಪಂಡದು ಏರ್ಲ ಹಿರಿಯಾಗ್ಲ ಪಂಡದ ಮಲ್ತಾನತ್ ಏರ್ಲ ಪ್ರಾಯದಾಗ್ಲ ಪನ್ನತ್ ಹಿರಿಯಾಗ್ಲಿ ಅನ್ನತ್ ಇಂಕೊಂಜಿ ತೂನ ಆ ಸ್ಟ್ಯಾಂಡ್ ಮೂರ್ತಿನ ತೂದ ಆ ಸ್ಟ್ಯಾಂಡ್ ದೀಪಲ ಬತ್ತೆ ಸ್ಟ್ಯಾಂಡ್ ಬತ್ತೆ ನಂಬರ್ ಶುರು ಮಲ್ತೆ ಇನಿ ಒಂಜಿ ಎಡ್ಡೆ ನೆಟ್ಟು ತೊಯ್ಪಾಯ ಒಬ್ಬಣ್ಣನ ಕಲ್ಲುಟ್ಟಿ ಅಪ್ಪನ ಮೂರ್ತಿ ಪೂರ
ಮಲ್ಲೆಡ್ದ ಅವು ದುಂಬುದ ಮೂರ್ತಿ ಅತ್ತ ಐನ ಮಲ್ತದ ಹಾ. ಅವು ಮಲ್ಲೆಡ್ ಆವಡು ನಾಂಡು ಹಾ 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 ಅವು ಉಂಡೆಂಗ್ಲ ದೇವ್ರನ ಕೊಂಡ ಉಂಡಿತ್ತಲ್ಲ ಹಾ. ಮಲ್ಲ ನೆಟ್ಟು ತಜ್ಪ ಹಾ, ನನಗೆ ಸರಿ, ಹಾ. ಎಡ್ಡೆ ಪುಲ್ಲು ನೇಮ ಪುರಾಣ ಹಿಡ್ದು ಕಲ್ಲುಟ್ಟಿ ಅಮ್ಮನ ನೇಮಾಂಡು ಬೊಕ್ಕ ಅಜ್ಜನ ನೇಮಾಂಡು ನೇಮಾಂಡು, ಹಾ. ಪಂಜುರ್ಲಿನ ನೇಮಾಂಡು ಹಾ. ಅಪ್ಪಗ ಚಾಮುಂಡಿ ದಿಕ್ಕದ ಜಾಣಿಗ್ಲಿಗೆ ಹಾ. ಚಾಮುಂಡಿ ದಿಕ್ಕದ ರೀಸೆಂಟ್ ಆಯ್ನ 2-3 ವರ್ಷ ಪಂಡ ಅವು ಕೆಲಸ ಮಲ್ಪುನ ಅಂಚ ಕೆಲಸ ಮಲ್ಪನಾಗ ಆತತ್ ಅವು ಇಂಗ್ಲಿಗೆ ಹತ್ತಲೆದ ಒಂಜಿ ಅನು ನಮ್ಮ ಅಂದ್- ಹಳ್ಳಿದಾಗ್ಲಿ ಅಂದ್- ಹಳ್ಳಿದಾಗ್ಲಿ ಅಂದ್- ಗೊತ್ತುಂಟ ಅಂದ್- ಹಳ್ಳಿ ಟೈಪ್ ಎಂಚ ಹ್ಮ್. ಆಯ್ ಅಣ್ಣ ನಮ್ಮ ಎಲ್ಲಿಯಮ್ಮಗೆ ವರ್ಕ್ ಫ್ರಮ್ ಹೋಮ್ ಅಂತ ಹಾ, ಇಪ್ಪನಾಗ ಹಾ, ಹಾ. ಕೆಲವು ಫ್ರೆಂಡ್ ಓಕೆ, ಸರಿ ಸರಿ ಗೊತ್ತಾ. ಅವು ಪೋಪುನ ಪೋಪುನ like ಬರ್ಪುನ ಶಬ್ದ. ನಡ್ತಂದ ಪೋಪುನ ಹಾ. ಅವು ಪೂರ ಗೊತ್ತಂಡ ಅವು ಎಂಚಿನ ಆಗ ಪಂಡ ಆಕ್ಲು ಚೂರು ಕಲ್ತನ ಅಂದ್- ಆಕ್ಲು ಗೊತ್ತಿಪ್ಪು ಪಂಡು ಪಂಡದ್ರ ಮೇಲೆ ಕತ್ತಲ್ಲ ಎಂಚಿನ ಪೋಪುಂಡು ಸೌಂಡ್ ಗೆಜ್ಜೆ ಸೌಂಡ್ ಆಪುಂಡು ಆ ಟೈಪ್ ಉಂದಾಂಡ ಹ್ಮ್. ಅಂಚ ಐತ ಬಗ್ಗೆ ಎಂಕ್ಲೆಗ್ ಡೌಟ್ ಇತ್ತು ಹಾ. ಅಣ್ಣ ಅನುಭವ ಅದಿಜಂಡ್ ಹ್ಮ್. ರಾತ್ರಿ ರಾತ್ರಿ ಬಲ್ ಪುಟ್ಟ ಬೇಲೆ ಅಂತ ನೈಟ್ ಶಿಫ್ಟ್ ನೈಟ್ ಶಿಫ್ಟ್ ಬೇಲೆ ಅಂತ ಇತ್ತ ಅಪ್ಪಗ ಅನುಭವ ಆರದ್ರು ಅಂಡ್ Okay. ಅಂಚ ಕೇನ್ನಾಗ ಅಂದ್ ಉಂಡತ್ತ ನಿಕ್ನಲ್ಲಿ ಪೋಪುನ ಸವಾರಿ ಪುರ ಉಂಡತ್ತ ಇತ್ತುನು ದುಂಬುಡ್ದೆ ಅಂಚ ಚಾಮುಂಡಿ ಅಪ್ಪನ ಕಾರಣ ಬಂಟೆ ಗುಳಿಗೆ ಐಕಲ್ ಮಿತ್ತಿರಂಜಿ ಐಕ್ ಹೊಸತ್ತು ಕಟ್ಟೆ ಪುರ ಮಲ್ತದ ಹಾ. ಪುರ ಮಲ್ತನ ಅವು ರೀಸೆಂಟ್ ಅದವು ರೋಮಾಂಚನ. ಪುರಂಡ ಪಂಡ ಆತ್ ತೆಂಗ್ಲ ಪಂಡ ಆತ್ ಮೋಕೆ ನಮ್ಮ ಅಂಚವನ್ನ ಅವ ಹಿಡ್ದು ಕೂಡ ಗುಳಿಗೆ ಒಂಜಿ ದಿಕ್ಕ ನಿಂಗ್ಲ ಆಚೆ ಗುಡ್ಡೆಡೆ ಬೇಲೆ ಮಲ್ಪನಾಗ ಹಾ. ಇಟಾಚಿದ ಬೇಲೆ ಅನ್ನಾಗ ಕತ್ತಲೆ ಆಯ್ಬೇಕು ದಿಕ್ಕ ನಿಂಗ್ಲಿಗೆ ಗುಳಿಗನೊಂಜಿ ಮೂರ್ತಿ ಇಂಚಿನ ದುಂಬುಡಿತ್ ನಾವು ಜಾಗದವು ಐಲ್ ನಂಚನೆ ಕೇಂದ್ರದ ಇಂಚ ಬಂಡ ಅಣ್ಣನ ಮಗೆ ಇತ್ತೆ ಒಟ್ಟಿಗೆ ಇಂಚಿನ ಒಂಜಿ ವಸ್ತುದ ಕತ್ತಲೆ ಸರಿ ಕೊಟ್ಟು ಆ ಬಡ್ತ ದಿಕ್ಕ ನಾವು ಆಗ್ಲ ಅಂಚ ಐಲ್ನ ಇಲ್ಲೆಡೆ ಬತ್ತಾದ ಎಂಗ್ಲೆಲ್ಲ ಇಡೆ ಇಟ್ಟು ದೀದು ಐತ ಬಗ್ಗೆ ಎಲ್ಲ ಕೇಂಡ ಕಣಾವಲಿ ಅಂಚಿನ ಅಂಚ ಪ್ರಶ್ನೆ ಇದ್ದ ನಾ ಫುಲ್ ಬೇಗತ್ತ ನಿಕ್ಲ ಇಲ್ಲಡು ಅಂದ್ ಬತ್ತನ ಕೊಂಚ ಕಟ್ಟೆ ಹೊಡಿಗತ್ತ ಅಂಚ ಮಲ್ತದ ಅಂಚನೆ ಆದಾದು ಈತ ದೈವಲಾಯ ನಮ್ಮ ಇಲ್ಲಡಂಜಿ ಪಂಡ ಐಟ ದಾಲ ಅಂದಾದ ಜಂಗ್ಲೆ ಬೇಜಾರಲ್ಲ ಅಂಚಿನ ಒಂಜಿ ನಮ್ಮುದತ್ತ ಒಂಜಿ ಎಂಗ್ಲ ದಯಾನೇ ತನ್ನ ಮೆಂಗ್ಲ ಎಂಕ್ಲೆ ತಿನ್ಪುನ ವಿಷಯ ಬಿಡ್ಲಿ ತಿನ್ಪುನ ಟೈಮ್ ತಿಂತಾನು ಅಂತ ಅಕ್ಲಂಜಿ ತಿಕ್ಕಿರತ್ತ ಈ ಕೊಪ್ಪರಿಗೆ ದಿಕ್ಕಿನ ಅವು ದಿಕ್ಕುನ ಎಂಗ್ಲೆ ಅಂಚ ದಿಕ್ಕಿರಾಗ್ಲೆ ಈ ಕೊಪ್ಪರಿಗೆ ದಿಕ್ಲೆ ಕಣಕ್ಲಂಜಿ ಪಂಡ ದೈವಲ್ ಪನ್ಪುನ ಬಾಯಿಗ್ಲುಂಡು ದೈವಲ್ ದಿಕ್ಕು ಜರಿಗೆ ಅಂಚ ಬರಪು ಜರಿಗೆ ದಿಕ್ಕು ಬೇರೆ ಜರ ಗೊತ್ತು ಎಂಗ್ಲಿಗೆ ದಿಕ್ಕಿದ್ದಾರೆ ಐನ್ ಎಂಗ್ಲು ಒರಿತೊಂದ ತಪ್ಪಾಪುಡು ಅಂಡ್ ಎಂಗ್ಲು ಗೊತ್ತಿದ್ದ ತಪ್ಪು ಮಲ್ತ ಯೋಗ ಈ ದೈವದೇವನ ವಿಚಾರ ಗೊತ್ತಿತ್ತು ಒಲ ತಪ್ಪು ಮಲ್ತ ಅವೇ ಬತ್ತನವೇ ತಪ್ಪು ಮಲ್ತ ಬಿಡು ಪುಲ್ನಜೀರ ಅವು ಎಂಗ್ಲೆ ಒಂಜಿ ಆತ್ ಗ್ಯಾರಂಟಿ ಪಂಡ ಕಾರ್ನಿಕಲ ಉಂಡಾಕಲ ಅಂಚನೆ ತೂ ಅಂಚಿ ಪ್ರತಿ ಒಂಜಿ ವಾವಿ ಸೈಡ್ ಅಂಚೆ ಗೊತ್ತಾಗ್ಬಿಡು ಜನಗಳಿಗೆ ಸುರುಕು ಪಂಡರವೇ ಕಲ್ಲುಟಿ ಅಪ್ಪನ ತೂದು ಒಂಜಿ ಪನ್ನಗ ಕೆನ್ನಗ ಅಪ್ಪುಂಡು ಆರೆಗಿ ಇರನಟ್ಟು ಬರಡು ಬಂದಿತ್ತು ಇಪ್ಪು ಅವೇ ದಾಯಮಂಡ ಎಂಗ್ಲ ಪೊಪ್ಪನ ಫ್ಯಾಮಿಲಿ ಅಂಚನೆ ಅಂಡವು ಅಕ್ಲೆ ಪುದರ ಮಿಲಿಟರಿ ಫ್ಯಾಮಿಲಿ ಅಕ್ಲೆ ಐಟ್ ಒಂಜಿ ಎನ್ನ ಪೊಪ್ಪ ಏರ್ ಫೋರ್ಸ್ ಕುಡೋರಿ ನೇವಿ ಕುಡೋರಿ ಆರ್ಮಿ ಬೊಕ್ಕ ಪೂರ ಮಲ್ಲ ಮಲ್ಲ ಪೋಸ್ಟ್ ഒരു ಬ್ಯಾಂಕ್ ಮ್ಯಾನೇಜರ್ ಬುಕ್ ಒಂಜಿ ಕುಡ್ ಬ್ಯಾಂಗ್ಳೂರ್ ಅಪ್ಪಗದ ಕಾರಡ ಒಂಜಿ ಇಂಡಸ್ಟ್ರಿ ನೆಟ್ಟು ಮೇನ್ ಪೂರ ಬೆಲೆ ಬರ ಮಲ್ತ ಒಂದಿತ್ತೇರು ಪೂರ ಅಂಚನೆ ಅಕ್ಲೆ ಏಲ ನಂಬುಜೇರಿ ಇನಿಕ್ಲ ಎಂಕ್ನ ಪೊಪ್ಪನ ಫ್ಯಾಮಿಲಿ ಎಂಕ್ಲೊಂಜಿ ಬುಣ್ಣೆತ್ತೆ ಏರೆಗಳೈತ ಬಗ್ಗೆ ನಂಬಿಕೆಜ್ಜಿ ಏರೆಗಳ ನಂಬಿಕೆಜ್ಜಿ ದೈವಲು ದೇವದೇವರಿ ನಮಕ್ ಅಂಚೆ ಪುನಃ ನಮ್ಮ ಚೇಂಜ್ ಆವಡತ್ತ ಅಂಚೆ ವೈಡು ಓವುಲ ಒಂದು ಇಂಚಿನ ಬೋರ್ಡು ಐನ ಅಂಚೆ ಮಲ್ತೊನ್ನ ತಪ್ಪ ಆಪುಂಡು ದುಡ್ಡು ಜಂದ ಆಪುಂಡು ಆಯ್ಲೆಕ ಮಲ್ತದ ಓಪನ್ ಎಂಗ್ಲೆ ಎಂಚ ಆಪುಂಡು ಅಕ್ಲ ದೈವಲಿಗೆ ಅವೇ ಕೊರಡು ಎಂಗ್ಲೆ ನೇಮ ಕೊರಡು ಅಂತ ಅನ್ಬಿರು ಎಂಗ್ಲೆ ಒಂಜಿ ಪೊಡಿಗೆ ಪುಣತ ಐನು ಮಲ್ತನ ಆಪುಂಡು ಆಟೋಮೆಟಿಕ್ ಆದ್ ಹೋಪುಂಡು ಇಂಚ ಗೊತ್ತಿಜ್ಜಿ ಇತ್ತ ನೇಮ ಮಲ್ತ ಎಂಗ್ಲ ಅಪಗ 5 ವರ್ಷದುಂಬು ದುಡ್ಡಿತ್ತು ಮಲ್ತನತ್ತು ಎಂಚ ಆತನ ಅಣ್ಣ ನಮಗೆ ಮರದ ಬುರಿ ತಾರಾಡಿದು ಅಕ್ಲೇ ಕಾತು ಬರ್ ನಾವು ಆತ್ಮಲ್ಲ ಬರೋದು ಕಲ್ಲದು ಬುರಿ ಇಂಚ ಉಲ್ಟಾ ಬೋರ್ನ ಸಂಟ ಕಲ್ಲು ದಿಕ್ಕದು ನವ ನಟ್ಟು ಹಾಕ್ಲೇನ ಬೋರ್ಡ್ ಎಲ್ಲ ಬೊಡಿಚ ನಿಕ್ಲೆಗೆ ಒಂಜಿ ವರ್ಷ ರೆಡಿ ಮಲ್ತು ಬರೀರ ವಾಪಸ್ ಒಂಜೇ ವರ್ಷದಲ್ಲಿ ಒಂಜಿ ವರ್ಷ ಜೆತ್ತನಲ್ಲಿ ಇತ್ತೆ ಒಂಜಿ ವರ್ಷ ರೆಡಿ ಮಲ್ತು ಬರೀ ಕ್ಲೀನ್ ಎಲ್ಲ ಇತ್ತಲ್ಲ ಐತೆ ವಿಚಾರ ಮರಕ್ಕು ಆಡ್ತಾನ ಮದ್ದು ನಾನೇ ಪೂರ ನಾ ತಗ್ಲಿ ಕಾತು ಕೊರಪೇರ ನಾನಾಗ ನಾವು ಅರ್ಪಣ ಐನೆ ಅಂಚ ಅಕ್ಲೆ ಮಲ್ಪುನ ಅದಕ್ಕೆ ಕಾರ್ನಿಗೂ ಎಂಗ್ಲಿ ಮಲ್ತನ ಬೇಲೆಗೆ ತಜ್ಪಾಂದುಲ್ಲ ಅಂಚ ಅದಕ್ಕೆ ದೈವ ದೇವರ ಒಂಡೆ ಬಸ್ತ್ ರೆಸ್ಪೆಕ್ಟ್ ಕೊರ್ಪೆ ಬೇತೆ ದೇತೆ ಚರ್ಚೆ ಆಡು ಬಳ್ಳಿ ಆಡು ಎಂಗ್ಲು ವಂದನೆ ಮಲ್ಪ ನಿಂದನೆ ಮಲ್ಪ ಪೋನ ಒಂಜಿ ಮಲ್ತೊಂಡೆ ಅಂಡ್ ಏನು ದೇವ್ರ ಚರ್ಚಿ ಪೋನಲ್ಲಿ ಕನ್ಯಾಮರಿಯಮ್ಮನ ದಿಕ್ಕೊಂಡ ಇಲ್ಲಿ ಅಲ್ಲಿ ನನ್ನ ಫ್ರೆಂಡ್ ವೈಫೈಡ್ ಬಿಂಟ ಉಂಡು ಆರು ಬೋರ್ದೆ ಮುಲ್ಪ ನೀರು ಇಜ್ಜಿ ಪುನಾಗ 6 ಅಲ್ಲು ನೇತೊಂದೇರು ಯಾನ್ ಇಡದು ಯಾಪಂತೆ ಒಂಜಿ ಕ್ಯಾಂಡ್ಲ್ ದೀರ ಪಾಡುವಂತೆ ಬೋರ್ ದಿಕ್ಕದು ಒಂಜಿ ವಾರ 6 ತೋದು ಕ್ಯಾಂಡ್ಲ್ ದೀಪ ಅದು ಒತ್ತಾರೆ ನಡ ಎಂಕ್ಲೇದ ಲೈಟ್ ಬೇಜಾರಿಜ್ಜಿ ದೇವರ ಏನ್ ನಡದಾನೆ ಯಾನ ಬುಕ್ ನಿತ್ತು ಈ ಕಮ್ಯುನಲ್ದ ಬಗ್ಗೆ ಮನ್ಪುಣತ್ತು ಯಾನ್ ಎನ್ನ ವೆನ್ಕ್ ಈ ಪೂರ ರೆಸ್ಪೆಕ್ಟ್ ದ ಬಗ್ಗೆ ಅವನ್ನ ಪ್ರತಿಯೊಬ್ಬರಿಗೆ ನಂಬಿಕೆ ನಂಬಿಕೆ ನಂಕ್ಲ ಎಂಕ್ಲ ನಿಂದ ನಾವು ಬರ ಎಂಕ್ಲೇರ್
ಆತ ಅಂದ್. ಎಂಕ್ಲೆಗೆ ಅಗತ್ಯ ಉಂಡವು ಇದನ್ನ ಮಿತಿ ಏರ್ಲಿ ಇದು ಯಾನ್ ಇತ್ತಿನ ದೈವಲ್ ಇದು ನಮ್ಮ ಅಕ್ಲ ದೇವ್ರ ನಂಬುಜಾರ ನಂಬುವೇರು ಇದು ಈರ್ನಪ್ಪ ಈರೆಗೆ ಈರ್ನಪ್ಪ ರೆಸ್ಪೆಕ್ಟ್ ಇಜ್ಜ ಅಂದ್ ಉಂಡು ಎಂಕ್ ಅಗಳ ಲಾಭ ಉಂಡು ಯಾನ್ ದೂರ ಇರ್ಬಿಡ್ ಬರ ನಂಗೆ ನಮ್ಮ ವ್ಯಾಪಾರ ಮಿತ್ರ ಪ್ರೀತಿ ಉಂಡೆ ಉಂಡು. ನಮ್ಮ ಆ ಪಾಲಿಸಿ ಅನ್ನ ಸತ್ಯ ಅಂಚ ಆಕ್ಟಿವಿಟೀಸ್ ಮಾತ ತೊಡಗಿಸುದಿಲ್ಲ ಡೈಲಿ ಅಂಚೆಪ್ನ ಇತ್ತದ ಕಾಲದ ಜವನಿಯರಿಗೆ ಮಂಡ ಮಸ್ತ್ ಜನ ಆಫೀಸ್ ವರ್ಕ್ ಮಾಡ್ತೇವೆ ಮಸ್ತ್ ಜನ ಏನ ಆಫೀಸ್ ಬೇಲೆ ಅಂತೈತೆ ಅಂಚೆಪ್ನಾಗ ಎಂಕ್ಲ ಹಾಕೊಂಡು ಇನ್ನು ಆರೋಗ್ಯದ ಮಿತಿ ಏನೆಲ್ಲ ಕಾನ್ಸಂಟ್ರೇಟ್ ಮಾಡ್ಕೊಡು ಎಂಕ್ಲ ವರ್ಕೌಟ್ಸ್ ಮಾಡ್ಕೊಡು ಬೇಗರ್ ವಿಚಾರ ನಮಗೆ ಆರೋಗ್ಯ ಇಪ್ಪು ಅಂದ್ ನಿಜವಾದ ನಂಬುನ ವಿಷಯ ಅಂಚೆಪ್ನಾಗ ಇತ್ತೆ ಮಸ್ತ್ ಜನ ಕೊಲೆಸ್ಟ್ರಾಲ್ ಬರ್ಪುಂಡು ಶುಗರ್ ಡಯಾಬಿಟಿಕ್ಸ್ ಹಾರ್ಟ್ ಪ್ರಾಬ್ಲಮ್ ಅದು ಬರ್ಪುಂಡು ಅಂಚೆಪ್ನಾಗ ನಮಗೆ ಜಿಮ್ ವರ್ಕೌಟ್ ಅದಿಪಡು ಅಥವಾ ಫಿಸಿಕಲ್ ಆಕ್ಟಿವಿಟಿ ಏತ್ ಇಂಪಾರ್ಟೆಂಟ್ ಮನ್ಪರಿ ಎನ್ನಲೆ ಕೊಡು ನೂದೆಕು ನೂದುಲ ಜಿಮ್ ಇಂಪಾರ್ಟೆಂಟ್ ಕೆಲವದಾಗ್ಲಿಗೆ ಜಿಮ್ ಬಂಡ ಆಪುಜಿ ತಿಗಲೆ ಬಿಡ ಸೈಪ್ ಪೇರಿಗೆ ಅಂಚಿನ ಕೆಲವು ಫೀಲಿಂಗ್ ಉಂಟು ಕೆಲವದಾಗ್ಲಿಗೆ ಆಯ್ತು ಅಂಚ ಆಪನಿಗೆ ಇಂಚ ಆಪನಿಗೆ ಮಲ್ತನ ಜೋಕಲ ಆಪುಜಿಗೆ ಏನಕ್ಕೆ ಏನ ವಿಷಯ ಏನ ದೆಕ್ಕು ಪನ್ಪನತ್ ಪನ್ನ ಇಂಚ ಇಂಚ ಪನ್ಪೆ ಅಂಜಿ ಲೈನ್ ಮ್ಯಾನ್ ಸ್ವಲ್ಪ ಲೈನ್ ಮ್ಯಾನ್ ಆಗ್ಲಿ ಬತ್ತು ಅಕ್ಲೆ ಸ್ವಂತ ನಡಕ್ಕೆ ಏನುಂಡು ನನಗೆ ಮದುವೆ ಉಂಟು ನೆಕ್ಸ್ಟ್ ಮಂತ್ ಮದುವೆ ಮಕ್ಕಳಾಗಲ್ಲ ನನಗೆ 2 ಮಕ್ಕಳಿದೆ ಉಂಟೆ ಎನ್ನ ಬಂದ ನಿಂಗೆ 2 ಜೋಕ್ಲಿಲ್ಲ ದಯಪಂಡ ಕೆಲವದಾಗ್ಲಿಗೆ ಅವು ಆಯ್ತ ಬಗ್ಗೆ ಗೊತ್ತಿಜ್ಜಿದಲ್ಲ ಮಾಹಿತಿ ಪಂಡ ಎಂಚಿನ ಮಲ್ತನ ಎಂಚ ಪೊಕ್ಕಡಿ ಎರೋ ಪನ್ನೆನಿಗೆ ಇತ್ತು ಏರೋ ಮಲ್ತು ಬದು ಏರೋ ಮಲ್ತ ಸೈಪ್ ಎಂಜ ಗೊತ್ತಂದ ಈ ಪ್ರೋಟೀನ್ ಕ್ರೇಟಿಗೆ ಅದಾಗ್ಲೇ ಅವು ಎಂಕ್ಲ ಮಸದಾಲ ಗೊತ್ತಿಜಿ ಈ ಸ್ಟಿರಾಯ್ಡ್ ಪ್ರೋಟೀನ್ ನಮ್ಮ ಲೋಕಲ್ ಕ್ರೇಟಿನ್ ಅವರ ದಿಕ್ಕೊಂಡು ಆ ಒರಿಜಿನಲ್ ಅಂದ್ರೆ ಎಂಗ್ಲೇ ಗೊತ್ತಿ ದಯಪಂಡ ಎಂಗ್ಲಿ ಇನ್ನು 5 ವರ್ಷ ಅಂಡ್ ಇನಿ ಬಿಟ್ಟು ಒಂಜಿ ಮೊಟ್ಟೆ ಎಂಗ್ಲದಲ್ಲ ಮುಟ್ಟಿಜ ಓಲೇಜ್ ಸಪ್ಲಿಮೆಂಟ್ ವಿಷಯ ನಿಜ ನಮಡ ತಿನ್ನ ಇಲ್ಲದ ಫುಡ್ ಎಂಚು ಅಂದ್ರೆ ತೆತ್ತಿಲ ಅಂದ್ರೆ ಬುಡ್ನ ಫುಡ್ ಮಾಮೂಲಿ ಬುಡ್ನ ಓಲ ತಿಂಜಿ ಬುಕ್ಕ ನೆಟ್ ಆದಿಪ್ಪು ಹೆಂಗ್ ಗೊತ್ತಿಜಿ ಅಂಡ್ ಎಂಕ್ಲ ಎನ್ನ ಗೊತ್ತಿ ಎಂಕ್ಲ ಜೋಕುಲ ಮಟ್ಟಿಗೆ ಏರ್ಲ ಪ್ರೋಟೀನ್ ರೇಟಿಂಗ್ ಏರ್ಲ ಪಾಡ್ಜೇರು ಏರ್ಲ ಪಾಡ್ಜ ಪನ್ಪುಲ ಮನ್ಪೆ ತಿನ್ಪುನ ತೆತ್ತಿ ತಿನ್ಲೆ ಬೊಂಡ ಏನತ್ ಏತ ಬೊಡ್ನ ತಿನ್ ತೊಂದರೆ ಇಜ್ಜಿ ಇಂದು ತಿನ್ನೋಡ್ಚಿ ಇಂದು ಬೊಡ್ಚಿ ನಂಕ್ ಅಂಚೆ ಅದು ಏರ್ಲ ಪಾಡ್ನಾಗ್ಲು ಆತ್ಮಲ್ಲ ಅಂದಿಜ್ಜಿ ಆರು ಹೆಲ್ತ್ ಜಿಮ್ ಅಂತೂ ವರ್ಕೌಟ್ ಅಂತೂ ಬೋಡೆ ನರಮಣಿ ಏನಾಗ ಒಂಜಿ ವರ್ಕೌಟ್ ಬೋಡೆ ವರ್ಕೌಟ್ ಜಿಮ್ಗೆ ಬೋಡ್ದಿಜ್ಜಿ ವಾಕಿಂಗ್ ಆವಡು ಬಲ್ಪದ ಎಂಜಿ ಇಲ್ಲಡೆ ಎಂಜಿನ ಮಲ್ಪರ ಆಪುಂಡು ಎಕ್ಸಸೈಸ್ ಓಲ ನಂಗೆ ಮಲ್ಪದ ಅವು ಟೋಟಲಿ ಅನ್ನಂಗ ಜಿಮ್ ದನ್ನ ವರ್ಕೌಟ್ ಪೂರ ಬತ್ತನ ಐಟೆ ಜಿಮ್ ಬಂದ ಫಸ್ಟ್ ಪೂರ ಎಂಜಿನ ಇರ್ನ ಒಲ್ಪ ವಾರ್ಮ್ ಅಪ್ ನಾವು ಪ್ರತಿ ಒಂಜಿ ಕಾರ್ಡಿಯೋ ಆಬುದು ಪ್ರತಿ ಒಂಜಿ ಐಟೆ ಬತ್ತನ ಲೆಕ್ಕ ಹೋಯ್ತು ಇನ್ನ ಜಿಮ್ ಇಲ್ಲಲ್ ಕುಳಿದು ಮಲ್ಪನಾಗ ಓಲ ಆಪುಂಡು ನಾಂಜಿ 10 ಸುತ್ತು ಬಲಿತನಲೆ ಆವುಂಡು ಒಂಜಿ 2-3 ನಡತನಲ ನವ್ವೇ ನಡಪುಜಿರತ್ತ ಇಂಟ್ರೆಸ್ಟ್ ಇಜ್ಜಿ ಅವನರಿಗೆ ಗೆರೆಗ್ಲ ಎಕಡೆ ಬಂಡತ್ತೆ ನಾನು ಇತ್ತದಕ್ಲೆ ಇಂಟ್ರೆಸ್ಟ್ ಬಡ್ದಾಂಡ ಒಂಜಿ ವಾರಡು ಅಕ್ಲೆಗ್ ಮಸಲ್ ಬಿಲ್ಡ್ ಆವಡು ಆ ಟೈಪ್ ಹೋಗ್ತಾರೆ ಮೂಜಿ ನೊಟ್ಟ ಆವಡು ಒಂಜಿ ತಿಂಗಳ ಇಡೀ ಬಾಡಿ ಸ್ಟ್ರಕ್ಚರ್ ಎಡ್ಡ ತೋಜೋಡು ಅವು ಸಾಧ್ಯನೇ ಇಜ್ಜಿ ಮಲ್ಪರ ಹಾಪುಂಡು ಕೆಲವು ಇಟ್ಲ ಇಂಜೆಕ್ಟ್ ಮಲ್ಪೇರು ನಂಕ ನಂಬಿಕೆ ಇಜ್ಜಿ ನೋಡ ಯಾವ್ದಾಂಡ ಒರಿನಾಗ್ಲು ನೂದಾಂಡ ನಮ್ಮ ಒಂಜಿ ದೇವಂಡ ನಮ್ಮ ಹಳ್ಳಿಡು ಮಲ್ಪ ಎಂಕ್ಲೆ ಮಲ್ಪ ಒಯ್ನು ಮಲ್ಪ ಐನು ಮಾತ್ರ ಏನು ಪನೋಡತ್ತಂತೆ ಎಂಕ್ಲೆದ್ದು 10 ಬಾಲ್ ಮಲ್ಪ ಅವನಿಗೇನು ಗೊತ್ತ ಅದ್ರ ಬಗ್ಗೆ ಪನ್ಪನ ಅವನಿಗೇನು ಗೊತ್ತ ಅವನ ಬಗ್ಗೆ ಅದ್ರ ಬಗ್ಗೆ ನಾವು ಹಾಕಿದ ನಾವ್ ಹೆಂಗಿದೀವಿ ಏರ್ಲಿ ಪಡ ಆಗ್ಲಿ ಬಿಡ್ರ ಗೊತ್ತುಂಡ ಆಗ್ಲಿ ವಾಡ್ನ ಇಕ್ ತಕ್ಕ ವರ್ಕೌಟ್ ಮಾಡ್ಬಿಡು ನಂಗೆ ತಿಂಗಳು ಗಟ್ಲೆ ಉಳ್ಳ ದೇವ್ರ ಇಡ್ತಾರ ತೊಂದರೆ ಇಜ್ಜಿ ಒಂಜಿ ಚೂರು ಸ್ಕಿನ್ ಸಿಂಕ್ ಆವ ನೇಲ್ ಉಂಡ ಒಂಜಿ ಚೂರು ಸಫರ್ ಆವುಂಡ ಎಂಗ್ಲೇ ದೇವ್ರ ಇಟ್ಟದಲ್ಲ ಅಕ್ಲಿ ಬುಡಿಯರ್ನಾಂಡ್ ಅಕ್ಲ ಲೈಫ್ ಉಂಡಲ್ಲ ಅಕ್ಲ ಬಾಡಿದ ಶೇಪ್ ಔಟ್ ಅದು ಹೋಗ್ಬಿಡು ಆ ಮಟ್ಟಿಗೆ ಯಾಂತೇನೆ ಮಟ್ಟ ನೂದೆಕು ನೂದು ಜಿಮ್ ಒಂಜಿ ಅವಿಭಾಜ್ಯ ಅಂಗ ನಮ್ಮ ಜೀವನದ ಪಕ್ಕವು ಬೋಡಿ ಏರೆಗ್ಲ ಆವಡು ಜೋಕ್ಲೆಡ್ ಬರ್ತನ ಪರಬೇರೆ ಮಾಡಲ ಜಿಮ್ ಇರ್ತುಲೆ ಜಿಮ್ಮುವಿನ ಅಂಜೋನಕ್ಲೆ ಪುಂಜನಕ್ಲೆ ಹೆಂಗಿಪ್ಪೇರು ಒಂಥರ ದಾಲ್ ಒಂಜಿ ಸ್ಟ್ರೆಚ್ ಮಾರ್ಕ್ ಅವು ಒಂದು ಬೌಲ ಸಿಂಕಾಪನ ಅವುಲೆಜ್ಜಿ ಆರೋಗ್ಯ ಇಪ್ಪೇರು ದಾಲ ನಿಜ ಅಂಚಾಂದ ಎಂಕ್ಲು ಬುಕ್ಕ ಫೋರ್ಸ್ ಮಾಡ್ಕೊಂಡ ಅವ್ನು ಬೇಗ ಮರಲಿ ಹೇಗೆ ಬೇಲೆಜ್ಜಿ ಎಂಕ್ಲೇ ಬೇಲೆಜ್ಜ ಅಂಚನಲ್ಲ ಮಸ್ತ್ ಉಲ್ಲೇರು 150 ಜನ ಉಲ್ಲೇರು ಆತ ಬೆನ್ಪುಣಿಗೆ ಇಲ್ಲೂ ಕೂಡ ಇಂಡಿಯ ಮರಲ ನಿಂಗ್ಲೇ ಯಾವಂಡೆತ ಕೃಷಿ ಬೇಲೆ ನಮ್ಮ ಬಂಜಿಗೆ ಆರೋಗ್ಯ ಅವು ಆರೋಗ್ಯ ಕೃಷಿ ಬಂಜಿಗೆ ನಂಗೆ ಜೀವನದೇ ಪಡತ್ತ ಐಕ್ ಬೋಡೆ ಕೃಷಿ ಹೂವು ಅಣ್ಣ ಹೂವು ಇಂಚಿನ ಹೊಲ್ದ ಬಂಜಿಗೆ ಅಣ್ಣ ಬಂಜಿಗೆ ಇವ್ನ ಜೀವನನೇ ಸರಿ ಜನ ಬಂಜಿಗೆ ಎಂಚಿನ ಪರವಲ್ನೇ ಇದು ಆರೋಗ್ಯ ಜಿನ್ನ ಅಂಡ ಒಂಜಿ ಎಂಜ ತಿನ್ ಪರವಲ್ನೇ ಪ್ರತಿ ಒಂಜಿಲ ತಿಂದಲ ಪ್ರಯೋಜನ ಇಜ್ಜಿ ಅವು ಕುಡೊಂಜಿ ದಿಕ್ಕಡು ಲಗಡೆ ಬರ್ತನು ತೆಂಕಿದ್ದೆ ಶುಗರ್ ಅಂದಾನಾಗ ಈಗ ಎಡ್ಡೆ ಸೊತ್ತು ತಿಂದ್ರೆ ಗೊತ್ತುಂಡ ಅವು ತಿಂದ ಇದ್ದಂಡ ಬುಕ್ಕ ಇರಗೆ ಪೋಪು ನಡೆಗತ್ತೀರ ಡಾಕ್ಟರ್ ಬಂದ್ಬಿಟ್ಟು ಇರಗೆ ಎಕ್ಸಸೈಸ್ ಮಾಡಿ ಡಾಕ್ಟರ್ನಲ್ಲಿ ಬಂದ ಇರಗೆ ಸಪುರಾವಡು ಉಂದಾಡು ತಿಂದದ ಪೊಕ್ಕಡೆ ಇರ್ನ ಇಂಜಿನ ನೈಸರ್ಗಿಕ ಪೊಡಿ ತಿನ್ಪುನ ಅವು ಇರು ಕೇಸೆಗ್ಡೆ ಡಾಕ್ಟರ್ ಬಂದ್ಪಿರ್ತಲೇರು ನೀವು ಯಾರು ಎಂತ ಬೇಕಾದ್ರೆ ಮಾಡಿ ನೀವು ಗೊಂದ ದುಡಿಬೇಕು ಎಕ್ಸಸೈಸ್ ಮಾಡಬೇಕು ಸಪರ ಫುಡ್ ಕಂಟ್ರೋಲ್ ಮಾಡಬೇಕು
ಇಲ್ಲದೆ ನೀವು ಸಬ್ರ ಇರ್ನ ಆ ಪೌಡ್ರು ಈ ಪೌಡ್ರು ಅವು ತಿಂದು ಅವು ಪೂರ ಪೊಕ್ಕಡೆ ಬಂಡ ಪೊಕ್ಕಡೆ ಸಾಧ್ಯನೇ ಇಜ್ಜಿ ಎಂಕ್ ಮನ್ನಾಗ್ಲೇ ಬಂತೇನೆ ಎಂಕ್ ಒಂಜಿ ಪುಂಜ ಬಂದಿತ್ತನು ಒಂಜಿ ಪೊಡಿ ಇಂದು ಕೊರ್ಲಿ ಸಪುರ ಅಲ್ಲೇ ಐಕೆ ಆವಣ್ಣ ಈರ್ನ ಕಂಡನೆ ಮಸ್ತ್ ಕೊರ್ಲೆ ಅವು ಗೋಂಕುರ ಕಾಪೆಲಾಗಿತ್ತು ನಂಜು ಸತ್ಯವಲ್ಲ ಅವನು ಇತ್ತ ವಿಷಯವನ್ನ ಗೋಂಕುರ ಕಾಪೆಲಾಗದ ಅಂಡೆ ಈರಕ್ಕ ಕಂಡನೆ ಕೊರ್ಲೆ ಆರು ಸಪುರ ಅಂದೆ ಅಂದ ತೊಂದು ಬ್ಯಾನ್ ಯಾವಂಡ ಸಪುರ ಎನ್ನ ಬಾಡಿ ವೆಯ್ಟ್ಗೆ ಕೆದಾಗ್ಲಿ ಇದು ಸಪುರ ಅಲ್ಲಿ ಅತ್ತ ಅದು ಒಂದು ಪೇರು ಏನ್ ಐಡ್ ಎಂಕ್ಲು ದೇವದಾಟ್ ಬಾಡಿ ವೆಯ್ಟ್ ಐತಿತ್ತಲ್ಲ ಎಂಗ್ಲು ಎಕ್ಸೈಸ್ ಮಲ್ಪ ಬೇಲೆ ಮಲ್ಪ ಅಕ್ಲಿ ಇತ್ತ ಮರ್ದನ ಎಂಗ್ಲಿ ಪೊಡಿ ಕೊರ್ಪುನಕ್ಲ ಕಂಡನೆ ಆಗ್ಲಿ ನಡಪರ ಬಿಜಾರಿ ಗಟ್ಟಿ ಆತ ಒಟ್ರಾಸಿ ಬಾಡಿ ಉಂಡು ಅಂಚಿನಾಗ್ಲಿ ಅಕ್ಲೆ ಕೊರಡು ಫಸ್ಟ್ಗೆ ಪೌಡ್ರು ಅವಂಡ ಜಿಮ್ಮಲ್ಲಿ ಪೊಡ್ದು ಇಜ್ಜಿಗೆ ಎಕ್ಸೈಸ್ ಬೊಡ್ಚಿಗೆ ನಡ ಪೊಡ್ದು ಇಜ್ಜಿಗೆ ಪೊಡಿ ವಡಿನ ನೀರು ಮಿಕ್ಸ್ ಮಾಡ್ದ ಬರ್ನ ಎನ್ನಲ್ಲ ಕೊಟ್ಟು ಸಪಾಯ ಆಪೆ ಅವು ಎಂಚ ಅಂದ್ರೆ ಒಂದು ನಮ್ಮ ಕೋರಿ ಸಂಘ 45 ಕೋರಿ ಮಾಂಸ ಇಂಜೆಕ್ಟ್ ಮಾಡ್ತದೆ ಮಂಚನ ಎಲೆ ಕಾಪು ಅಂದ್ ಐಟ್ ಎಂಚಿನ ಉಂಡು ಇರಗೆ ಎಂಚ ಲೈಫ್ ಎಂಚಿನ ಉಂಡು ಅಂಚ ಎನ್ನಲೆ ಕೊಡು ನೂದೆಕ್ಕು ನೂದು ಬೋಡೆ ಜಿಮ್ಮು ಬೋಡೆ ಟೋಟಲಿ ಜಿಮ್ ఉందත් ಫಿಸಿಕಲ್ ಆಕ್ಟಿವಿಟಿ ಸ್ಪೋರ್ಟ್ಸ್ ಆಡು ಗೇಮ್ಸ್ ಆಡು ಇಂಚಿನವೇ ಆಡು ವಾಕಿಂಗ್ ಆಡು ರೇಸ್ ಆಡು ಇಂಚಿನ ಒಳ್ಳೆ ಆಡು ಪಕ್ಕ ನೂದೆಕ್ಕು ನೂದುಲ ಬೋಡೆ ಎಲ್ಲೇ ಜೋಕ್ಲ ಆದಿಪ್ಪಡು ಜಾಸ್ತಿ ಮೊಬೈಲ್ ಡೇ ಮುರುಕುದಿ ಫಿಸಿಕಲ್ ಆಕ್ಟಿವಿಟೀಸ್ ಓಡ್ಲಿ ಬೆಳವಣಿಗೆ ಫಿಸಿಕಲ್ ಆಕ್ಟಿವಿಟಿ ಮೈನ್ ಬೋಡ ಗೊಬ್ಬುದ ವಿಸೈಡ್ ಇಂಟ್ರೆಸ್ಟ್ ಐಜಿ ಜೋಕ್ಲಾಗಿತ್ತೆ ಮೊಬೈಲ್ ಡೇ ಒಣಸು ಕೊರ್ನಲ್ಲ ಮೊಬೈಲ್ ಬೋಡು ಗೊಬ್ಬು ಅಂಡ ಇಂಚಿನ ಗೊಬ್ಬುನ ಇಗ್ಲೇ ಗೊತ್ತಿಜ್ಜಿ ನಮ್ಮ ದುಮ್ಮದ ಗೊಬ್ಬು ಅಂಚೆ ಗೊಬ್ಬುದ ಅಂಡ ನಿಖಲ್ ಹಣೆ ಬರ ಬರವನ್ನ ನಿಖಲೆ ಗೊತ್ತಿದ್ದ ಗೊಬ್ಬರ ಹೆಂಗೆ ಕೊಡ್ಚಾವು ಮುಖಂಜಿ ಮಲ್ಪರಿರು ಫೋರ್ಸೇಬಲ್ ಮಲ್ಪಲಾಗಿ ಜೇರಲ್ಲ ಚಿಕ್ಕದ ಏನ್ ಬೇರೆ ನಿನ್ನ ಜೋಕ್ಲೆ ಅಂತ ಹೋನು ಪರ್ಸನಲ್ ಜೋಕ್ಲೆ ಅಂತ ಅವ್ನು ಪಾಯನ ಕಡಪುಡ್ಲಿ ಜಿಮ್ಮಗು ದೊಡ್ಡ ಉಂಡಾಗ ಸ್ಟ್ರಕ್ಚರ್ ಉಂಡು ನಿನ್ನ ಮಗನ ಮಲ್ಪ ಅನ್ಪೇರು ನಿನ್ನಂದೇನು ಹೋನು ಎದುರು ಅನ್ಪುಜೇರು ಇರಡ ಅನ್ಪೇರು ಆಯನ ಮಗನ ಮಲ್ಪಾಡು ಬುಕ್ಕೇನ ಮಗಲ್ ನೆಪ್ಪಡು ನಮ್ಮ ಮಲ್ಪ ಅಂಜಲೆ ಕೊಡಗ್ಲು ಬಂದ್ ಮಾಡಿ ಎನ್ನ ಮಗೆಗ್ಲು ಇಂಟ್ರೆಸ್ಟ್ ಇಜ್ಜಿಂದ ಎಂಕ್ ಯಾನ್ ಲೆತ ಒಪ್ಪೆ ಮಲ್ಪೆ ಒಂಜಿ ವೇಳೆ ಎನ್ನ ಮಗಲ ಅವೇ ಟೈಪ್ ದಾಂಡ ಆಯನ ಮಗನ್ ಸುತ್ತಿ ಯಾನ್ ಪನೋಡಂದಾಂಡ ಯಾನ್ ಕರೆಕ್ಟ್ ಬಿಡ್ತೆ ಯಾನ್ ಜಿಮ್ಮದ ಬಗ್ಗೆ ಈತ ಪಾತ್ರ ಇರುದಾಂಡ ಯಾನ್ ಜಿಮ್ಮು ಹೋದ ಎಂಕ್ ಎಕ್ಸ್ಪೀರಿಯನ್ಸ್ ಮಲ್ತು ಇದ್ದಾರೆ ಎಂಕ್ ಎರಡ ಪಾತ್ರ ಅಲ್ಲಿ ಯಾನ್ ಮೈಲಲ್ಗುಲು ಒಂದು ಪಾತ್ರ ಇರುದ ಆ ಜಿಮ್ಮು ಪೋಡಿಯಾ ಆ ಎಕ್ಸೈಸ್ ಮಲ್ಪೊಡಿಯಾ ಅಂತ ಆಯ್ತು ತೂನೆ ಅವನ್ ಬ್ಯಾನ್ ತುರುಗುತುಲ ಎಂಚೊಳ್ಳಿ ಅಂದ ಅವು ಇತ್ತದ ಪ್ರಾಬ್ಲಮ್ ಅವು ಎಂದೆ ಎಡ್ಡೆ ಪಂಡಲ ಹೊತ್ತು ಹಾಳದ ಮಂಡಲ ಅಂದೆ ನಮಗ್ ಬರ್ಕೊಂಡು ತಿರ್ಗಿ ನಮಕ್ಕೆ ಹಾಳು ಮನೆಗೆ ದೂರ ಬೇಜಾರ ಎಡ್ಡೆ ಪಂಡ್ಲ ಅಂಚನೆ ಅನ್ಪೇರು ಆ ನಿನ್ನೆ ತಗೋನು ಅನ್ಪೇರು ಬೊಕ ಬಂಗ ಐತ ಜನಕ್ಕೆ ಜವಣ ಲಂಚನೆ ನಮ್ಮ ಏತ್ ಮರಳು ಗಟ್ಟೋ ಇತ್ತ ಒಟ್ಟರಾಸಿ ಪಾತ್ರ ನಿತ್ತ ಇತ್ತ ಜೋಕ್ಲ ಪಾತ್ರಲೆಗೆ ತಿರುಗಿದ ಪಾತ್ರ ಬೇರು ತಿರುಗಿದ ಆಯ್ ಪಾತ್ರ ಇಲ್ಲಡ್ಬೋದು ಅಲ್ಲವನ್ನ ಇಲ್ಲದಾಗ್ಲ ಬರ್ಬೇರು ನಿಕ್ಕದಾಯಿ ಮತ್ತೆ ನಮ್ಮ ಟೆನ್ಷನ್ ಇರಲ್ಲ ಜನ ಅಂಚಿನ ಬರಲ್ಲ ಬಿಡ್ಬುಲ್ ನಂಚ ಅಂಡ ನಂಗೆ ಆಗತ್ತಿಲ್ಲ ಜಂಚಿ ನಾವು ನಮ್ಗೆ ಅಂಚಿನ ಬುಡ್ಚಿ ಬಡಲ್ಲ ಬುಡ್ಚಿ ಇಂಟ್ರೆಸ್ಟ್ ಇತ್ತನೇ ಬರ್ಪೆ ಎನ್ನ ಪಾಲಿಸ್ ಇಂಟ್ರೆಸ್ಟ್ ಇತ್ತನೇ ಬರ್ಲೆ ಜನ ಬುಡ್ಚಿ ನಿಗಲ ಇಷ್ಟ ಮಲ್ಪರ್ನ ಮಲ್ಪಲೆ ಬರ್ಪೇರಪ್ಪ ಎಲ್ಲಿ ಜೋಕ್ಲ ಬರ್ಬೇಕಲ್ಲ ಎಲ್ಲಿ ಜೋಕ್ಲ ಬರ್ಬೇಕು ಬುಡ್ಚಿ ನಾನು ಬಂದ 17 ಅಣ್ಣ ಆಡು ಮಾರೆ ಅಂಚಿನಾಗೆಲ್ಲ ಬರ್ಬೇಕು ಎನ್ನ ಒಟ್ಟಿಗೆ ಅವ್ರಿ ಯಾನು ಫಸ್ಟ್ ಜಿಮ್ ಮುಲ್ಪ ಎಂಗ್ಲ ಕ್ಲಾಸ್ ಮಲ್ತೊಂದು ಇಪ್ಪ ನಾವು ಒಂಜಿ ಹುಡುಗಿ ಬತ್ತಿತ್ತು 8ನೇ ಕ್ಲಾಸ್ ನಾನು ಮಾಡ್ಬೇಕಾ ಬಾಮ ಅಂದು ಎಣ್ಣಕ್ಕೆ ಎಣ್ಣೆ ಕೊಕ್ಕಡ ಊರ್ದೆ ಕ್ರಿಶ್ಚನ್ ಅವೇ ಆಯ್ನ ಆಜಿ ವರ್ಷ ಕೊಡ್ತೀಯ ಆಜಿ ಫೀಟುಲ್ಲೆ ಇಂಚೊಲ್ಲೆ ಕುಡ್ಲಾಡು ಕಲ್ತೊಂದುಲ್ಲೆ ಪಂಡ ಅವು ಅಕ್ಲೆಗೆ ಎಲ್ಲಿ ತೂದ ಆಸೆ ಆತ ಐನು ಕಂಟಿನ್ಯೂ ಮಲ್ತ ತೂನ ಎಂಕ್ ಆನ್ ಫಸ್ಟ್ ತೂನಾನಿ ಮೂಲ ಬಸ್ ಅಂತ ಬಂದ ಎಂಗ್ಲ ಇಲ್ಲ ತಗ್ಲ ನಾ ವಸ್ತೆ ಮಾರ ಇನ್ನ ಪಂಡ ಆತು ಪುರ್ಲಾತೆ ಮುಲ್ಪ ಹೈಸ್ಕೂಲ್ ಆತು ಹೋದು ಕೈ ಮಾಡ್ದೆ ಜಿಮ್ಗೆ ಅಲ್ಲಿ ಇದು ಕಲ್ಪನೊಟ್ಟಿಗೆ ಕ್ರಿಶ್ಚಿಯನ್ ಮುಲ್ಪನೆ ನೆನಕ ಕೈತಲ್ಲ ಭಾರಿ ಬರ್ಲುಲ್ಲೆ ಪಂಡ ಅಕ್ಲೆ ಬರೋದು ಖುಷಿ ಆಗ್ಬಿಟ್ಟು ಪಂಡ ಆಗ್ಲಿ ಇಂಟ್ರೆಸ್ಟ್ ಕ್ರಿಶ್ಚಿಯನ್ ಆಗ್ಲಿ ಆಗ್ಲಿ ರೆಡ್ ಇಂಟ್ರೆಸ್ಟ್ ಉಂಟು ಬುಕ್ಕ ನಮ್ಮಗ್ಲಿಂದ ಬಾರಿ ಕಮ್ಮಿ ನಮ್ಮ ಜವನರಿಗೆ ಬಾರಿ ಕಮ್ಮಿ ಇಂಟ್ರೆಸ್ಟ್ ಈ ಜಿಮ್ಮು ಬರ್ಪನ ಮೇಯ್ ಪುಡಿ ಮಲ್ಪರ ಬುಕ್ಕಂದತ್ತ ಮೇಯ್ ಪುಡಿ ಮಲ್ಪರ ಬಾರಿ ಉದಾಸೀನಾಗ್ಲಿ ಅವು ಎಂದೂ ಗೊಬ್ಬರ ಕ್ರಿಕೆಟ್ ಅವರ ಗೊಬ್ಬರ ಬುಕ್ಕ ನೆಕ್ಕ ಅವರ ಜಿಮ್ಮು ಬರ್ಪುಜಿ ಮಸ್ತ್ ಜನ ಏನ ಅವರ ನಮ್ಮ ಈ ಜಿಮ್ಗೆ ಬರ್ತಿತ್ತೆ ಅವಾಗ ನಮ್ಮಗ್ಲಿ ಕಮ್ಮಿ ಜನ ಕಮ್ಮಿ ಒಳ್ಳೆ ಇಂಟ್ರೆಸ್ಟ್ ಇಜ್ಜಿ ಇತ್ತನಾಗ್ಲೇ ಬನ್ನೋದು ಇಂಚನೆ ಈ ದಿನ ತಲೆ ಬರೋಡೆ ನಮ್ಮಡ ಮಲ್ಪರ ನಾವು ಸಮಸ್ಯೆ ಎಂಕ್ಲೆ ಏತ ವರ್ಷ ಮಲ್ತು ಮಲ್ತದ ಎಂಕೊಂಜಿ ಎಂಕ್ಲೆ ಮಲ್ಲ ತೊಂಜಿ 110% ಅಲ್ಪಡಾಡೆ ಉಲ್ಲಾತೆ ನಮ್ಮ ಮಟ್ಟಿಗೆ ನಮ್ಮ ಹೊಂಡ ನಮ್ಮ ಬೆಂದೊಂದಿತ್ತು ಮೊನ್ನೆ ನಂಕಲ್ ಅಂಚಿನ ಅವಕಾಶ ದಿಕ್ಕುದ ನಮ್ಮತ್ತೆ ಈ ಉಲ್ಪುಡ ಬೈ ಉಂಟ ಬೆಂದದು ಬಿರಲ್ಲ ಬೋದು ಮಲ್ತಾನಾಗ ತೀರ್ಜಿ ಹೊಣ ದಾಳ ತೀರ್ಜಿ ಅಣ್ಣ ಬುಕ್ಕರೆ ಬೋಡದಾಲ ಹೋದ ಎಂಗ್ಲ ಮಲ್ಪ ಅಲ್ಪ ಪಂಡ ಆಗ್ಲಿದ್ದ ಬೇರೆ ಇರು ಮಲ್ತಾರ ಎಂಗ್ಲ ಬರ್ಪ ನಿಗ್ಲು ಬರ್ತಾನ ನಾವೊಂಜಿ 2 ದಿನ ಹೋಯ್ಜಿನ ಅಂಡ ಬುಕ್ ಆಟೋಮೆಟಿಕ್ ಕಮ್ಮಿ ಅಂದ್ ಪಂಡ ಆಕ್ಲೆ ಬರಪುಜಿ ರಾಜನ ಬರಪುಜಿ ಎಂಗ್ಲೆಗ ಅನಿವಾರ್ಯ ಅಲ್ಲ ಆತನ ಒಟ್ಟೊಟ್ಟಿಗೆ ಪೋಡೆ ಪಂಡ ಎಂಗ್ಲ ಮರ್ಲಿ ಎಂಗ್ಲೆ ಬಿಡ್ಲಿ ಎಂಗ್ಲ ಅಡಿಕ್ಟ್ ಆಯ್ತು ಅಣ್ಣ ಬಾಕಿ ಮಲ್ಪುಜಿ ಒಲ್ಲ ತೀರುಜಿ ಒಂಜಿ ಇಂಚ ಪೂರ ಹೋದ್ ಬಾಕಿ ಅಣ್ಣ ಮಾತ್ರ
ಬಾಕಿ ಏತ್ ಬಂಗ ಐತಲ್ಲ ಎಂಗ್ಲು ಬೇಲೆ ಐತಲ್ಲ ಪಾಪ ಐಕೊಂದು ಟೈಮ್ ಐಕೊಂದು ಫಿಕ್ಸ್ ಮಲ್ತೀಪ ಎಂಗ್ಲ ಅವೊಂಜಿ ದಾಂಡ್ಲ ದೇವ್ರ ಬಿಡ್ತಿದ್ದಾರೆ ಕೈ ಬಿಡ್ದು ಬಿಡ್ತಿದ್ದಾರೆ ಮಲ್ತೊಂದುಲ್ಲ ಇನ್ನು ಒಟ್ರಾಸಿ ತೀರ್ನ ಸೊಂಟ ಬೇನೆ ಅವು ಬೇನೆ ಅನ್ಲ ಮಲ್ತೊಂದುಲ್ಲ 1 ಗಂಟೆ 1.5 ಗಂಟೆ 2 ಗಂಟೆ ಮಲ್ಪೋನೆ ಏತ್ ಆಪಣ ಅದು ಮಲ್ಪ ಎಂಗ್ಲ ಒಂಜಿ ಪ್ಲಸ್ ಎಂಗ್ಲೆ ಗಾತೆ ಏನ ಸೀಕ್ರೆಟ್ ಐನ ಹವ್ಯಾಸ ಎಂಚ ಇರ್ನ ಜೀವನದ ಎಡ್ಡೆ ಸ್ಥಾನ ಕೊಣ ಗೊತ್ತಂದು ಹವ್ಯಾಸ ಉಂಡವೇನು ಹವ್ಯಾಸ ಉಂಡ ಒಂಜಿ ಹವ್ಯಾಸಲವೇ ಬದುಕುಲವೇ ಒಂಜಿ ಕೃಷಿ ಬುಕ್ಕೊಂಜಿ ಹವ್ಯಾಸ ಉಂಡ ಮೇನ್ ಅವೇ ಜಿಮ್ಮದಾನೆ ಅವಂಡ ಬೆನುಪುನ ಬೇನೋಡೆ ಒಂಜಿ ಬೇನೋಡೆ ಜಿಮ್ಮು ಹೋಪುನ ಹ್ಯಾಬಿಟ್ ಆದ ಹೋತುಂಡು ಐಡ್ದವ್ರ ಪುದಾರ ಒಂಡೆಂಜ ಉಂಡ ಒಂಜಿ ಬಯ್ಯನ ಪುದ ಪೋನ ಒಂಜಿ ಪುದರಿ ಪುನ ಜಿಮ್ಮದ ಬಿದಾಡಿಯರು ಪಂಡ ಎಡ್ಡೆ ಪುಡದಲ್ಲ ಒಂದತ್ತ ನೋಲ್ಪಡ ಜನಕ್ಲೆ ಏನು ಸೆಟ್ ಆಗುತ್ತೆ ಆ ಜಿಮ್ಮಿಗೆ ಬುದಾಡಿ ಆ ಬರ್ತು ಓಡೆ ಬಿದ್ದಾಂಡ್ಲೇನು ಜಿಮ್ಮು ಬಿದ್ದಾಡಿ ಬಯ್ಯದ ಬರ್ತು 5 ಗಂಟೆಗೆ ಬಿದ್ದಾಂಡ ಅಂಡಾಗ ಅಂಚೆ ಅದ ಒಂಜಿ ಐಟೊಂಜಿ ಸ್ಯಾಟಿಸ್ಫೈಡ್ ಒಂಜಿ ಮನಸ್ಸು ನೆಮ್ಮದಿನ ಬೇತವಾದ ಇಟ್ಟಿಗ್ಲೇನು ಬತ್ತಿಜಿಲ್ಲ ಇಜ್ಜಿಂದ ಜಿಮ್ಮದಾರ ಬಿದ್ದಾಡಿಯರು ಅವು ಒಂಜಿ ಪುದಾರ ಉಂಡು ಪಂಡ ಅವು ಹವ್ಯಾಸಲವೇ ಒಂಜಿ ಎಡ್ಡೆ ಪುಲವೇ ರೆಸ್ಪೆಕ್ಟ್ ಲವೇ ಪಂಡ ಟೋಟಲಿ ನಂಗೆ ಐಟೊಂಜಿ ಮೋಕೆ ಎತ್ತನದವರ ಈ ಜಿಮ್ಮುಡ ಮೋಕೆ ಎತ್ತನದವರ ನಂಗೆ ಅವು ಒಂಜಿ ಪ್ಲಸ್ ಉಂಡ ಖುಷಿ ಉಂಡು ಐಟೊಂಜಿ ಮಲ್ಪುನ ಅದಕ್ಕೆ ಬುಕ್ಕರೆ ಕೂಡ ಒಂದೆಲ್ಲ ಮಲ್ಪುನ ಅಂತ ನಮ್ಮ ಕೂಡ ನಂಗೆ ಮಲ್ತಲ್ಲ ಐಟು ಬುಕ್ಕರೆ ಒಂಜಿ ಬರೋಣ ಎಂಕ್ಲು ತಿಕ್ಕನ ಮನ್ಪೇರ ಎಂಕ್ಲ ಬರೋಡು ಇದು ಈತ್ ಪ್ರಾಣ ಮಲ್ಪ ಬರತ್ತಮ್ಮಾರ ಎಂಕ್ಲ ಎಂಕ್ಲ ಬರಪ್ಪ ಎಂಕ್ಲ ಆ ಟೈಪ್ ಕೆಲವು ಮಸ್ತ್ ಲೈಕ್ ಮಲ್ಪೇರು ಪಂಡ 51 ಆಂಡ್ ಎಂಕಿದ್ದೆ ಕೆಲವು ಈ ಪ್ರಾಣ ಬೋಡ ಮಾರ ನಿಕ್ ಕೆಲವು ಏನು ಬೇರು ಆಳ್ಲಾಗ್ಲು ಅನ್ಬೇರು ಎಂಕ್ಲ ಬರೋಡು ಮಾರ ನಾ ಒಂಜಿ ಇಂಚಾತ ಯಾಲ್ನದ್ರು ನಿನ್ನ ಲೆಕ್ಕ ಆವಡು ಎಂಕ್ಲದಲ್ಲ ಸ್ಲಿಮ್ ಮುಂದಿಲ್ಜ ಆಳ್ಲೊಂಜಿ ಪನ್ಪೇರ ಇವತ್ತು ಮಲ್ಪತ್ತ ಅಂದ್ ಅಂಚಿನ ಒಂಜಿ ಅವು ಎಂಕೊಂಜಿ ಪ್ಲಸ್ ರೆಡ್ಲ ಒಂಜಿ ಕೃಷಿ ಒಂಜಿ ಜಿಮ್ಮು ಪಂಡ ಲೈಫ್ ಇಪ್ಪುಲ್ನವೇ ಪ್ಲಸ್ ಒಂಜಿ ಮರ್ಯಾದೆ ಇಪ್ಪುಲ್ನವೇ ಕೃಷಿಗೆ ತೂಂಡ ಅವನ್ಪೇರ ಬೆನ್ಪೆನ ಮಾರ ಅನ್ಪೇರ ಹೆಂಗೆ ಬೆನ್ಪುನ ಜಾತಿ ಅವು ಎಂಗ್ಲ ಫ್ಯಾಮಿಲಿ ಪೂರ ಪೋಂಡ ಈ ಸುಳ್ಯ ಸೈಡ್ ಪೂರ ಪೋಂಡ ಏನ್ಪೇರ ತೂಂಡ ಅವನ್ಪೇರೇನು ಅಂಚೆ ಪಂದಾನೆ ಬೆಂದದು ಗೊತ್ತು ಬೋಟೆ ನಮಗೆ ಬೆನ್ಪ ನಂಗೆ ಮಾತ್ರ ಗೊತ್ತು ಪಜೀರ ತಪ್ಪುಲ ನಮನೆ ಮಲ್ಪುನ ಪೆತ್ತ ಸಾಂಗುಲ್ ನಮನೆ ಪೂರ ನಮನ ಜನಕ್ಲೆ ಗೊತ್ತಿಜಿ ಅಲ್ಲ ಆ ಕೃಷಿ ಮಲ್ತಲ್ಲ ಎಂಗ್ಲೆ ಒಂಜಿ ಆ ಸ್ಟ್ಯಾಂಡರ್ಡ್ ಒಂಜಿ ಜೀವನ ಜಿಮ್ ಬೇರೆ ಪಂಡ ಅಂಚೆ ಉಲ್ಲೇ ದೈವ ದೇವರ ದೇವು ಐಟದಾಲ ಐಟ ಮಾತಾರಜ್ಜಿ ಅಕ್ಲೊಂಜಿ ಆಶೀರ್ವಾದ ಇತ್ನದಾರ ಉಲ್ಲ ಐತೆ ಅಂಚೆ ಅದೊಂಜಿ ಜಿಮ್ಮು ಒಂಜಿ ಆ ಲೆವೆಲ್ ಕೊನತ್ತನೆ ಜಿಮ್ಮಲ್ಲ ಕೃಷಿಲ ಪಂಡ ಕೆಲದಕ್ಲೆಗ್ ಇತ್ತದ ಜನರೇಷನ್ಗೆ ಆಫೀಸ್ ಲೈಫೇ ಓಡು ಎಸಿ ರೂಮು ಗವರ್ಮೆಂಟ್ ಬೇಲೆ ಓಡು ನಂಗೆ ತೊಂದರೆ ನಮ್ಮ ತೋಟ ಉಲ್ಪುಡು ಬೈ ಉಮಿಲ್ ಉಚ್ಚಾಂದಿ ಪುನಾಗ್ಲೆ ಉಮಿಲ್ ತಿಚ್ಚೆ ಜೀವನ ಅಂಬಿದ ಜೀವನ ಟೋಟಲಿ ಒಂಡ ತೋಟದಲ್ಲೇ ಒಂಡ ಈರೆ ಬರ್ಸಲ ಒಂಜಿ ಬೇಲೆ ದುಂಬುಗಳ ಒಂಜಿ ಬೇಲೆ ಚಳಿಗಾಲ ಒಂಜಿ ಬೇಲೆ ನಮ್ಮ ಕೃಷಿನ ಒಂಡಿ ನಂಗೆ ರೆಸ್ಟ್ ನಿಜ್ಜಿ ಪೆತ್ತೊಲಿತ್ತು ನಾನು ಐಕ್ ದುಂಬು ರೆಸ್ಟ್ ಇಜ್ಜಿ ನಾವು ಬಿನುಪುನ ಬಿನೂಡಿ ತಿರ್ಗೊಂದೇ ಬೋಡು ಒಂಜಿನ ಬಾಕಿ ಮಾತ್ರ ಬೇಲೆ ಬೆಂಡಿಂಗ್ ಅವು ಒಂಜಿ ನಂಕ್ ಕೃಷಿಕರ ಜೀವನ ಒಂಜಿ ಪೆತ್ತ ಇತ್ತು ವಿನ್ನರ್ ರೆಟ್ರ ಗೊತ್ತಿಜ್ಜಿ ಹೋದ ಕುಲ್ರ ಗೊತ್ತಿಜ್ಜಿ ಒಂಜಿ ದಿನ ಉಂಟು ಇಜ್ಜಿ ಪೆತ್ತಾಗ ಬಜಿರಾಡಾತೆ ಅಂತ ಪೆತ್ತ ಕರೆ ಪುಣ ಮಾರ ಓಡಾತೆ ಎಂಗ್ಲ ಲೈಫ್ ಅಂಚ ಈ ಪೆತ್ತಲ ಲೈಫ್ ಎಂಚ ಅಂಚನೆ ಎಂಗ್ಲ ಲೈಫ್ ಉಂಡು ಮಾತಲ್ಲ ಅಂಡಂಜಿ ಚೂರು ಚೇಂಜಸ್ ಆತೆ ಒಂಜಿ ಉಂಡು ಜೀವನ ಪೋಪುಂಡು ಅಂಚ ಸ್ಯಾಟಿಸ್ಫೈಡ್ ಪಂಡ್ರ ಆಗ್ತಿದ್ದಾನೆ ಭಾರಿ ಖುಷಿ ಪಂಡ್ರ ಆತ ಖುಷಿ ಪೋಡ್ದಾಂಡ ಎರೆ ಸಾಧ್ಯಜಿ ಸಾಲ ಮೂಲ ಮಾತಲ್ಲ ಬೋಡು ಒಂಜಿನ ಪೂರ ಕಾಸು ಇತ್ತದೆ ಅವ್ರದ್ದು ಒಂಜಿ ಮಣ್ಣು ಬಾಡ್ದಂಡ ಕಾಸು ಕಾಸು ಬೋಡಿ ಇತ್ತದ ರೇಟೆಡ್ ಸಾಧ್ಯ ಇಜ್ಜಿ ಅಂಚಂದ ಐನು ಒರಿಯಡಿ ಮಲ್ಪುಲೆಕಲ್ಲ ಇಜ್ಜಿ ಕೃಷಿ ಮಣ್ಣು ಬಾಡ್ ನಾವು ಬೋಡೆ ದಯವುಂಡು ಆತ ಮಲ್ಪನ ಇನ್ವೆಸ್ಟ್ ಮಲ್ಪ ಬರೋದು ನಂಗೆ ಕೊಡೋ ತಾಕತ್ ಯಾವ್ಜಿ ಜೋಕುಲ್ ಎಜುಕೇಶನ್ ಇಲ್ಲ ಜೋಕುಲು ಇಲ್ಲೇವೆ ಪಣ್ ಜೋಕುಲು ಇಲ್ಲೇವೆ ಒಂಜಿ ಹೆಣ್ಮ ಹೊರಮಜಿ ಅಂತ ಜೀವನ ಬೋಡು ಅಕ್ಲ ಬೇರೆ ಮಲ್ಪೇರು ಅಕ್ಲ ನಮ್ಮ ಇಲ್ಲ ನಮ್ಮ ಸಪೋರ್ಟ್ ಮಲ್ಪೇರು ನಮ್ಮ ಎತ್ತು ವಾತೆ ಮಲ್ಪೇರು ಆಳ್ಲೊಂಜಿ ಖರ್ಚಿನ ವನ್ನ ಒಂಜಿ ಎಪ್ಪುಡೆಂದ ಬುಕ್ಕರೆ ಕೊಡ್ಚಿ ನಮ್ಮ ಮಕ್ಳೇ ನಮ್ಮ ಖರ್ಚು ಮಾಡ್ಬಿಡು ಒಂಜಿ ಪರ್ಬ ಒಂಜಿ ಅವು ಎಡ್ಡೆ ದಿನ ವನ್ನ ಒಂಜಿ ಖರ್ಚಿ ಪೂಜ ನಂಗೆ ಎಪೋಲ ಒಂಜೆಲ್ಲ ಇತ್ತು ನಾಡ ಎಂಕ್ಲು ಅಂಚ ತಿಂದು ಇತ್ತು ಅಂಚೊಂದು ಇತ್ತು ಬಟ್ಟಿ ಬೆಚ್ಚಾವಣಗ್ಲಿಗೆ ಮೇನೆ ಬುಡ್ನೇ ಬುಡ್ಪೆ ಮಾರ ಪರತೆ ವಾತೇರು ನೋಡ್ಕೊಂಡು ಪಂಡ ಏರ್ಲ ಐತೆ ಈ ನಿಖಿಲೆ ಗಂಡ ಸುಲೆ ಬಿಟ್ಟೆ ಇತ್ತು ಯಾರು ಅನ್ಪೆ ಎಂಚ ಎಂಗ್ಲ ಜೀವ ಅಂಚೆ ಲೈಫ್ ಇತ್ತು ಇಂಚೆ ಲೈಫ್ ಇತ್ತು ಬಾರಿ ಬಂಗ ಇತ್ತು ನಮ್ಮ ಕರ್ಮ ನಮ್ಮಡಿ ಉಂಡ ಇಜ್ಜ ನಮ್ಮ ಇತ್ತ ಮಲ್ಪ ಪರಾಬಣ ಮಲ್ಪೋಡೆ ನಾವು ಖರ್ಚು ಮಲ್ಪೋಡ ಅಂಚ ಕಂಡ ಈ ನಿಖಿಲೆ ಮಣ್ಣು ತೀರಡೆ ಮಣ್ಣು ಎಂಡ ಕೃಷಿ ಜಿಮ್ಮು ಒಂಜಿ ಪುದಾರ ಕಾಣತ್ ಕೊಡ್ತು ಇಂಚಿನ ಒಂಜಿ ನೋಟಿಸ್ ಮಲ್ಪೇರು ಅವು ಏರು ಮಾರೆ ಬೋಪುನ ಏರಿಯಾ
ಮುಂದೆ ಜಿಮ್ ಓಕೆ ಅವು ಯಾವ ಎಂಗ್ಲೆಗೆ ಹಾ ನೆಮ್ಮದಿ ಉಂಟಾಯ್ತು ಅಂದ್ ಆಯ ಆಫೀಸರ್ ಮಾರೆ ಆಯ ಗೌರ್ಮೆಂಟ್ ಆಫೀಸರ್ ಮಾರೆ ಡಾಕ್ಟರ್ ನಿಂಗ್ಲೆ ಯಾವುದಲ್ಲ ಹೌದು. ಈಗ ಅಲ್ಲಿದೆ ಮಾರೆ ಕೃಷಿಕ್ಕೆ ಹಾ ಅಂದ್ ಬೆಂದಿನ ಪುಣೆ ಅಂದ್ ನಂಗೆ ಕೈಟ್ ಮಸ್ತ್ ಖುಷಿ ಖುಷಿ ಉಂಟು ನೆಮ್ಮದಿ ಉಂಟು ಈತ್ ನಟ್ಟಿತ್ತಲ್ಲ ಒಂಜಿ ಉಲ್ಲ ಒಂಜಿ ಪುದ ಕೊರಪೇರತ್ತ ಹಾ ಅಂದ್ ಜನಕ್ಕಲು ಕೊಡ್ಜಿ ದೈವದೇವ ಕೊಡಲ್ಲ ಅಂದ್ ಜನಕ್ಕಲ್ಲ ಏನು ಚೂರು ಪ್ರೀತಿ ಮಾಡ್ಬಿಡದ ಪ್ರೀತಿ ನಮ್ಮನ್ನು ಮಲ್ಪೇರು ದಾಂಡ ಕೃಷಿಗೆ ಆಟೋಮೆಟಿಕ್ ನಮ್ಮ ತ್ಯಾನಿರಿಗೆ ರೆಸ್ಪೆಕ್ಟ್ ಮಾತೇನ ತೀರ್ಲ ಅಂದ್ ಈ ಏರಿಯಾ ಕಂಡು ಇದು ಭಯ ಮನ್ಪಾರು ಅಂದ್ ಎನ್ನ ಪಾಲಿಸಿ ಇಲ್ಲವೇ ಜೋಕ್ಲಿ ಸಮೇತ ರೆಸ್ಪೆಕ್ಟ್ ಕೊರಪ ನಾವು ಅಂದ್ ಎರಡು ನಮ್ಗೆ ಎರಡು ಎಡ್ಡೆ ನಮ್ಮ ಪೂರ ಮಲ್ಪ respect ಕೊಡ್ಕೊಂಡು. ಈ ಜನ ಅಂಡದ ನಿಂದನೆ ಇಜ್ಜಿ ನಮ್ಮಡ ಅಂದ್ ಇತ್ತನ ಫ್ಯಾಕ್ಟ್ ಅನ್ಪೇನ ಅಂದ್ ನಿಂದನೆ ಇಜ್ಜಿ ನಿಂದನೆ. ಆ ಪುಣ ಎದುರು ಪನ್ಪುನ ಎಂಕ ಆಯ್ನ ಎದುರು ಅನ್ಪೇನ ಹ್ಮ್ ಎಂಕ ಇನ್ನ ವೇಟ ಅವನು ಓಕೆನಾ ಓಕೆ ಓಕೆ ನಮ್ಮದ ಇಂಚಿನ ಆಪುಣ ಆವಾ ಓಕೆ ಹ್ಮ್ ಯಾನು ವಾ ದಿಕ್ಲ ಬೇಲೆಗಾಡು ವರ್ಕ್ ಯಾನು ಹೋಗಿ ಜಾಬ್ಲಿಗೆ ದಿಕ್ಕ ಯಾನು ಹೋಗಿ ಅಂದ್ ದ ಒಂಡ ಐ ಟಿ ಗೊತ್ತು ರಾಜಕೀಯ ಹಾ, ಅದಕ್ಕೆ ಬರ್ಪುಂಡು. ಅವ್ರ ಎಂಕ ಆಪುಜಿ ಭಾರಿ ದೂರ ಆಯ್ತು ಹಾ ಎಡ್ಡೆ ಪೂ ಮಾತ್ರ ಎಡ್ಡೆ ಪುಂಡು ಹ್ಮ್ ಐಟ್ ಜಾತಿ ವಿಷಯ ಹಿಂದೂ ಮುಸ್ಲಿಮ್ಸ್ ಕ್ರಿಶ್ಚಿಯನ್ಸ್ ಫುಲ್ ಮಸ್ತ್ ಮಸ್ತ್ ಫ್ರೆಂಡ್ಸ್ ಹ್ಮ್ ಪಂಡ ಅಪ್ಪಗಡ ಇನ್ನಿ ಕೊಡಿರ್ತದ ಅಪ್ಪಗಡ ದುಂಬುಡು. ಸ್ಪೋರ್ಟ್ಸ್ ಫೀಲ್ಡ್ ಮೊದಲು ಮಾತ್ರ ಎಡ್ಡೆ ಒಂಜಲೆಕ ಪರ್ಟಿಕ್ಯುಲರ್ ಅದು ಒಂಜೆಗೆ ಹೋಗು ಜಾಮ ಹಾ ಗೀರ್ಲ ಬೋಡು ಆರ್ಲ ಬೋಡು ಅಂದ್ ಅಂಚ ದೇವಂಡ ಅಂಚ ಇಟ್ಟು ಬೋದು ನಮ್ಮ ನಾಚಿಕೆಟ್ಟ ಅಂಚ, ಅಂಚ ಸಮಸ್ಯೆ ದೇವಂಡ ಇಟ್ಟು ಮಲ್ಪನಾಗ ಮಲ್ಪೆ ಕಾಸು ಮಲ್ಪೆ ಹ್ಮ್, ಎಂಕ್ಲೆ ಹ್ಮ್. ಬಡ್ಚಿ ಎಂಗೆ ಬೆಂದಿದಿಂದ ನಾವು ಎಂಕ್ಲೆಗೆ ನೆಮ್ಮದಿ ಉಂಟು. ನೆಮ್ಮದಿ ಉಂಡು ಯಾವ ಬಡ್ಚಿ ಈರ್ನ ಮಂಡೆ ಹಾಕದು ಈರ್ನದ ಒಯ್ತಿ ಹೆಂಗೆ ತಿಂದ ನಾನು ಬರ್ಕಲ್ಲ ನಾವು ಇನ್ನ ಜೋಕ್ಲೆಲ್ಲ ಹಾಳಾದ ಹಾ, ಒಬ್ಬ ಅಂದ್ ಅವು ಜೋಕ್ಲೆ ಬರ್ಪ ನೋಡ್ಚಿ ಹಂಗಲ್ಲ ಸತ್ಯ. ಆ ಶಾಪ ಉಂಡತ್ ಹಾ, ಹೌಲ ಹಾ. ನಮ್ಮ ನಂಗೆ ಉಂಡೈಜೆ ಗೊತ್ತಿಜಿ ಹ್ಮ್ ಎಂಕ್ಲೆ ಹಿಡ್ದವ್ರ ಎಂಕ್ಲೆ ಜೋಕ್ಲೆ ಎಂಗ್ಲೆ ಶಾಪ ಅನ್ನೋ ವಾಡ್ನ ಕೊಡ್ಚಿ ನಂಜಿ ಪಾಲಿಸಿ ಅಂದ್. ಅಂಚ ಏನೈತೆ ಎಂಕ್ಲ ಫಸ್ಟ್ ದುಂಬು ಈರ ಪರಿಚಯ ಮಾತ ಇಜ್ಜಂಡು ನಮ್ಮ ಇಲ್ಲ ಮೀಟ್ ಆಪಣಂಗ್ಲ ಈರ್ನ ಇಲ್ಲ ಅಂತ ನಾನು ಪೊಪ್ಪಳ ಬಂದಾಗ ಇರನ್ ತೂನಾಗ ಅರ ಬುಲೆಟ್ ದನ್ನೆ ಗೊತ್ತಿತ್ತೀರಿ ದಪ್ಪ ಉಳ್ಳೇರಿ ಗಟ್ಟಿ ಉಳ್ಳೇರಿ ಅವನ ಎಂಕ್ ಪುದರ್ ಗೊತ್ತಿಜ್ಜ ಸೊ ಅಂಚೆ ಆಪಣಂಗ ಈರ ಬುಲೆಟ್ ಇದೆ ಉಡು ಪಿದೆ ಪೋನಾಗ್ಲೇರಿ ಮೇನ್ ಗುರುತು ಸಾಪನ ವರ್ಕೌಟ್ ಜಿಮ್ ಬಾಡಿ ಇಲ್ಲ ಬುಲೆಟ್ಲ ಸೊ ಅಂಚೆ ಆಪಣಂಗ ಬುಲೆಟ್ ಏ ಬಗ್ಗೆ ತೊಂದ್ರೆ ಆ ಬುಲೆಟ್ ದ ಇತಿಹಾಸದ ಅದ ಬುಲೆಟ್ ವಂಡ ನಂಜಿ ಕನಸಿನ ಕೂಸವು ಹಾ ಬುಲೆಟ್ ವಂಡ ಜೀವ ಹ್ಮ್. ಎಂಕ್ಲ ಊರುಡು ಯಾನ್ ಆಜಿನ ಕ್ಲಾಸ್ ಇಪ್ಪನಾಗನೆ ಐನ ಆಜಿನ ಕ್ಲಾಸ್ ಬುಲೆಟ್ ವಂಡ ಮರ್ಲಿ ಹಾ. ವಂಡ ದೆತ್ತೊಂದು ಸಾಕದಿಜ್ಜಿ ಹೌದು. ಯಾನ್ ಐನ್ ತೂದು ಆಸ್ವಾದನೆ ಮಲ್ತ ಇತ್ತೇನೆ ಹಾ ಹಾ ತೀರ್ನ ನಂಜಿ ಬುಲೆಟ್ ಬತ್ತಂಡ ಹಾ. ಐ ಕೊಂಜಿ ಶಾಲೆ ಪ್ರೈಮರಿ ಶಾಲೆ ಬೋದು ಬಂದಾಗ ಹಾ. ಒಕ್ಕಡ ಎರಡು ಮೂಜಿ ಬುಲೆಟ್ ಇತ್ತು ನಪಗ ಹಾ ಹಾ ಪರ ಬುಲೆಟ್ಲು ಹಾ. ಐನ್ ಬತ್ತ ಐ ಕೊಂಜಿ ಎರಡು ಮೂಜಿ ಸುತ್ತು ಪಡೆದೆ ತೂದು ಹಾ ತೂದು ಐತ ಓನರ್ ಏಪ ಬತ್ಪೇಕು ಹಾ. ಐ ಬತ್ತು ಸ್ಟಾರ್ಟ್ ಮಲ್ತು ಪೋಪೆ ಆ ಸ್ಟಾರ್ಟ್ ಮಲ್ತು ಹೋದು ಆ ಸೌಂಡ್ ಓಡೆ ಮುಟ್ಟ ಹೋಗ್ಬಿಡು Okay. ಆತಡ ಕಿವಿಗಳು ನಿತ್ತೇನೆ ಓ. ಪಂಡ ಆತ್ ಆಸೆ ಹಾ. ಪಂಡ ಅವು ದಯಗದ ಗೊತ್ತಿಜಿ ಮರ್ಲೆ ಅಂಜಿ ಬುಲೆಟ್ ವಂಡ ಜೀವ ಎನ್ನ ಹಾ. ಇನಿಗ್ ದುಂಬು ಲಂಚನೆ ಈಕ್ ಲಂಚನೆ ಯಾನ್ ಎಂಕ ಸಾಧಾರಣ 27 ವರ್ಷ ಬೈಕ್ ತೆತ್ತೊಂದು 20 ಬುಲೆಟ್ ತೆತ್ತೊಂದು ಹ್ಮ್. ಇನಿ ಮುಟ್ಟ ಚೇಂಜ್ ಮಲ್ದಿಜಿ ಆ ಅವೇ ಬೈಕ್ bullet. ಅವೇ ಬುಲೆಟ್ ಉಂಡು 47 ವರ್ಷ ಐಕೆ ಹ್ಮ್. ಆ ಬುಲೆಟ್ಗೆ ಹಾ. ಓಲ್ಡ್ 79 90 Okay. ಐಟು ಓಡೆ ಮುಟ್ಟ ಮಂಡಿ ನಂಬರ್ ಎನ್ನ ಬರ್ತ್ ಡೇಟ್ ಆಫ್ ಬರ್ತ್ ಹಾ. 5/10/74 ಹಾ, ಸರಿ ಎನ್ನ ಡೇಟ್ ಆಫ್ ಹಾ, ಬರ್ತ್ ಹಾ. ಐತ ಡೇಟ್ ಆಫ್ ಬರ್ತ್ 5/10/79 ಹಾ. ಎಕ್ಸಾಕ್ಟ್ 5/10/74 ಹಾ. ಎನ್ನ 5/10/79 ಹಾ. ಯಾನ್ ಹುಟ್ಟಿನಾಗ ಯಾಂಕ 5 ವರ್ಷನಾಗ ಅವು ಮಾರ್ಕೆಟ್ ಬರ್ತದೆ ಅವೇ ಅಂಚಿನ ದಿಕ್ಕದ ಹಾ. ಅಂಚ ಅವು ದಾನ್ ಗೊತ್ತಿಜಿ ಅವು ಮಸ್ತ್ ಇಷ್ಟ ಹಂಗೆ ಇತ್ತಲ್ಲ ಅಂಚನೆ ವಾಬು ಇತ್ತ ಎನ್ನ ಅಂದತ್ತೆ ನಮ್ಮ ಅಂದತ್ತೆ ಹ್ಮ್, ಅಂದ್. ಏನು ಒಂಜಿ ಎಡ್ಡೆ ತಂದು ಪರತ್ತು ಇದು ಹೊಸತ್ತೇನ ಲೈಕ್ ಬಂದ ದೆಕ್ಕವನ್ನತ್ತೆ ಹಾ. ಬಡ್ಡೆ ಬುಲೆಟ್ ಒಂಜಿ ಪಾಸಾನ ಇತ್ತ ತೂಪೇನೆ ಹ್ಮ್. ಸೌಂಡ್ ಉಂಡು ಹೊರತ್ತು ಬರತ್ತೆ ಅಂದ್. ಖುಷಿ ಆಗುಂಡು ನನ್ನ ಫ್ರೆಂಡ್ಸ್ ಆಗ್ಲೇ ಸಜೆಷನ್ ಕೊಡ್ನವೆ ದೆಪ್ಪನ ಹೊರತ್ತೆ ಬಡ್ಚಿ ಮಾರ ಹೊಸತ್ತು ಬಡ್ಚಿ ಪಂಡ ಹೊಸತ್ತು ದೆಪ್ಪನ ಯಾಕೆ ತಾಕತಾಯ್ಡು ಮಲ್ಲ ಉಂಡು ಹಾ, ಅಂದ್. ಎನ್ನ ಸಜೆಷನ್ ಎನ್ನ ಆಸೆ ಅವು ಅಂದ್. ಯಾವಂಟದ್ದು ಎನ್ನ ಸುರುತ ಬಾಲೆ ಅವು ಸುಲಭ ಬಾರಿ. ಪಂಡ ಮುಗ್ಲೆ ಬೆಚ್ಚ ಬಂದಿತ್ತು ಇಲ್ಲದಾಗ್ಲಿಗೆ ಹ್ಮ್. ಇದು ನಮಗೆ ಎತ್ತ ಅವ್ರು ಕೂಸತ್ತ ಪಂಡ ದೀಪು ಪಂಡ ಆತ್ ಇನಿಕ್ಕಲ್ ಅಂಚನೆ ಅವು ಒಂಜಿ ಚೂರು ಬಾಳ್ಲೆ ಮತ್ತೆ ಏನಾಡ್ದ ಒಂದು ಹಾ. ಪಂಡ ಆತ್ ಮೋಕೆ ಮಲ್ಪೇನೆ ಇನ್ನು ದುಡ್ಡು ಇತ್ನಾಗ್ಲ ಮಾಮಲ್ಲಿ ಇವತ್ತು ಬಣ್ಣ ಐತೆ ಬೆಂಜ್ ಗಿಂಜಿಪು ಹಾ, ಆಗ್ಲೇಗೆ ಅಂದ್. ಎಂಕುಂದು ಮಲ್ಲ ಬೆಂಜ್ ಕಾಸ್ಟ್ಲಿಯೆಸ್ಟ್ ಗಾಡಿ ಎಂಕುಂದು Okay, ಬುಲೆಟ್. ಹಾ ಪಂಡ ಎಂಕ ಆಸೆ ಪುಲ್ಲ ಐತೆ ಹಾ, ಅಂದ್, ಅಂದ್. ಎನ್ನ ಒಂಜಿ ಅನ್ನದ ಪೂಸು ಎನ್ನ ಒಂಜಿ ಇನ್ ಪಂಡ ಒಂಜಿ ಬಾರಿ ಪ್ರೀತಿ ಹೆಂಗ ಐತೆ Okay. ದುಂಬುಡ್ದೆ ಸರಿ, ಸರಿ. ಬೇಟೆ ಸ್ವಂತ ಮಗನ ಹಾ ಮಗಲೇಕ ಅವು ಪಕ್ಕವು ಅಂದ್. ಮಗನೇ ಐತೆ ಜೋಕ್ಲೆ ಮೊಕೆ ಅತೇ ಮೊಕೆ ಮಾತೆ ಮಲ್ಪೈತೆ ಹಾ. ದೈವದ ಬಗ್ಗೆ ಬಂಟ ತಂಚನೆ ಅಂಚೆ. ಐತ ಮಿತ್ತು ಒಂಜಿ ವಿಶೇಷ ಕಾಳಜಿ ಎಂಕ ಹಾ, ಒಂಜಿ ಹಾ. ಪಂಡ ದಯ ಗೊತ್ತಿಜಿ ಅವು ಒಂಜಿ ಅಪಗನೆ ಬರ್ತನೆ ಹೆಂಗೆ Okay. ನಾನು ಪೊಪ್ಪಡಿ SD ಬರ್ತೇನೆ ಅಪಗ ಹಾ, ಹಾ. SD ಹಾ, SD ಅಪ್ಪ ಅವಣ್ಣ ಅಪಗ ವ್ಯಾಲಿ ಎಲ್ಲ ಇಜ್ಜಾಂಡೆ ಈಗ ಹ್ಮ್. 500 ರೂಪಾಯಿಗೆ ಬೆಲ್ ಎಂಕಲ ಊರು 500 ರೂಪಾಯಿ ಬೈಕ್ ದಿಕ್ಕ ಹೋಯ್ತಾನೆ ಓ, ಅಪ್ಪ. SD ಬೈಕ್ 500 ರೂಪಾಯಿಗೆ ಐನೂರು. ಓಡೆ ಮುಟ್ಟ ಮಣ್ಣ ಮುಲ್ಪ ಒಂಜಿ ಎಂಕಲ ಕೈತಲ್ ಮುಲ್ಪ ಎರಡು ಕಿಲೋಮೀಟರ್ ದೂರಡು ಹಾ. ತಡಮ್ಮೆ ತಡಮೆ. ಗೇಟ್ ತಡಮೆ ಹಾ, ನಂದು. ಗೇಟ್ ಹಾ. ಐತ ಬದಲು ಅಂಚೊಂಜಿ ಇಂಚೊಂಜಿ ಅಜ್ಜಿ ನಿತ್ಯರು
ಓ. ಪಂಡ ಆತ್ ಬೊಡ್ಚಿ ಏರೆಗಿಲ್ಲ ಅಪದ ಟೈಮ್ ಅಂಚೇತನ ಅಂಡ್ ನಮ್ಮ ಅಪ್ಪ ದುಡ್ಡುಗಳು ಆತ್ತೆ ವ್ಯಾಲ್ಯೂ ಇತ್ತನ ಅಂಡ್ ಅವು ಬೊಡ್ಚಿತ್ತನ ಹಾ ಐನ್ ಗುಜ್ಜಿರಿಗೆ 500 ರೂಪಾಯಿಗೆ 250 ರೂಪಾಯಿ ಕೂಡ ನಿಂತಿರ ಅಪ್ಪಗ ಇಡೀ ಬೈಕ್ ದೊಡ್ಡ ಬೈಕ್ ಇತ್ತನೆ ನಿತ್ತ ಲೆಕ್ಕ ಮಾಡ್ಲಿರಿ ಕ್ಯಾಲ್ಕುಲೇಷನ್ ಇರ್ಕೊಂಡ ದುಂಬದ ಲೈಫ್ ಎಂಚ ಇತ್ತ ಲೈಫ್ ಎಂಚ ಅಡೇಗೆ ಬರ್ಬಿಡುದಲೆ ಅಪ್ಪಗ 500 ರೂಪಾಯಿ ಇತ್ತನ ಇವಾಗ 500 ರೂಪಾಯಿಗೆ ಬೈಕ್ ಗುಜರಾತ್ ಪತಾರ ಬಂದಿರ್ತಾರೆ ಬಣ್ಣ ಕೊಂಚ ಪತಾರ ಇರ್ತಾರೆ ಈ ಗಾಡಿ ಗೂಡ್ಸ್ ಗಾಡಿ ಬಣ್ಣ ಕೊಂಚ 500 ರೂಪಾಯಿ ಕೊಟ್ಟು ಪತಾರ ನಿಂತಾರೆ ಸಡನ್ ಮೇಜ್ ಗೇಟ್ ಜನ ಬೈಕ್ ನಿಂತಾರೆ ಆ ಟೈಪ್ ಒಂಜಿ ಕಾಲ ಇತ್ತು ಅವಾಗ ಅವೇ ಇತ್ತು ಏತ್ ವರ್ಷ ಅಂತಲೇ ಏತ್ ಬೇಕು ಚೇಂಜ್ ಆಂಡಿ ಗಾಡಿಗೆ 1 ಲಕ್ಷ 2 ಲಕ್ಷ 3 ಲಕ್ಷ ಬುಕ್ಕ ತೆಂಕ್ ಅದಕ್ಕೆ ಬರ್ತವು ಒಂಜಿ 3 ಲಕ್ಷ ಮುಟ್ಟಕ್ಕೆ ಏನು ಬೇರಿತ್ತಲ್ಲ 3 ಲಕ್ಷ 4 ಲಕ್ಷಕ್ಕೆ ಹೇಗೆ ಬರುತ್ತೆ ಅಂಡ್ ಹೆಂಗ್ ಅವು ಕೆನ್ನ ಮಲ್ಲ ಸಂಗತಿ ಅವು ಎನ್ನ ಗಾಡಿ ಪೊರ್ಲುಂದತ್ತೆ ಹೆಂಗೆ ಹೆಂಗ್ ಅವೇ ಬೋಡು ಆ ಗಾಡಿ ಬೇತ ಆ ಗಾಡಿಲ ಮುಟ್ಟಿಜಿ ಕುನಪುಲ್ನಜ್ಜಿ ಉಡುಪುಲ್ನಜ್ಜಿ ಇವು ಬುಕ್ಕರೇ ಮುಟ್ರಲ್ಲ ಉಡುಪು ಜನ ಎನ್ನ ಇಲ್ಲದಾಗ್ಲಿ ಎನ್ನ ಹಾಕ್ಲಿ ಜೋಕ್ಲು ಹೆಂಗ್ ಮ್ಯಾಗ ಹೆಂಗ್ ಲೈನ್ 2-3 ಜನ ತಾಣ ಜೋಕ್ಲು ಒಟ್ಟಿಗೆ ಅಣ್ಣನ ಸೇರಿದೆ ಅಕ್ಲು ಮೂಜ್ಜಿ ಮುಗ್ಲು ಮುಜ್ಜಿ ಇಂಜಿ ಮಗಲು ಅಣ್ಣೆ ಎಂಕ್ಲು 4 ಜನ 5 ಜನ ಉಂಡಾಂಡ ಅವು ಲೇಪ ಅವು ಅಲ್ಲ ಅವು ಈತ್ ಸಮಯ ಒಂಜಿ 2 ಸರ್ತಿ ಕೊದ್ದಿಪ್ಪು ಬೇತನ ಮುಟ್ಟದ ತೊಡುಪು ಜನ ಅವು ಒಂಜಿ ಕ್ರೇಜಿ ಮರ್ಲು ಮೋಕೆ ಆತೆ ಬೊಕ ಐಟು ಅವು ಗತ್ತಿಗೆ ನೆಕ್ಕ ಬೋಲತ್ತೆ ಎಂಕ್ ಬೋಡವು ಎಂಕ್ ಮೋಕೆ ಬೋಡು ಪಿನ್ನ ಈತ್ ವರ್ಷ ಒಂಜೇ ಕಡೆ ಪೊತ್ತ ಮಾರ ಅನ್ಬೇರೆ ಪಂಡ ಹಾಕ್ಲಿಂಗ್ ಆಯ್ತಾ ಒಂದಿಜ್ಜಿ ಎಂಕ್ ಐತೆ ವ್ಯಾಲಿ ಗೊತ್ತುಂಡು ವ್ಯಾಲಿ ಮಂಟ ದುಡ್ಡದ ವ್ಯಾಲಿ ಅತ್ತು ಒಟ್ಟರೆ ಒಂಜಿ ಮೋಕೆ ಆಯ್ತಾ ಮೆತ್ತೆ ಉಲೇಟ್ ಒಂಡ ಜೀವ ಹೆಂಗ್ ಕಂಚ ಅವೇ ನಾಯ್ತ 3 ವರ್ಷ ಬಂಡ ವಿಂಟೇಜ್ ಅವು ಓಲ್ಡ್ ಫುಲ್ ಓಲ್ಡ್ ಅವು 3 ವರ್ಷ ಅಂಡ ಅವೇ ಆತ ಮೇಂಟೈನ್ ಮಲ್ತೊಂದಿಲ್ಲ ಅದು ಖರ್ಚಿಲ್ಲ ಉಂಡು ಅಂಡ ಒಟ್ಟಾಸಿ ಖರ್ಚು ತೆಂಗಿನ ಪಚ್ಚು ಸ್ವಲ್ಪ ಮಾಡಿ ಪಚ್ಚು ಅನ್ನಲಿಲ್ಲ ಪ್ರಶಾಂತ್ ಮಾಡಿ 6 ಬುಲೆಟ್ದ ಅಮ್ಮೆ ಬುಲೆಟ್ಗಳ ಯಮಾಗಲ ಅರಂಜ ಅಮ್ಮೆ ಇತ್ತಲೆಗ 8 Z ಕ್ಲೀನ್ ಬೆಲೆ ಅರ್ನ ಪೂರಾ ಬೆಲೆ ಪಂಡ ಆತ್ತೆ ಬರು ಇಂಚ ಕುಲ್ಲುದು ಅನ್ಪೇರೆ ಇಂಚಿನ ಆತನ ಆತ ಜವಾಣೆ ಬಾರಿ ಎತ್ತ ಬೆಲೆದಾರ ಬಾರಿ ಬೆಲೆದಾರೆ ಇಂಚಿನ ಐತನೈತೆ ಮುಲ್ಪ ಊರುಡಿಜ್ಜಿ ಇಂಚ ಅಡೆಗೋ ನೋಡ ಇಂಚಿನ ಐತನ ಚೈನ್ ಟೈಟ್ ಮಲ್ಪ ಅಡೆಗೋ ನೋಡ ಪಂಡ ಎಕ್ಸಾಕ್ಟ್ ಮುಲ್ಪದ ಗೊತ್ತಿನ ನಂಗೆ ಆರೆ ಸೂಟ್ ಆಗೋತ್ತೆ ಇತ್ತ ಸ್ಪೆಷಲಿಸ್ಟ್ ನಿಪ್ಪೇರತ್ತ ಇತ್ತ ಹುಷಾರಿ ಜನ ಆನ ಅಡೆಗೆ ಕೊನೋಡತ್ತ ಅಂಚ ಅಡೆಗೆ ಕೊನೋಡತ್ತೆ ಅಂಚ ಒಂಜಿ ಬೈಕ್ ಒಂಜಿ ಮರಲೆಂಗ್ ಜೋರ ಒಂಜಿ ಆಸೆ ಅದೇ ಸ್ಪೋರ್ಟ್ಸ್ ಮತ್ತೆ ಇಂಟ್ರೆಸ್ಟ್ ಉಂಟು ಅಂಚನೆ ಇದ ಜೋಕ್ಲೆಗ್ ಸ್ಪೋರ್ಟ್ಸ್ ಆವಡ್ ಅತನ ಜಿಮ್ ಅಂಚನೆ ಆಕ್ಟಿವಿಟೀಸ್ ಎಲ್ಲ ಹುರಿದುಂಬಿಸೋದಿಲ್ಲಾರ ಸ್ಪೋರ್ಟ್ಸ್ ಇಂಟ್ರೆಸ್ಟ್ ಉಂಡ ಎಂಗ್ಲಿ 5 ಜನ ಐತೆ ಜೋಕ್ಲು ಅಣ್ಣಾಲ ಎನ್ನದ 5 ಜನ ಜೋಕ್ಲು 3 ಜನ ಅಣ್ಣ ಜೋಕ್ಲು ಅಡ್ಡು ಬಣ್ಣಲು ಅಣ್ಣ ಜೋಕ್ಲು 2 ಜನ ಜಾಬ್ ಉಳ್ಳೇರು ಆಲ್ರೆಡಿ ಕುಡೋರಿ ಎನ್ನೊಟ್ಟಿಗೆ ಕೃಷಿ ಬೆನ್ನೊಂದುಲ್ಲೆ ಎನ್ನ ಜೋಕ್ಲು ಮಲ್ಲಾಲು ಡಿಗ್ರಿ ಮಲ್ತೊಂದುಲ್ಲ ಐತೆ BCA ಮಲ್ತೊಲ್ಲ ಫಸ್ಟ್ ಇಯರ್ ಮಗೆ ಫಸ್ಟ್ PUC ಆಗ ಒಂಚೂರು ಅರ್ಬುಂಡು ಎನ್ನಲೆ ಎಂಗ್ಲೆಕೊನೆ ಜಿಮ್ಮದ ಅರ್ಬುಂಡು ಮರ್ಲುಂಡು ಮೋಕೆಂಡು ಬಯ್ಯ ಬತ್ತದು ಆಯಲ್ ಎನ್ನೊಟ್ಟಿಗೆ 2 ಗಂಟೆ ವರ್ಕೌಟ್ ಮಲ್ಪಬ್ಯಾನೆ ಆನಂತ ಅಲ್ಲ ಒಂಜಿ ದೇವರ ಮನಸ್ಸು ಮಲ್ತೆ ಒಂಜಿ ಬಾಡಿ ಬಿಲ್ಡರ ಒಂಜಿ ಆ ಫೀಲ್ಡ್ ಕೊನೋಡು ಒಂದು ಆಸೆ ಉಂಡು ಒಕ್ಕ ಇಂಚಿನ ಲಕ್ ಅಕ್ಲ 100 ಇಂಚಿನ ಬರೀ ಗೊತ್ತಿಜ್ಜಿ ನಂಗೆ ಆಸೆ ಮಸ್ತ್ ಇಪ್ಪುಂಡು ಮಾತಲ್ಲ ಮಲ್ಪುಡು ಬೆಂಕ್ಲ ಓವರ್ ಟೈಪ್ದ ಆಸೆ ಸ್ಪೋರ್ಟ್ಸ್ ನೆಟ್ಟೆ ಒಂಜಿ ಜಿಮ್ಮದ ಒಂಜಿ ಬಾಡಿ ಬಿಲ್ಡ್ ಮಲ್ಪುಡು 100 ಒಂಜಿ ಸ್ವಲ್ಪ 90% ಆಸೆ ಉಂಡು ಎಂಕ್ ಬೊಕ್ಕ ಅಕ್ಲ ಕಲ್ಪುನೆಟ್ ಬೊಕ ಅಕ್ಲ ಇಂಟ್ರೆಸ್ಟ್ ಡಿಪೆಂಡ್ ಆದಿಪ್ಪುಂಡು ಅಂಡ ತೂನಾಗ ಇಂಟ್ರೆಸ್ಟ್ ಉಳ್ಳೆ ಮಲ್ಪೆಂದು ತೋಜುನು ಗೊತ್ತಿಜ್ಜಿ ಬೊಕ ಅವೊಂಜಿ ಏನೊಂಜಿ ಆಸೆ ಆತೆ ಎಂಗ್ಲ ಒಂಜಿ ಅವು ಹೆರಿಡಿಟಿ ಆದ ಬತ್ತನ ಸ್ಪೋರ್ಟ್ಸ್ ಎಂಗ್ಲ ಒಂಜಿ ನೆತ್ತೆರಡ ಬತ್ತನ ಒಂಜಿ ಇಂದವು ಆಪ್ಷನ್ ಇತ್ತು ಅವರಿನ ಮಾತ್ರ ಇಪ್ಪು ನಾನು ಬುಕ್ಕ ಅನ್ನಗ್ಲ ಮಲ್ಲಗ್ಲ ಆದಾಂಡು ಮಲ್ಲ ಆದಾಂಡು ಒರಿ ಲಾಸ್ಟ್ ಒಂಜಿ ನಾರಂಜಿ ಆಸೆ ಆಪೇನ ಗೊತ್ತಿಜ್ಜ ದೇವರೇ ಉಂಡು ನಾವು ಗೊತ್ತಿಜ್ಜಿ ಒಂಜಿ ಒಂಜಿ ಆಸೆ ಉಂಡು ಒಂಜಿ ಬಾಡಿ ಬಿಲ್ಡ್ ಮಲ್ಪುಡ ಅಂತ ಸ್ಪೀಡ್ ಆ ಫೀಲ್ಡ್ ಇದೆ ಒಂಜಿ ಪವರ್ ಲಿಫ್ಟರ ವೇಟ್ ಲಿಫ್ಟರ ಬಾಡಿ ಬಿಲ್ಡರ ಹೋಗೊಂಡು ಒಂಜಿ
ಫೀಲ್ಡ್ ಒಂಜಿ ಇಪ್ಪಡು ಇಪ್ಪಳು ಒಂಜಿ ಬಾರಿ ಆಸೆ ಉಂಡು ಎಂಕ್ ಒಂಜಿ ಪುದರ್ಗ್ ಒಂಜಿ ಗುಡ್ ಹ್ಯಾಬಿಟ್ ಎಂಜಿನ ಎಡ್ಡೆ ಅಂದುಲತ ಐಕ್ಯ ಪಡಾದೆ ಅವು ಒಂಜಿ ಆಸೆ ಆಸೆ ಒಂಜಿ ನೆಟ್ ಜೋಕುಲ್ನ ಬಗ್ಗೆ ಈರಿನ ಬಗ್ಗೆ ಈರಿನ ಫ್ರೆಂಡ್ಸ್ ಅಣ್ಣನಕ್ಕೆ ಮಸ್ತ್ ಜನ ಪಂಡಿರ ಮಸ್ತ್ ವರ್ಕೌಟ್ ಮಾಡ್ಪೇರು ಪರಿಶ್ರಮ ಮಾಡ್ಪೇರು ಸೊ ಅಂಚ ಅಣ್ಣನಕ್ಲಿ ಮತ್ತ ಈರಿನ ಫ್ರೆಂಡ್ಸ್ ದಾತ ಪನ್ಪೇರು ಬಂದು ತೂ ಒಂದು ಬರ್ಕನ ವಿನಯ್ ಕೊಕ್ಕಡ ಆರ್ ಈ ಹರ್ಷ ಜಿಮ್ముడు ಒಂಜಿ ಎಂಕ್ಲ ಗುರುಂದೆ ಪನೊಲಿ ಟ್ರೈನರ್ ಆರ್ ಒಂಜಿ ಎಡ್ಡೆ ಎಕ್ಸರ್ಸೈಸ್ ಬುಕ್ಕ ವರ್ಕೌಟ್ಸ್ ಎಂಚನ್ ಮಾತ್ರೆಗ್ಲ ಪಂದ್ ತೋರ್ಪೇರು ಯಾನ್ ಈ ಜಿಮ್முಗು ಸೇರ್ನಾಗ ದಾಲ ಗೊತ್ತಿಜನ ವರ್ಕೌಟ್ ದ ಬಗ್ಗೆ ಎಕ್ಸರ್ಸೈಸ್ ದ ಬಗ್ಗೆ ಬಂದಾಗ ವಿನಯನ್ನಿ ಇಂಚ ವರ್ಕೌಟ್ ಮಂಪು ಇಂಚ ಫುಡ್ ದೇತನೋಡು ಐತ ಬಗ್ಗೆ ಕಂಪ್ಲೀಟ್ ಇನ್ಫಾರ್ಮೇಶನ್ ಕೊರೊಂದಿತ್ತೇರಿ ದಾಯ್ತಾಂಡ ಐತ ಬಗ್ಗೆ ಡೌಟ್ ಇತ್ತು ಎಕ್ಸರ್ಸೈಸ್ ದ ಇಂಚ ಮನ್ಪುನ ಪಂದ್ ಕೊರೊಂದಿತ್ತೇರಿ ಬೊಕ್ಕ ಆರ್ ಸುಮಾರು ಗೈಡ್ ಮನ್ಪೇರು ಎಡ್ಡೆ ರಿಲೇಷನ್ ಉಂಡು ಆರ್ಡ ಅಂಜ ಅಣ್ಣನ ಲೆಕ್ಕ ಇಂಕ್ಲೆಡ ಪಾತೆರ್ ಬೇರೆ ಅದ ಹಿರಿಯಾಕ್ಲು ದೈವಾರಾಧನೆ ಮಂತ್ರ ಇದ್ದೇನಾಡು ಗೋಚಾರ ಇಜ್ಜಿ ಆಂಡ ಅಂಬೆರ್ನ ನೆಟ್ಟು ದೈವಾರಾಧನೆ ಬೋಡು ದೈವವನ್ನು ನಂಬುಂಡಿತ ಲೆಡ್ಡಾಪ ನಂಬಿಕೆ ಎಣಿದಿ ಒಂದು ಸುಮಾರು ವರ್ಷದಿಂಚಿ ದೈವಾರಾಧನೆ ಭಕ್ತಿಪೂರ್ವಕವಾದ ಮಂತೊಂದು ಆರು ಒವೇ ಒಂಜಿ ವಿಚಾರಕ್ಕೆ ಪೋಪುಂಡಿತ್ತಿರಲ್ಲ ದೈವಾರಾಧನೆ ಬುಡದು ಪೋಪುನ ಆರತ್ತು ಅಕೊಂಡ ದೈವಾರಾಧನೆ ವಿತ್ತು ಜಾಸ್ತಿ ಭಕ್ತಿ ಒಂದು ಬತ್ತನ ಸಂಸಾರ ಆರೇನು ಮೋಕೆಡ್ದ ವಿನಯಣ್ಣ ಅಂದೇಲೆಪ್ಪುನ ಸುಮಾರು 40 ವರ್ಷದಿಂಚಿ ಆರ್ನ ಪರಿಚಯ ಎಂಕ್ ಸುಮಾರು ಕ್ಷೇತ್ರ ಪಂಡ ನಾಟಕ ಆವಡು ಗೊಬ್ಬ ಆವಡು ಆರು ಇತ್ತೆಲ ಆರ್ನ ಫಿಟ್ನೆಸ್ ದ ಬಗ್ಗೆ ಆರು ಒಂಜಿ ಗಮನದ ತಂದು ಡೈಲಿ ಜಿಮ್முಗು ಪೋವೊಂದುಲ್ಲೇರು ಬುಕೊಂಜಿ ವಿನಯಣ್ಣನ ಬಗ್ಗೆ ಪಂಡ್ಪುನ ಪಂಡ ಆರ್ನ ಒಂಜಿ ಕೃಷಿತ ಬಗ್ಗೆ ಆರ್ನ ಒಂಜಿ ಕಳಕಳಿ ಪೂರಾ ಒಂಜಿ ಟೈಪ್ ದಲ ಕೃಷಿ ಆರ್ನ ಇಲ್ಲಾಲು ಉಂಡು ಅಕ್ಲೇ ಬೆನ್ಪುನ ಅಂಚಾದ ಐನ ಬಗ್ಗೆ ಕೃಷಿತ ಬಗ್ಗೆ ಆರು ಮಾತೆರೆಗ್ಲ ಒಂಜಿ ಮಾದರಿ ಆದುಲ್ಲೇರು ನಮ್ಮ ವಿನಯನ್ನೇ ಭಯಂಕರ ಆತ್ಮೀಯರು ದುಂಬುರ್ದೆ ಬೊಕ್ಕ ಕೊಕ್ಕಡಗು ಮಾತೆರೆಗ್ಲ ಒಂಜಿ ಚಿರಪರಿಚಿತ ಐನಂಚಿನ ಒಂಜಿ ವ್ಯಕ್ತಿ ಸಾಧು ಸ್ವಭಾವ ಮಾತೆರೆಗ್ಲ ಒಂಜಿ ಒಟ್ಟುಗು ಒಂಜಿ ಫ್ರೆಂಡ್ಶಿಪ್ ಆದ್ ಪೋಪುನಗ್ಲಿ ಎಂಕ್ಲ ಒಂಜಿ ಎಲ್ಲಿ ಎಪ್ಪುನಗಾನೆ ಶಾಲೆ ಪೋನಗಾನೆ ಆರೆಂಗ್ ಒಂಜಿ ತೂವೊಂದಿತ್ತ ಪಂಡ ರೇಟ್ ಜಿಮ್ ಬಾಡಿ ಬಿಲ್ಡ್ ಮಲ್ತೊಂದಿತ್ತು ಆರೊಟ್ಟಿಗೆ ಎಂಕ್ಲೆಗ ಜಿಮ್ ಪೋಡು ಒಂಜಿ ಆಸೆ ಇತ್ತಿನ ಅಣ್ಣ ಎಂಕ್ಲೆ ಹಿಡಿದು ಮಾತ್ರ ಆರ್ನ ಲೆಕ್ಕ ಮೇಂಟೈನ್ ಮಲ್ಪೇರ ಆ ಇಜ್ಲಲ್ಲಿ ಮಾತ ವರ್ಕ್ಲ ಮಲ್ತೊಂದಿಪ್ಪೇರು ಐನ ಒಟ್ಟು ಒಂಜಿ ಧಾರ್ಮಿಕ ಕ್ಷೇತ್ರ ಅವಾರ್ಡ್ ನಾಟಕ ಅಂಚಿನ ಒಂಜಿ ಸಮಾಜ ಒಂಜಿ ಕಾರ್ಯ ಎಡ್ಡೆಡ್ ಒಂಜಿ ಮಲ್ತೊಂದಿತ್ತೇರಿ ಬೊಕ್ಕ ಜವನೆರೆಗೂ ಒಂಜಿ ಆತ್ ಮೋಟಿವೇಟ್ ಮಲ್ತೊಂದುಲ್ಲೇರ ಪಂಡ ಜಿಮ್ ಮಲ್ಪೇರಗೆ ಟ್ರೈನ್ ಮಲ್ತೊಂದು ಜವನೆರೆ ಪಂಡ ಆಕ್ಲೆ ಎಂಚ ಬೋಡು ಎಂಚ ಇಪ್ಪೊಡು ಜೀವನ ಪಂಡದು ಬೊಕ್ಕ ಮಸ್ತ್ ಜನಕ್ ಜವನೆರೆಗೆ ಒಂಜಿ ಆರೊಂಜಿ ದಾರಿದೀಪವಾದ್ ಮಸ್ತ್ ಜನಕ್ ಒಂಜಿ ಬೆಳವಣಿಗೆ ಆರ ಮಿತ್ತು ಪ್ಯಾರಗ್ ಮಸ್ತ್ ಒಂಜಿ ಹೆಲ್ಪ್ಲ ಮಲ್ತೇರಿ ವಿನಯನ್ನೇ ಪಂಡ ಗೊತ್ತಿಜ್ಜಿನ ಪಂಡಲ್ಲಿ ಕೊಕ್ಕಡಾಡು ಏರ್ಲ ಇಜ್ಜಿರಿ ನಮ್ಮ ರೂಲ್ದ ಕೃಷಿಗೆ ಬಾಡಿ ಬಿಲ್ಟರ್ ವಿನಯನ ಒಂಜಿ ವಿಡಿಯೋ ಬರಂದು ಮಂಜದುಪ್ಪನಾಗ ವಿನಯನದ ಈಗ ಮಸ್ತ್ ಜವನಿಯರು ಫಿಟ್ನೆಸ್ ಮೋಟಿವೇಟ್ ಆತ ಜವನಿಯರ್ನ ಈ ಫಿಟ್ನೆಸ್ ಲೆವೆಲ್ ಎಂಟ್ರಿ ಅವರ ಕಾರಣ ವಿನಯನ್ನ ಇಂಕ್ಲೆ ಒಂದು ಮೋಟಿವೇಶನ್ ಪಂಡ ವಿನಯನ ಪ್ರತಿ ಒಂಜಿ ವಾ ವಿಷಯಗಡ್ಡ ಅವಡು ಜಿಮ್ಮುಗ ಅವಡು ಪ್ರತಿ ಒಂಜಿ ಕೃಷಿದ ವಿಷಯಗಡ್ಡ ಎಂಕ್ಲು ವಿನಯನ ಕೇನ್ನ ಒಂಜಿ ಬಾರಿ ಒಂಜಿ ಸೌಹಾರ್ದ ಜನ ವಿನಯನ ಹೆಂಗ್ ಬರ್ಪೇರು ಪ್ರತಿ ಒಂಜಿ ಬೇರೆ ಮನ್ಪೇರಿ ವಿನಯನನ ವ್ಯಕ್ತಿತ್ವವೇ ನನಗೆ ಪ್ರೇರಣೆ. ಅವರ ಯಶಸ್ವಿ ಜೀವನದ ಕೆಲವೊಂದು ಅನುಭವದ ಮಾತುಗಳು ನಮ್ಮ ಜೀವನದಲ್ಲೂ ನಾವು ಅಳವಡಿಸಿಕೊಳ್ಬೇಕಾಗಿದೆ. ಅವರ ಬಗ್ಗೆ ಅವರ ಆತ್ಮವಿಶ್ವಾಸ, ಛಲ ಮತ್ತು ಧೈರ್ಯ ಇವೆಲ್ಲವೂ ನನ್ನ ಜೀವನದಲ್ಲೂ ನಾನು ಅಳವಡಿಸಿಕೊಂಡಿದ್ದೇನೆ. ವಿನಯ್ ಕುಮಾರ್ ಎನ್ನ ಚಿಕ್ಕಪ್ಪ ಪಂಡ ಎನ್ನ ಅಪ್ಪ ಲೆಕ್ಕ ದುಮ್ಮೂರ್ ದಿಂಚಿಲ ಏನ್ ಜಾಸ್ತಿ ಚಿಕ್ಕಪ್ಪನೊಟ್ಟಿಗೆನೆ ಗುಳೆದು ಬರ್ತದೆ ಪಂಡ ಮಸ್ತ್ ದುಮ್ಮೂರ್ ದಿಂಚಿಲ ಮಸ್ತ್ ನರಕ ಬರ್ತದು ಒಂಜೊಂಜಿ ಪೊಟ್ಟುಗಳ ಭಂಗ ಬರ್ತದು ಎಂಕ್ಲು ಮುಲ್ಪ ಇಲ್ಲಲು ಇತ್ತು ಉಲ್ಲ ಇತ್ತಲಂಚನೆ ಪಂಡ ಪ್ರತಿಯೊಂದು ವಿಷಯ ಆರೇ ತೋಂದಿತ್ತು ಇಲ್ಲಲ್ಲ ಜವಾಬ್ದಾರಿ ಬಂದೆ ತೊಂದರೆ ಅಪ್ಪ ಕುಡ್ಲಡಿತ್ತು ನೆಡ್ದಾರೆ ಇಲ್ಲಲ್ಲ ಜವಾಬ್ದಾರಿ ಕೂಡ ಚಿಕ್ಕಪ್ಪದೆ ತೊಂದಿರು ಅಂಚೆ ನೆಡ್ದಾರೆ ಚಿಕ್ಕಪ್ಪ ಎಂಕ್ಲೆಗೆ ಅಪ್ಪರ್ಲ ಜಾಸ್ತಿ ಪಂಡ ಅಕ್ಕಲ ಜೋಕ್ಲ ಜಾಸ್ತಿ ಎಂಕ್ಲೇನ್ ತೂತೇರ ವಿನಯ್ ಕುಮಾರ್ ಕೊಕ್ಕಡ ಎಂಕಲ ಮಂತ ವಿನಯನ್ ನಂದು ಲೆಪ್ಪಾರೆ ಎಂಕಲ್ನ ಮಂತ ಜಿಮ್ ಮಾಸ್ಟರ್ ಕೊಕ್ಕಾಡು ಸುಮಾರು ಎಂಕಲೊಂಜಿ ಏನೊಂಜಿ 7-8 ವರ್ಷ ಜಾರ್ನೊಟ್ಟು ಉಲ್ಲೆ ಫಸ್ಟ್ ಯುವಕ ಮಂಡಲ್ಡ್ ಒಂಜಿ ಎಲ್ಲಿ ಜಿಮ್ ವರ್ಕೌಟ್ ಮಾಡ್ತಾ ಇತ್ತ ಅಲ್ತು ಮುಗಿದ 4-5 ವರ್ಷ ಕೊಕ್ಕಾಡು ಹರೀಶ್ ಮಾರ್ನ ಜಿಮ್ಮುಡು ಆರು ಜಿಮ್ ಮಾಸ್ಟರ್ ಅದು ಆರ್ನೊಟ್ಟಿಗೆ ಅನುಲ್ಲೆ ವರ್ಕೌಟ್ ಮಾಡ್ತಾ ಒಂದು 3-4 ತಿಂಗಳ ಹಿಂದೆ ನಾನು ಜಿಮ್ಮಿಗೆ ಒಂದು ಜಾಯ್ನ್ ಆದೆ. ಅವತ್ತು ಫಸ್ಟ್ ಡೇ ನಾನು ಬಂದಾಗ ಹೇಳಿದೆ ನನ್ನ ಕಂಡೀಷನ್ ತುಂಬಾ ವೀಕ್ ಇತ್ತು, ನಾನು ತುಂಬಾ ಸಪೋರ್ಟ್ ಎಲ್ಲ ಇದ್ದೆ. ಆಗ ಹೇಳಿದೆ ಒಂದು ಸ್ವಲ್ಪ ಒಳ್ಳೆ ಕಂಡೀಷನ್ ಬರ್ಬೇಕಂತ. ಅದಕ್ಕೆ ಅವರು ತುಂಬಾ ಸಪೋರ್ಟಿವ್ ಆಗಿ ಹೇಳಿದ್ರು. ಓಕೆ, ನಾಳೆಯಿಂದ ಬಾ, ನಾ ಸಪೋರ್ಟ್ ಮಾಡ್ತೇನೆ, ನಾನು ಹೇಳಿಕೊಡ್ತೇನೆ ಎಲ್ಲ, ನಾನು ಇಷ್ಟು ಗಂಟೆ ಬಾ, ಇಷ್ಟೊತ್ತು ಮಾಡು, ಮತ್ತೆ ಏನೇ ಡಯಟ್ ಇರ್ಲಿ, ಏನೇ ಎಂತ ಎಕ್ಸಸೈಸ್ ಹೆಲ್ಪ್ ಬೇಕಾದ್ರೆ ಎಲ್ಲ ಅವ್ರು ಮಾಡ್ತಾರೆ. ತುಂಬಾ ಸಪೋರ್ಟಿವ್ ಆಗಿರ್ತಾರೆ ಜಿಮ್ ಅಲ್ಲಿ. ಅದರಲ್ಲಿ ನ್ಯೂ ಬಿಗಿನರ್ಸ್ ತುಂಬಾ ಸಪೋರ್ಟಿವ್ ಆಗಿ
ಇರ್ತಾರೆ, ಅವರೊಟ್ಟಿಗೆ ಇರ್ತಾರೆ. ಫುಲ್ ವರ್ಕೌಟ್ ಮುಗಿಯೋ ತನಕ ಎಲ್ಲ ವರ್ಕೌಟ್ ಎಕ್ಸಸೈಸ್ ಏನೇನು ಮಾಡ್ಬೇಕು, ಹೇಗೆ ಮಾಡ್ಬೇಕು, ಡಯಟ್ ಹೇಗೆ ಫಾಲೋ ಮಾಡ್ಬೇಕು, ವೆಯ್ಟ್ ಇನ್ಕ್ರೀಸ್ ವೆಯ್ಟ್ ಲಾಸ್ ಮಾಡ್ಬೇಕು, ಎಲ್ಲ ಅವರ ಹೇಳಿಕೊಡ್ತಾರೆ. ತುಂಬಾ ಒಂದು ಒಳ್ಳೆಯ ಮನುಷ್ಯ, ಎಲ್ಲದರಲ್ಲಿ ಸಪೋರ್ಟ್ ಮಾಡ್ತಾರೆ. ವಿನಯನನು ಯಾನು ಶಾಲಾ ಜೀವನದಲ್ಲಿ ಪಡೆದು ತೂಂದು ಬತ್ತ ಲೆಕ್ಕ ಎಂಕ್ಲು ಶಾಲೆ ಪೋನಾಗ ನಾಟಕದ ಕ್ಷೇತ್ರ ವಿಶೇಷವಾದ ಖಳನಾಯಕಿ ಅದು ಎಂಟುವಿನ ಆರ್ನ ಖಳನಾಯಕ ಪಾತ್ರ ಎನಿಕ್ಲ ಕಣ್ಣೆದುರು ಬರ್ಕೊಂಡು ಅವೊಂಜಿ ವಿಭಿನ್ನ ಕ್ಯಾರೆಕ್ಟರ್ ಖಾಲಿ ನಾಟಕಡ್ ಆರ್ನ ಪಾತ್ರ ತಂದೆ ಕೃಷಿ ಕ್ಷೇತ್ರ ವಿಶೇಷವಾದ ಮಾದರಿ ಕೃಷಿ ಕೇಂದ್ರ ಕೊನೊಲಿ ಪೂರ ಮಿಶ್ರ ತಳಿಲ್ನ ಆರ್ನ ತೋಟಡ್ ನಮ್ಮ ತೂವೊಲಿ ಐತ ಸಂಶೋಧನೆ ಮಲ್ಪುನ ವ್ಯಕ್ತಿ ಐತ ಒಟ್ಟಿಗೆ ಜಿಮ್ ಕ್ಷೇತ್ರಟ್ಲ ಆರ್ ಪೂರ ಯುವಕರ್ನಕ್ಲೇನ್ ಒಟ್ಟು ಪಡೊಂದು ಅಕ್ಲೆಗ್ ಐತ ಪ್ರಯೋಜನ ದಾಣೆ ಪನ್ಪುನ ಚಿತ್ರಣ ಮನವರಿಕೆ ಪನ್ಪುನ ವ್ಯಕ್ತಿ ಎಂಕ್ಲೆ ಎಲ್ಲೆ ಪುನಗ ಆ ಬುಲ್ಲೆಟ್ ಕಡಿಮೆ ಆರಿಡ ಬುಲ್ಲೆಟ್ ಇತ್ತಂಡು ಒಂಜಿ ಕ್ರೇಜಿ ವ್ಯಕ್ತಿ ಇಂದು ಪೂರ ಆರ್ನ ಜೀವನಡ್ ನೆಮ್ಮದಿನ ತೂವರಗೋಸ್ಕರ ಆರ್ ಅವಿನ ಪಡೆಯೊಂದು ಬತ್ತೇರು ಪನ್ಪುನ ಚಿತ್ರನ ಎನ್ನ ಅಭಿಪ್ರಾಯ. ಅವತ್ತಂದೆ ಆರು ಧಾರ್ಮಿಕ ಕ್ಷೇತ್ರಡ್ಲ ತನ್ನನ್ನು ತಾನು ತೊಡಗಿಸೋಣ ಚಿತ್ರನ ವ್ಯಕ್ತಿ ವಿಶೇಷವಾದ ಈತ ಕ್ಷೇತ್ರಡ್ ಕೆಲಸ ಮಲ್ತೊಂದಿತ್ತೇರ್ನಲ್ಲ ಆರು ಸೌಮ್ಯ ಸ್ವಭಾವದ ವ್ಯಕ್ತಿ ಎಲ್ಲೇ ಜೋಕ್ಲೆಲ್ಲ ಆತ್ಮೀಯತೆ ಪಾತಿರ್ನ ಚಿತ್ರನ ವ್ಯಕ್ತಿ ಆರ್ನ ಶರೀರ ದೃಢಕಾಯ ಇತ್ತಲ್ಲ ಎಲ್ಲಿಯ ಮನಸ್ಸು ಒಂಜಿ ಸೌಮ್ಯ ಸ್ವಭಾವದ ಚಿತ್ರನ ವ್ಯಕ್ತಿ ಎಂಕ್ಲೆ ಮಾತಿರಕ್ಲ ಆರು ಆತ್ಮೀಯರು ಆರ್ನ ಜೀವನದ ಯಶಸ್ಸು ನಾನ ದುಂಬುಗಳ ಹೆಚ್ಚಿನ ರೀತಿಯ ಆವಡು ಪನ್ಪುನ ಪ್ರಾರ್ಥನೆ ನಾ ದೇವರಡಿಯಾನ ಈ ಸಂದರ್ಭದ ಮಲ್ತೊಂದು ಧನ್ಯವಾದ. ವಿನಯ್ ಗೌಡ್ರು ಮತ್ತು ನನಗೆ ಸಾಧಾರಣ ಒಂದು 23 ವರ್ಷಗಳ ಪರಿಚಯ. ಒಬ್ಬ ಅತ್ಯುತ್ತಮ ಜೆಂಟಲ್ಮೆನ್ ಹೇಳ್ಬೋದು. ಎಲ್ಲ ಕ್ಯಾರೆಕ್ಟರ್ಗಳಲ್ಲೇ ಆಗ್ಲಿ, ಎಲ್ಲ ವಿಷಯಗಳಲ್ಲೇ ಆಗ್ಲಿ, ಒಳ್ಳೆ ಆಪದ್ ಬಾಂಧವ. ಮತ್ತೆ ಕ್ರೀಡಾ ಕ್ಷೇತ್ರದಲ್ಲಿಯೂ ಆಗ್ಲಿ, ಕೃಷಿ ಕ್ಷೇತ್ರದಲ್ಲಿ ಆಗ್ಲಿ ಉತ್ತಮ ಕಾಳಜಿಯುಳ್ಳ, ಸಾಮಾಜಿಕ ಕಾಳಜಿಯುಳ್ಳ ಒಬ್ಬ ಅತ್ಯುತ್ತಮ ವ್ಯಕ್ತಿಯಾಗಿದ್ದಾರೆ. ಪರಿಸರದಲ್ಲಿ ಹೇಳುದಾದ್ರೆ ಇವರೊಬ್ಬ ಅಜಾತ ಶತ್ರು. ಯಾರಿಂದಲೂ ವೈರ ಇಲ್ಲ, ಯಾರಿಂದಲೂ ಕೆಟ್ಟದನ್ನು ಬಯಸಿದವರಲ್ಲ. ಎಲ್ಲರಿಗೂ ಸಮಾಜದ ಪರೋಪಕಾರಿ ಕೆಲಸಕ್ಕೆ ಮುಂದೆ ಬಂದು ನಿಂತು ಕೆಲಸ ಆಗ್ತಿದ್ರು. ಇವರೊಟ್ಟಿಗೆ ಸೇರಿಕೊಂಡು ಉತ್ತಮ ಹುಡುಗರೆಲ್ಲ ಉತ್ತಮ ಅಭಿರುಚಿಯನ್ನು ಕಲ್ತಿದ್ದಾರೆ. ಒಳ್ಳೆ ಮಾರ್ಗದರ್ಶನವನ್ನು ಹುಡುಗರಿಗೆ ನೀಡ್ತಾ ಇದ್ದಾರೆ. ತನ್ನಿಂದ ಆದಂತ ಎಲ್ಲ ಸಹಾಯ ಎಲ್ಲಾ ವರ್ಗದ ಜನರಿಗೆ, ಇವರಿಗೆ ಜಾತಿ ಮತ ಭೇದ ಯಾವುದಿಲ್ಲ, ಎಲ್ಲರೊಂದಿಗೆ ಅನ್ಯೋನ್ಯವಾಗಿ ಜೀವನವನ್ನು ನಡೆಸ್ತಾ ಇರುವಂತ ಒಬ್ಬ ಶ್ರೀಮಂತ ವ್ಯಕ್ತಿತ್ವದ ಮನುಷ್ಯರಾಗಿದ್ದಾರೆ. ಅದೇ ರೀತಿ ಅವರ ಅಭಿರುಚಿ ಹೇಳೋದಿದ್ರೆ ಸುಮಾರು ವರ್ಷಗಳಿಂದ ವಾಲಿಬಾಲ್ ಆಗ್ಲಿ, ಜಿಮ್ಮಿಂಗ್ ಆಗ್ಲಿ ನಾವು ಒಟ್ಟಿಗೆ ಇದ್ದವರು, ಒಟ್ಟಿಗೆ ಮಾಡ್ಕೊಂಡಿದ್ದವರು. ನಟನೆಯಲ್ಲಿಯೂ ಕೂಡ ಇವರು ಎತ್ತಿದ ಕೈ. ಒಂದು ನಾಟಕ ನಾನು ಅವರೊಟ್ಟಿಗೆ ನಿರ್ವಹಿಸಿದ್ದೆ, ಪಾತ್ರ ಮಾಡಿದ್ದೆ. ಆದ್ರೆ ಉಳಿದರಲ್ಲಿ ಕೂಡ ಉಳಿದ ಹಲವು ನಟನೆಗಳಲ್ಲಿ ಚಿಕ್ಕಂದಿನಲ್ಲೂ ಇವರ ನಟನೆ. ಅದೇ ರೀತಿ ವೆಯ್ಟ್ ಲಿಫ್ಟಿಂಗ್ ಅಲ್ಲಿಯೂ ಸಾಧನೆಯನ್ನು ಮಾಡಿದ್ದಾರೆ. ಇವರ ಜೀವನವು ಇನ್ನು ಮುಂದಕ್ಕೂ ಯಶಸ್ವಿ ಆಗಲಿ, ಒಳ್ಳೆಯ ಕುಟುಂಬದೊಂದಿಗೆ ಜೀವನ ನಿರ್ವಹಣೆ ಮಾಡ್ತಾ ಇದ್ದಾರೆ. ಅವರಿಗೆ ಇನ್ನೂ ದೇವರು ಒಳ್ಳೆಯ ಆರೋಗ್ಯ ನೀಡ್ಲಿ ಅಂತ ಹಾರೈಸ್ತಾ ಇದ್ದೇನೆ. ವಿನಯನೇ ಬಂದ ಆರು ದುಂಬುರ್ದೆ ಇಂಕೊಂಜಿ ಪರಿಚಯ ಇತ್ತು ನಾರು ಆರು ಏನಿದೆ ಕೊಕ್ಕಡ ಗ್ಯಾರೇಜ್ ಮಲ್ಪರ ಕಾರಣನೇ ಆರು ಬೈಕ್ ಬಂಡ ಬಾರಿ ಇಷ್ಟ. ಒಂಜಿ ಎಂಚಿನ ರಿಪೇರಿ ಇತ್ತಲ್ಲ ಎನ್ನಡೆಗೆ ಪದಾರ್ಥ ಪುಕ್ಕ ಮಲ್ಲ ಬೇಲೆ ಇತ್ತ ಪೈಂಟಿಂಗ್ ಪೂರ ಏನೇ ಬೇತೆ ಪಂಡದ ಪೂರ ಕಡಪುರ ಬಾರಿ ಒಂಜಿ ಪರ ಬೈಕ್ ಬಂಡ ಆರ್ನ ಬೈಕ್ ಮುಲ್ ಕೊಕ್ಕಡು ಪೂರ ಎಡ್ಡೆ ಜವನೇರು ಪೂರ ಆರೊಂಜಿ ಇನ್ಸ್ಪಿರೇಷನ್ ಆರೇನು ಮಲ್ತೊಂದಿಲ್ಲೇರು ಆರೇನು ತೂದು ಬುಕ್ಕ ಆರು ಬೈಕ್ ತಂದತ್ತು ಪೂರ ಜಿಮ್ ಐಕ್ ದೆಕ್ ಪೂರ ವಿಷಯ ಒಳ್ಳೇರು ಪೂರ ಬರೊಂದಿಪ್ಪೇರು ಪಾತಿರ್ಪೇರು ಎಡ್ಡೆ ಒಂಜಿ ಕೊಕ್ಕಡು ಆರಂಗ್ ತುಂಡ ಪೂರ ಜನಕ್ಕೆ ಒಂಜಿ ಇನ್ಸ್ಪಿರೇಷನ್ ಉಂಡು ಅಂಚಿನ ಎಡ್ಡೆ ಜನ ವ್ಯಕ್ತಿ ಕೊಕ್ಕ ಎಂಗಲ ಒಟ್ಟಿಗೆ ಬಯ್ಯ ವಾಲಿಬಾಲ್ ಗೊಬ್ಬ ಪೂರೆಗ್ಲ ಆರೆ ನಾನು ಕೊಕ್ಕಡೆ ನಾನು ಗ್ಯಾರೇಜ್ ಮಲ್ಪದು ಒಂಜಿ ವಾಲಿಬಾಲ್ ನೆಟ್ ಮ್ಯಾಚಿಗೆ ಪೂರೆಗ್ಲ ಹೋಗ್ಬೇದ ಅಂಚೆ ದುಂಬುರ್ದೆ ಎಡ್ಡೆ ಫ್ರೆಂಡ್ಶಿಪ್ ಬಾರಿ ಎಡ್ಡೆ ಜನ. ನಾನು ಇರಿಗೆ ಕೊನೆಯ ಕ್ವಶನ್ಗೆ ಏನಂದ್ರೆ ಇತ್ತದ ಯುವ ಪೀಳಿಗೆಗೆ ಈರಿನ ಜೀವನದ ಅನುಭವದ ಮಿತ್ತಿಡು ದಾದ ಪನ್ಯರು ಇಷ್ಟಪಡ್ಪಾರು ಒಂಜಿ ಸಲಹೆ ಯಾವುದು? ಇತ್ತ ಜನರೇಷನ್ಗೆ ಒಂಜಿ ಗುಡ್ ಫುಡ್, ಆರೋಗ್ಯವಾದ ಆಹಾರ, ಆರೋಗ್ಯವಾದ ಆಹಾರ, ಆರೋಗ್ಯವಾದ ಜೀವನ. ಅವು ಬೋರ್ಡ್ ಒಂಜಿ ಜಿಮ್ಮು ಎಕ್ಸಸೈಸ್ ವರ್ಕೌಟ್ ಎಂಚಿನ ಪಂಡ ಒಂಜಿ ತಿನ್ಪು ಅಂಚಿನ ಹೋಯ್ತೆ ಈ ವರ್ಕೌಟ್ ಬೋಡ ಜಿಮ್ಮು ಬೋಡದು ಬೊಚ್ಚನ್ನ ಫುಡ್ ಮಾಡ್ಬೇರು, ಇನ್ನ ಪೌಡ್ರ್ ಪೂರ ಮಾಡ್ಬೇರು. ಲೈಫ್ನ ಹಾಳು ಮಲ್ತು ಹುಡುಕೊಂಡು ಲೈಫ್ನ ಲಗಡಿ ತೆಪ್ಪುಂಡು ಪಕ್ಕ ಅಂಚಾಂದು ತಿನ್ನ ಬದುಕುವೇನತ್ತು
ಗೊತ್ತಿತ್ತು ನಮ್ಮನ ಕಿರಣ ನಮ ತಯಾರಿಜ ಅಂದ್ ಗೊತ್ತಿತ್ತದು ಗೊತ್ತಿತ್ತು. ವಿಷ ತಿಂದ ನಮ ತಯಾರಿಜ ತಯಾರಿಸಿ ಅಂದ್. ದಾಪಂಡ ಜೋಕ್ಲೆ ಗೊತ್ತಿಜ್ಜಿ ಇಂಡೈರೆಕ್ಟ್ ಆಗಿ ತಿನ್ಪಾಂದುಲ್ಲೇರು ಕೆಲವು ಹ್ಮ್ ಪಂಡಿತ ಶಾಲೆ ಬೊಂಡ ಅಂಗಡಿ ಡ್ರಗ್ಸ್ ಚಾಕ್ಲೇಟ್ ಡ್ರಗ್ಸ್ ಅಂದ್. ಆ ಟೈಪ್ ಅಂದ್. ಕೆಲವು ಆ ಟೈಪ್ ಮಲ್ತದ್ದು ಕೊಡೋದಿಲ್ಲ ಫುಡ್ಗೂ ಹ್ಮ್. ಕೆಲವು ಈ ಸಪ್ಲಿಮೆಂಟೆಡ್ ಅಂದ್. ಮಾತ ದಿಕ್ಲತ್ ಅಂದ. ಮಾತ ದಿಕ್ ಮಲ್ಪಿರಲತ್ ಅಂದ್. ದಿಕ್ಕ ತಿಕ್ಕೊಂಡಿನ ಬಡ್ಚನ್ನ ಪೊಡಿ ಬರಬಾರ್ದು ಪಾಡ್ದು ಮಿಕ್ಸ್ ಅಂದ್. ಮಲ್ತದು ಅಂದ್. ಕಲಬೆರಕೆ ಕಲಬೆರೆ ಅಂದ್. ಐನು ಪಾಡ್ ತಿನ್ಪಾಂದುಲ್ಲೇರು ಜೋಕ್ಲೆಗೆ ಜವಣರಿಗೆ ಹ್ಮ್, ಹ್ಮ್. ಜೋಕ್ಲೇನ್ ಕ್ರಿಯೇಟಿನ್ ಪ್ರೋಟೀನ್ಗೆ ಅಟ್ರಾಕ್ಟಿವ್ ಮಲ್ತೊಲ್ಲೇರು ಹಾ. ಪಂಡ ಒಂದು ತಿಂದನ ಫಾಸ್ಟ್ ಬಿಲ್ಡ್ ಆಗ್ಬೋದು ಅಂದ್ ಅಂದ್. ಎನ್ನಲೆ ಕೊಡು ಶುದ್ಧ ಸುಳ್ಳು ಹಾ. ಡೆವಲಪ್ ಆಗ್ಬೋದು ಅಂದ್. ఆయన ಬೇಗ ಹೆಲ್ತ್ ಹೋಗುದು ಹೆಲ್ತ್ ಓಪನ್. ನಂಕಿತೆ ಪನ್ಮುಂಡ ನಿನ್ನ ಪೇರ ಬರ್ನಾಗೆ ಬಂಗ ತಿಂದ ಜೀವನ ಬಂಗ ಹಾ. ಅಂದ್. ವಿಷ ಬರ್ನಾಯ ಒರಿಪೇನ ಪರಿಪೇಸು. ಪೇರ ಬರ್ನಾಯ ಕಫ ಕಟ್ಟುಂಡು ಅಂದ್. ಚೂರು ಹೆಚ್ಚು ಕಮ್ಮಿ ಅಂದ್. ಅಂಡ ವಿಷ ಬರ್ನಾಯ ಬರ್ಕದಾಪೇನ ಇಜ್ಜಿ. ಪೇರ ಬರ್ನಾಯ ಕಫ ಕಟ್ಟು ನಂಗೆ ಕಫ ಕರಪವನ ಅಂಚು ತಾಕತ್ತಲ್ಲ ಇಪ್ಪುಂಡು ಇಪ್ಪನ್ ಅಂದ್. ವಿಷನು ಕರಪಾರ ತಾಕದುಂಡ ಇಜ್ಜಿ. ಎನ್ನ ಸಜೆಷನ್ ಅವೇಂಜಿನ ಈ ಯೂತ್ ಹ್ಮ್. ಯುವ ಪೀಳಿಗೆಗೆ ಹಾ. ಡಿಸಿಪ್ಲಿನ್ ವರ್ಕ್ ಡಿಸಿಪ್ಲಿನ್ ಎಂಜಿನ ಕನ್ಸಿಸ್ಟೆಂಟ್. ಡಿಸಿಪ್ಲಿನ್ ಅವು ಮೈನ್ ಎಕ್ಸಸೈಸ್ ಆಡು ಫುಡ್ ಆಡು ಹ್ಮ್. ಒಟ್ರಾಸಿ ತಿನ್ಪುನ ಹ್ಮ್. ಎಂಗ್ಲು ತಿಂತಾವಾಗ ಹ್ಮ್. ಅಂದ್. ಪಂಡ ಫುಡ್ ಅಂಚೇತನ ಹಾ. ಇತ್ತೆ ಎಂಗ್ಲ ಎಂತದು? ಗೊತ್ತಿನ ಅನ್ಬೇ ಆಯ್ನ ನಾಯಿ ತಿಂದೈತೆ ಅನ್ಬೇರೆ ಹಾ, ಹಾ. ತಿಂತ ಎಂಗ್ಲ ಅಂದ್. ಅಂಚಿನ ಫುಡ್ ಫುಡ್ ಇತ್ತು ಇತ್ತೆ ಅಂದ್. ಪಂಡ ಓವುಲ ಪೇಂಟ್ ಅದಾವತ್ತು ಇಲ್ಲಲ್ಲ ಓ ಮಲ್ಪ ಐನೇ ತಿಂದ ಎಂಗ್ಲ ಜೀವನ ಅಂದ್. ದತ್ತಾಯ್ತು ನಂಗ್ಲು ಪೂರಲ ಅಂಗಡಿ ಓಲೇಜ್ ಹ್ಮ್. 100% ಪೇಂಟ್ ಅಂಗಡಿ ದೆಪ್ಪು 90% ಇಲ್ಲಲ್ಲ ಮಲ್ತನವೆ ಹ್ಮ್. ಓವುಲ ಗಂಜಿ ಚಟ್ನಿ ಮೇನ್ ಫುಡ್ ಎನ್ನ ಒಣ ಗಂಜಿ ಚಟ್ನಿ ಎಂಗ್ಲು ಗಂಜಿ ನಾಯಿ ತಿಂದ ಗಂಜಿ ಚಟ್ನಿಯ ಈಗ ಚೂರು ನೆಯ್ಯ ಹಾ. ತೆಲಿ ಬರ್ಪುನ ಹಾ. ಐನು ಮಲ್ತೋಯ್ತು ಅಂದ್. ಇತ್ತದಕ್ಕೆ ಓಲಜ್ಜಿ ಅವು ಜಂಕ್ ಫುಡ್ ಟೋಟಲಿ ಅಂದ್. ಜಂಕ್ ಫುಡ್ ನೂಡಲ್ಸ್ ಅವು ಒಂದು ಪೌಡರ್ ಮಿಕ್ಸ್ ಪೌಡರ್ ಮಿಕ್ಸ್ ಮಾಡ್ತದೆ ತಿನ್ಬಾಂದಿಪ್ಪುನ ಅಂದ್. ಯಾನ್ ಪನ್ನವೆ ಸಜೆಷನ್ ಬುಡ್ಚಿ ಹ್ಮ್. ಆ ಅವು ಬಿಂದಾಸ್ ಲೈಫ್ ಒಟ್ಟಾರೆ ಅವು ಶಾರ್ಟ್ ಲಿವಿಂಗ್ ಮೋರ್ ಎಂಜಾಯಿಂಗ್ ಅವು ಹಾ. ಅಂದ್. ಗೊತ್ತಾಗಿದೆ ಹಾ. ಎಂಜ ಅಂದ್ರೆ ಅಂದ್. ಕಮ್ಮಿ ಕಮ್ಮಿ ಲೈಫ್ ಕಮ್ಮಿ ಕಮ್ಮಿ ಅಂದ್. ಐಟ್ ಬರ್ಡ್ ಜಾಲಿ ಕರೆಕ್ಟ್. ಒಂಜಿ ಕೃಷಿತ್ ಒಂಜಿ ನಮ್ಮದಟಿ ಕಂಗದ ಇಟ್ಟು ಕೆಲವುಲ್ಲ ಹಾ. ಎಂಗ್ಲ ಪರತ್ ಕಂಗ್ ಊರ್ದ ಕಂಗದ ಐಕ್ಲು 45 ವರ್ಷ ಅಂಚನೆ ಗಟ್ಟಿ ಹಿಡಿದು. ಗಟ್ಟಿಗಳ ಪರ ಹ್ಮ್. ಹಂಗೆ ಒಂದೇ ತೊಲ್ಲೆ ಈ ಹ್ಮ್. ರೀತಿ ತೊಲೆಗೆ 13 ವರ್ಷ ಐಕ್ ಸೀಕ್ ಬತ್ತು ಕಂಗದ ಹೋದ ಹೋದ ನಂದು. ವಿಷಯವನ್ನ ಅಂದ್ ಸತ್ಯ. ಕೃಷಿಲ ಹೆಲ್ತ್ ಐತಲ್ಲ ಅಂದ್. ಅಂಚನೆ ಅಂದ್. ಪಣ್ಣ ಆತು ಕೃಷಿಕಲ ಆತೆ ಪಾಡು ಐನೆ ಹ್ಮ್. ಪಾಡು ಇಂದೇನ ಪಾಡು ಪಾಡ್ದು ಐಟ್ ಈರ್ನ ಈಲ್ಡ್ ನೆಕ್ 40 ವರ್ಷ ಬತ್ತನಲ್ಲ ಹಾ. ಅಂದ್. ಐಟ್ 15 ವರ್ಷ ಬರ್ಪುಂಡು ಇಸೆ ಬರ್ಪುಂಡು ಅಂದ್. ಬೇಗ ಪೋಪುಂಡು. ಕಂಗ್ ಪೋಂಡು ಪೋಂಡತ ಪೋಂಡು. ಇಂದು ನಂಗೆ ಪನ್ನೋದಿಪ್ಪಲ ವರ್ಷ ತಣ ಮಾರ ಹ್ಮ್. 40 ವರ್ಷ 45 ವರ್ಷ ಅಂಡ್ ಪರೋ ಕಂಗ್ 5 ವರ್ಷ 7 ವರ್ಷ ಹಾ. ಮಸ್ಸಲ ಬರ್ಪುಂಡು ಎಂಗ್ಲೈತೆ ಕಂಗ್ಲು ಕೆಲವು ಬರತ್ತಿತ್ತ ಇತ್ತೆ ಬೋಂದುಲ್ಲ ಹಾ. ಹಾ. ಎಂಕ್ಲು ಬನ್ನಗ ಮಾಲ್ತನ ದೈಕ್ಲು ಹಾ. 50 ಕರಿನ ಕಂಗ್ಲು ಇತ್ತೆ ಕೆಲವು ಬೋಂದುಲ್ಲ ಹಾ. ಸೇಮ್ ಮನುಷ್ಯನ ಲೈಫ್ ಆತೈತ ಅಂದ್. ಅಂದ್. ಸೇಮ್. ಸೈಪುನ ಕಂಗೀತ ಪರ ಹಂಗ್ ಗಾಳಿ ಬತ್ತ ರಟ್ಟುಂಡು ಅಂದ್. ಐದಾಲ ಮಲ್ಪರ ಆಪುಜಿ. ನಮ್ಮ ಗೊತ್ತಿತ್ತದು ತಪ್ಪು ಮಲ್ತ ನಾವು ಮಲ್ಲ ತಪ್ಪು ಎನ್ನ ಅಂದ್. ಅಂದಾಜಿದು ಅಂದ್. ಎನ್ನ ಲೈಫ್ ಯೂತ್ ಏನೋ ಸಜನವೇ ಬೇಲೆ ಹಾ. ಇಲ್ಲದ ಬೇಲೆ ಇಲ್ಲ ಅಂದ್. ವರ್ಕೌಟ್ ಒಳ್ಳೆ ಆಹಾರ. ಡಿಸಿಪ್ಲಿನ್ ಫುಡ್ ಅಡ್ಡೆ ಫುಡ್ ಹ್ಮ್. ಜಂಕ್ ಫುಡ್ ಹೋಟೆಲ್ ಫುಡ್ ಟೋಟಲಿ ಐತ ಬಗ್ಗೆ ಉಂಡಿತ್ತೆ ಸೂಯ್ನೆ ಹೋಟೆಲ್ ಫುಡ್ ನಂಬಿಯೇ ತಿನ್ರ ಹಾ. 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 ಅಂದ್. ಕಂಚಿನ ಬರ್ಬಿಡಿದೆ ಎಂಗ್ಲ ಊರ್ದಾಗ್ಲೇ ಐತಿ ಎಂಗ್ಲ ಗೂಡಂಗಡಿ ತಿಂತಣ್ಣ ಅವಾಗ ಎಡ್ಡೆತ್ತಿನ ಅವಾಗ ಗೂಡಂಗಡ್ ಕಾಯ್ತು ನೈನ್ ಇಂದು ಐತೆ ಎಂಗ್ಲ ಅಂದ್. 2 ರೂಪಾಯಿ 3 ರೂಪಾಯಿ ಕೊಡುದು ಅಂಡ್ ಐಕ್ಲ ಐತೆ ಕಂಪ್ಯಾರಿಸನ್ ಮಸ್ತ್ ಡಿಫರೆನ್ಸ್ ಉಂಡು ಅಪಘಾತ ಕಾಲಡು ಈ ಒಂದು ರಿಚಿಕ್ ಪೌಡರ್ ಪೌಡರ್ ನ್ಯಾಚುರಲೇ ಬಿದೆ ನಂದು ಇತ್ತ ಇಲ್ಲಲ್ಲ ನ್ಯಾಚುರಲ್ ಇಲ್ಲಲ್ಲ ಇಲ್ಲ ಐತ ಡಬಲ್ ಪೇಟೆಡ್ ಅಂಗಡಿ ಅಂಗಡಿ ದಿಕ್ಕುನ ಆಯ್ತಾ ಓ ಬುಡ್ಚಿ ಅವೇ ದಿಕ್ಕುನ ಸಡನ್ ತೋರಾಡು ಸಡನ್ ಅಂಚಾಡು ಇಚ್ಚಾಡು ಐತೆ ಲೈಫ್ ಹೋದುಂಡು ಅಂಚೆ ಅವು ಎನ್ನ ಸಜೆಷನ್ ಅನ್ನಲೇ ಕೊಡವೆ ಗುಡ್ ಫುಡ್ ಇತ್ತ ಅವು ಇಲ್ಲದವೇ ಹಾಡು ಇಲ್ಲದ ಬೆಟರ್ ఒక ಶೋಕಿ ಫುಡ್ ವೇಸ್ಟ್ ಇನ್ನ ಈ ಕೇಕ್ ಗೀಕ್ ಆ ಟೈಪ್ ಶೂ ಒಂದು ಕೆಲ ಬೊಚ್ಚನ ಇರ ಬರ್ಗರ್ ಅಂಚಿನ ಹೆಲ್ತ್ ಎತ್ತು ಗ್ಯಾರಂಟಿ ಇರ್ತಾವ ಇದು ಎಂಗ್ಲ ಬಂದ್ ಮತ್ತೆ ಎಂಗ್ಲ ಹಳ್ಳಿದಾಗ್ಲ ಎಂಗ್ಲಿಗೆ ಅಲ್ಲ ಅಂದಿಜ್ಜಿ ಜೋಕ್ಲೆಗೆ ಗೊತ್ತುಂಡು ಅಲ್ಲ ತಿನ್ಪೇರು ನಾನೊಂಜಿ ಪನ್ಪುನ ಮಾತ್ರ ನಮ್ಮಂಜಿ ಕರ್ತವ್ಯ ಬುಕ್ ಎಲ್ಲ ಕೇಂದ್ರವಲ್ಲಿ ಆತಲ್ಲ ಆಯ್ದು ಎಂಗ್ಲೇ ಗೊತ್ತಿಜ್ಜ ಅಣ್ಣ ನಮ್ಮ ಐಟ್ ನಾಚಿಗೆ ಬಿಟ್ಟವ ಮುಂಚೆ ನಮ್ಮ ಸಜೆಷನ್ ಕಿವಿ ಮಾತಾತೆ ಎಡ್ಡೆ ಫುಡ್ ತಿನ್ನೆ ಎಡ್ಡೆ ಬೇಲೆ ಬೇಲೆ ಅಂತ ಬೋಡೆ ಇಲ್ಲದ ಉಂಬಡೆ ಬಂಜಿ ನೋಡತ್ತ ಬೆಂದ ತಿಂದಲೆ ಆತೇವೆ ಎಡ್ಡೆ ಫುಡ್ ಅಕ್ಲ ಬಂದ ಅನುಕೂಲ ಮಿತ್ತು ನಂಗೆ ಜಾಸ್ತಿ ಎರಡು ಸೆತ್ತಿ 4 ಸೆತ್ತಿ ನೋಡಿ ನಂಗೆ ಆತ್ಮಲ್ಲ ಸಪ್ಲಿಮೆಂಟ್ ಕಾಣ್ತಾರೆ ಸಾಕಾಗ್ಲೇ ಪೂಜೆ ನಂಗೆ ನಮ್ಮಂಚಿನಾಗ್ಲಿ ಹಳ್ಳಿದಾಗ್ಲಿ ಗುಡ್ ಫುಡ್ ಅವೇ ತೆತ್ತಿ ಬೆಸ್ಟ್ ಫುಡ್ ಒಳ್ಳೆ ತೆತ್ತಿ ಇಲ್ಲ ಪೇರು ನೆಯ್ಯಿ
ಈ ಫುಲ್ ಡಾಕ್ಟರ್ ಅನ್ಪೇನೆ ಇರೆಗ್ ವಾ ಎತ್ತ ದಿನ ಕೊಲೆಸ್ಟ್ರಾಲ್ ಇಜ್ಜತ್ತವು ಇಜ್ಜಿ ಇಜ್ಜಿ ನೆಯ್ ಇಜ್ಜಿ ಅಂದ್ ಐನು ಬರೋದು ಎಂಚೆಲ್ಲ ಯೂಸ್ ಮಾಡ್ಬೋದು ಏತ್ ಪಾಪದ ಆಗಲ್ಲ ಅಂದ್ ನಮ್ಮ ಅಂಚಿನಲ್ಲಿಗೆ ಅಂದ್ ಅವು ಮಲ್ಲ ಫುಡ್ ಮಲ್ಲಾಗಿ ಬುಕ್ಕಾಕ್ಲೆ ಐಟ್ ಬತ್ತುಂದಂಡ ಖರ್ಚು ಅಕ್ಲೆ ದಿವಡ ನಮ್ಮದು ಬಲ್ಲಿ ಅಂದ್ ಅಂಚ ಅನ್ನ ಈರ್ನ ಒಂಜಿ ಅಮೂಲ್ಯವಾದ ಸಮಯನ ಎಂಕಲ್ನೊಟ್ಟಿಗೂ ಸ್ಪೆಂಡ್ ಮಾಡ್ತಾರೆ ಈರಿಗೆ ಈರ್ ನಾವೇ ಏನ ಕೃಷಿದ ಚಟುವಟಿಕೆ ಇರ್ತದು ಬೇತೆ ಕೆಲಸ ಇರ್ತದು ಅಂಚರ್ದಾರ ಎಂಕಲ್ನೊಟ್ಟಿಗೂ ಈ ಒಂಜಿ ಅರ್ಧ ದಿನ ಎಂಕಲ್ನೊಟ್ಟು ಸ್ಪೆಂಡ್ ಮಾಡ್ತಾರೆ ಯಾಕೆ ಎಂಕಲೊಂಜಿ ಮಲ್ಲ ಒಂಜಿ ಧನ್ಯವಾದ ಬರೋದಿಲ್ಲ ಯಾಕಂಡ ಈ ಒಂದೊಂಜಿ ಮಾಹಿತಿ ಒಂಜಿ ಕೃಷಿಕೆ ಅದು ಒಂಜಿ ಜಿಮ್ ವರ್ಕೌಟ್ ಮನ್ಪುಡು ಐತೊಟ್ಟಿಗೂ ದೈವ ದೇವರನ್ನ ಆರಾಧಿಸೋಡು ಒಂದೊಂಜಿ ಮಸ್ತ್ ಅಂಡ ದೈವ ದೇವರಿಗೆ ಶುದ್ಧ ಓದಿಪ್ಪುಡು ಮನ ಶುದ್ಧ ಇಪ್ಪುಡು ಆಹಾರ ಸೇವನೆ ಶುದ್ಧ ಇಪ್ಪುಡು ಅಂದ್ರೆ ಜಿಮ್ಮು ಒಂಜಿ ಜನಕ್ಲಿಗೆ ಜಿಮ್ ಪೋಯ್ಪುನೆ ನಾನ್ ವೆಜ್ ಒಂದು ಇಪ್ಪುಡು ಕೆತ್ತಿ ನೋಡು ಡೈಲಿ ನಾನ್ ವೆಜ್ ಇಪ್ಪುಡು ಬಟ್ ಆಂಡ ದೈವ ದೇವರಿಗೆಲ್ಲ ಸಮಾಧಾನ ಇಪ್ಪುಡು ಈರ್ನ ಆರೋಗ್ಯ ಲೆಡ್ಡೆ ಇಪ್ಪುಡು ಅಂತ ಹೇಳಿದ್ರೆ ಇಲ್ಲೆಲ್ಲ ಮಲ್ತಿನ ಆಹಾರನೇ ತಿನ್ನೊಂದಿಲ್ಲ ರೀ ಒಂದೊಂಜಿ ನಿಜವಾತಿಲ್ಲ ಈ ಸಪ್ಲಿಮೆಂಟ್ ನೋಡು ಎಂಕ್ ನಾನ್ ವೆಜ್ ಡೈಲಿ ಬಿಡು ಒಂದೊಂಜಿ ಮಾಹಿತಿ ಆಯ್ನ ಒಂಜಿ ಈರ್ನ ಜೀವನ ಸೊ ಅಂಚರ್ದಾರ ಎಂಕಲೆಡೆ ಆ ಮಾಹಿತಿ ಕೊಡ್ತಾರೆ ಮಸ್ತ್ ಜನಕ್ಕೆ ಒಂದು ಸ್ಫೂರ್ತಿ ಆದಿಪ್ಪುಡು ಆದಿಪ್ಪುಂಡು ಅಂಚರ್ದಾರ ಈರೆಗ್ ಒಂಜಿ ಎಂಕಲ್ ನಟ್ಟು ಟೈಮ್ ಸಿಂದ್ರೆ ಮಸ್ತ್ ಧನ್ಯವಾದ ನಿಕ್ಲೆಲ್ಲ ಎನ್ನ ಹೃದಯಪೂರ್ವಕ ವಂದನ ದಯವಂಡ ಒಂಜಿ ಹಳ್ಳಿ ಹಿಡಿತ ಒಂಜಿ ಪಾತಾರ ಪಾರತ್ತ ಮಸ್ತ್ ಖುಷಿ ಅಂಡ್ ಎಂಗ್ಲ ಮನಸ್ಸು ಉಲಾಯ್ಡ್ ಒಂಜಿ ಪಂಡ್ರ ಒಂಜಿ ಎಂಗ್ಲೆ ಜಾಗ ದಿಕ್ಕು ಮಲ್ತು ಕೊರಿಯದು ಮಸ್ತ್ ಖುಷಿ ಅಂಡ್ ಓಕೆ ಎಂಕಲೆ ಮಸ್ತ್ ಖುಷಿ ಅಂడి ಈರ್ ಒಂಜಿ ಟೈಮ್ ಸ್ಪೆಂಡ್ ಅಂತಾರೆ ಮುಲ್ಪ ಇಲ್ಲದ ವರಾಂಡ ಆದಿಪ್ಪುಡು ಬನ್ನಾಗ ಮಸ್ತ್ ಖುಷಿ ಅಂడి ಮಸ್ತ್ ಧನ್ಯವಾದ ಓಕೆ ಥ್ಯಾಂಕ್ ಓಕೆ